ನಾನು ಟ್ರಾನ್ಸ್ಫಾರ್ಮ್ ಮಲ್ದಿನಿ ಮೇರ್ ಕಂಪ್ಲೀಟ್ ಅದು ಒಂದು ಬಿಡೋಡು ಅವು ಬಿಡೋಡು ಅಂದೇನೆ ರೂಲ್ಸ್ ಪಾಡ್ದಿಜಿ. ರೈಸ್ ಇತ್ತುಂಡು ಅಪ್ರೂಪ ಕಬಾಬ್ ಬೋಟಂಡ ಕಬಾಬ್ ಎಲ್ಲ ತಿನ್ಲೆ ಅಂತ ಬಂದಿತ್ತೆ. ಯಾನ್ ಎಂಚೆತ್ತೆ ಬಂಡ ಇಂಕ ಖುಷಿ ಆವಾಡು, ಬೇಜಾರ್ ಆವಾಡು, ಸ್ಟ್ರೆಸ್ ಆವಾಡು ತಿನ್ಪುನೆ. ಶುಗರ್ ಬುಡ್ನಾಗ ಐ ಥಿಂಕ್ ಏನ್ ಚೇಂಜಸ್ ಜಾಸ್ತಿ ತೋಯ್ನಿ ಫೇಸ್ಡ್ ಅಂಡ್ ಸ್ಕಿನ್. ಕರೆಕ್ಟ್. ಒಂಜಿ ದಿನ ಎಕ್ಸರ್ಸೈಸ್ ಮಲ್ಪೆರ ಬಿಡ್ತಿಜೆ ನಿದ್ರೆ ಇಜ್ಜಿ 4 ಗಂಟೆ ಜೊತೆ ಬೈದಿತ್ತಾರೆ. ಫೆಬ್ರವರಿ ಯಾನಿರೆಗ್ 220 grams ತನ ಪ್ರೋಟೀನ್ ಮಲ್ದಿತ್ತೆ. ಎಂಕಲ್ನ ಫ್ರೆಂಡ್ಸ್ ಎಂಚ ಪಂಡ ಫಿಟ್ನೆಸ್ ಪೊಗ್ಗು ಒಂದು ಪನ್ಪುನ ಫ್ರೆಂಡ್ಸ್ ಅತ್ತು ತಿನು ಬ್ರೋ ಪಾರು ಬ್ರೋ ಪನ್ಪುನ ಫ್ರೆಂಡ್ಸ್ ಉಪ್ಪುನ. ಕೆಲವರು ಇಲ್ಲ ಯಾನ್ ವಾಕಿಂಗ್ ಮಲ್ಪೆ ಒಂಚೂರು ಕಮ್ಮಿ ತಿನ್ಪೆ ಆಯ್ತಾಂಡ್ ಈರ್ನ ಒಂಜಿ ಬೇಸಿಕ್ ಟಿಪ್ ದಾದೆ ಫಾರ್ 35-40 year old ಅಣ್ಣ ಪೊಗ್ಗುಲೆ ಹೋಗ್ಲಿ ಸ್ಟಾರ್ಟ್ ಗೆಟ್ ಔಟ್ ಆಫ್ ದ ಬೆಡ್. ಯಾನು ಈ ಲೈಫ್ ಸ್ಟೈಲ್ನ 100% ಪ್ರಮೋಟ್ ಮಲ್ಪ. ಹೆಂಗಿತ್ತಲ್ಲಿ ನೆನಪುಂಡು ಯಾನ್ January 1st ಈರೇನ್ ಮೀಟ್ ಅನ್ನಾಗ ಯಾನ್ ಸ್ಟೇಟ್ ಇತ್ತೆ ಅಂದು ಅಡೆಡ್ದಿತ್ತೆ ತೂ ನಂಗೆ ಹಿಂಗೆ ಭಾರಿ ಖುಷಿ ಆಗ್ಬಿಡು. ನಾನು ಒಂಜಿ ಮಿರಾಡು ತೂಯಾರೆ ಮಸ್ತ್ ಖುಷಿ ಆಗ್ಬಿಡು. By year end we want to have you on the podcast with the bear shirt. Life Tulu chilling bar. Life Tulu chilling bar. Powerhouse, go from 95.5 kg to 79.8 kg. This is the Powerhouse. Today is January 1st. Today is the first day of my weight loss journey. It's my new year resolution. Right now I weigh 95.5 kilos. I'm training with Rohan. He's my trainer at one more rep in Mangalore. Let's start. It's been a week now. Today is the first day of my diet, strict diet, and I feel hungry. I feel really hungry, but I'm hungrier to reach my goal. Let's go! Cardio 50 burpees, mountain climbers 20 into 5, then high knees 20 into 5, 100. Look at his smile. Completed 3 weeks of high protein diet and lifting heavy. We were putting a lot of load. During that phase I felt good. I didn't have a lot of cravings. It was not very stressful or causing a lot of trouble. It was good. I liked that phase. But from today I think my diet will still remain the same is what I feel. More than 200 grams of protein a day. But my game might change. After our high protein diet, what is our game plan now? For the next 1 month. Game plan is to wind up your transformation. That's it. But workout wise? Very little of load, more of repetition. Finally we reached our target. The diet was very difficult. I was surviving with 50 grams of carbs, 9 white eggs a day, 200 grams chicken breast. Oh, finally we are here. And I would like to thank one more rep Mangalore and my trainer Rohan, also other trainers as well, Vaishak, Chavez, Flavin. 80 is still fine, but we wanted to see that 79 number. That is why we pushed hard. Now I'm tired because I've not had any cheat meal in 4.5 months. Can you believe that? Just when I thought my transformation is getting over, 2 days back, Rohan comes to me and says, "This is just phase 1, bro. Just phase 1." And I'm like, what? He tells me that I have to pop abs within this year. This was only difficult. I don't know how that is going to be. They say never, right? I got my transformation done at OMR. Get yours too. It's for a better tomorrow. I want to look and feel like the powerhouse.
to another episode of Chilling with Chilimbi. Inita episode yan enna trainer nalle tomba ide. Rohan Carlo enna trainer thumbnail du already gottuppu enna transformation andi ee varsha from 95.5 kg to 79.8 kg. So ಆ ಟ್ರಾನ್ಸ್ಫಾರ್ಮೇಷನ್ ರೀಲ್ ಪೂರ ಪಾಡ್ದಿತ್ತೆ ಜನಕ್ಲೆಗ್ ಒಂಜಿ ಕ್ಯೂರಿಯಾಸಿಟಿ ಇತ್ತಂಡು ಒಂಜಿ ದಾದ ತಿಂಡೆ ಮಾರ್ರಿ ಬೇ ದಾದ ಮಲ್ದಿ ದಾದ ಮೇನ ಗೇಮ್ ಪ್ಲ್ಯಾನ್ ಅವು ಪೂರ. ಸೊ ಈ ಪಾಡ್ಕಾಸ್ಟ್ ಎನ್ನ ಇಡೀ ಟ್ರಾನ್ಸ್ಫಾರ್ಮೇಷನ್ ನಮ್ಮ ಕವರ್ ಮಲ್ದ ಯಾನ್ ದಾದ ವರ್ಕೌಟ್ ಮಲ್ದೆ ದಾದ ತಿಂತೆನ್ನ ಡಯಟ್ ಪೂರ ಅಂಡ ಈ ಡಯಟ್ ನಿಕಲ್ ಕಾಪಿ ಪೇಸ್ಟ್ ಹಾಕೊಚ್ಚಿ ಅವು ಎಂಕ್ ಕಸ್ಟಮೈಸ್ ಮಲ್ದಿನ ಡಯಟ್ ಅಂಚ ಹೆಂಗೆ ಗೊತ್ತುಜಿ ಅವು ನಿಕ್ಲೆಗೆ ಎಂಚ ಹಾಪುಣು ಒಂದು. ಸೊ ಅವು ಒಂಜಿ ಡಿಸ್ಕ್ಲೇಮರ್ ನಿಕ್ಲೆ ಕಾಪಿ ಪೇಸ್ಟ್ ಮಲ್ಪೊಚ್ಚಿ ನಿಕಲು ಡೈರೆಕ್ಟ್ ಅದು ಫಾಲೋ ಮನ್ಪೊಚ್ಚಿ ಕನ್ಸಲ್ಟ್ ಮಲ್ಪಲೆ ಏನೇನಾಂಡ ಫಾಲೋ ಮಲ್ಪನಾಡಿ ದುಂಬು ಅಂಡ ಯಾನ್ ದಾದ ಪೂರ ಮಲ್ದೆ ದಾದ ತಿಂತೆ ದಾದ ವರ್ಕೌಟ್ಸ್ ಎನ್ನ ಟ್ರಾನ್ಸ್ಫಾರ್ಮೇಷನ್ ಟೈಮ್ ದಾದ ಪೂರ ಚೇಂಜಸ್ ಆಂಡು ಎಂಕೆಂಚ ಫೀಲ್ ಆಂಡು ಓ ಎಡ್ಡೆ ಅವೇನು ಪೂರ ಈ ಪಾಡ್ಕಾಸ್ಟ್ ಡಿಸ್ಕಸ್ ಮಲ್ದ. ವೆರಿ ಹೆಲ್ಪ್ಫುಲ್ ಪಾಡ್ಕಾಸ್ಟ್. ಫಿಟ್ನೆಸ್ ನಮ್ಮ ಈತ ನೇಟ ಕವರ್ ಮಲ್ದಿಜ ಪಾಡ್ಕಾಸ್ಟ್ ಇಸ್ ದ ಫಸ್ಟ್ ಫಿಟ್ನೆಸ್ ರಿಲೇಟೆಡ್ ಪಾಡ್ಕಾಸ್ಟ್. ಈ ಪಾಡ್ಕಾಸ್ಟ್ ಸ್ಪಾಟಿಫೈಡ್ಲ ಅವೈಲೇಬಲ್ ಉಂಡು. ಚಿಲ್ಲಿಂಗ್ ವಿತ್ ಚಿಲಿಂಬಿ ಅಲ್ಪಲ ನಿಕ್ಲು ಸಪೋರ್ಟ್ ಮಾಡ್ಪ್ಲೆ ಅಲ್ಪಲ ಎಡ್ಡೆ ಪ್ಲೇಸ್ ಬರೋಂದುಂಡು. ಸೊ ಎಂಜಾಯ್ ದಿ ಎಪಿಸೋಡ್. ರೋಹನ್ ಕಾರ್ಲೋ, ವೆಲ್ಕಮ್ ಟು ಚಿಲ್ಲಿಂಗ್ ವಿತ್ ಚಿಲಿಂಬಿ. ಹಾಯ್ ಶರಣ್, ಹಾಯ್ ಎವ್ರಿವನ್. ನಮಸ್ತೆ. ನಮಸ್ತೆ. ಯಾರನ್ನ ಫಸ್ಟ್ ಟೈಮ್ ಎಂಚ ನರ್ವಸ್ ಉಲ್ಲಾರ? ನರ್ವಸ್ ಉಲ್ಲೆ, ಬಟ್ ಸ್ಟೇಜ್ ಫಿಯರ್ ಒಂಚೂರು ಕಮ್ಮಿ ನ್ಯಾಚುರಲಿ. ದಯಪಂಡ ದುಂಬುಡಿದ ಒಂಚೂರು ಸ್ಟೇಜ್ ಪೋಂದಿತ್ತು ನಾನು. ಬಟ್ ಒಂಜಿ ಪ್ರೊಫೆಷನಲ್ ಪಾಡ್ಕಾಸ್ಟ್ ಅಬ್ಸಲ್ಯೂಟ್ಲಿ ನೋ ಆಬ್ವಿಯಸ್ಲಿ ಫಸ್ಟ್ ಟೈಮ್ ಪನ್ನ ಒಂಚೂರು ಎಸ್ ಐ ಆಮ್ ವಿತ್ ದ ಪವರ್ ಹೌಸ್. ಸೊ ಒಂಚೂರು ನರ್ವಸ್ನೆಸ್ ಉಂಟು, ನೋ ಡೌಟ್. ಬಟ್ ಐ ಗೆಸ್ ಐ ಕ್ಯಾನ್ ಮ್ಯಾನೇಜ್. ಆಪುಂಡು ಈರು ಪವರ್ ಹೌಸ್ ಟ್ರಾನ್ಸ್ಫಾರ್ಮ್ ಮಲ್ಪೇರ ಪಾಡ್ಕಾಸ್ಟ್ ಪಾತಾರ 100%. ಸೊ ಏನಕ್ಕೆ ಬರ ಗೊತ್ತಿಜಿ ಮೇರ್ ಎನ್ನ ಟ್ರೈನರ್ ಎನ್ನ ಜಿಮ್ ಟ್ರೈನರ್ ನಿಕಲ್ ಆಲ್ರೆಡಿ ತಮ್ನೇಲ್ಡ್ ತೂದುಪ್ಪಾರು ರೀಲ್ ತೂದುಪ್ಪಾರು ಎನ್ನ ಒಂಜಿ ಟ್ರಾನ್ಸ್ಫಾರ್ಮೇಷನ್ ಆಂಡ್ ದಿಸ್ ಇಯರ್ ಜಾನ್ವರಿ ಹಿಡ್ದು. ಸೊ ಎನ್ನ ಟ್ರಾನ್ಸ್ಫಾರ್ಮ್ ಮಲ್ದಿನಿ ಮೇರ್ ಅಂಚ ಜನಕ್ಲೆಗ್ ಒಂಜಿ ಒಂದು ಉಪ್ಪುಂಡು ಕ್ಯೂರಿಯಾಸಿಟಿ ದಾದ ತಿಂಡೆ ಮಾರೆ ದಾದ ವರ್ಕೌಟ್ ಮಲ್ತೆ ಒಂಜಿ ಉಪ್ಪುಂಡು ಕ್ವಶನ್ ಮಾರ್ಕ್ಸ್. ಆಲ್ರೆಡಿ ಅಲ್ಲಿ ಸ್ಟೋರಿ ಪೂರ ಪಾಡ್ನಾಗನೆ ಇತ್ತಂಡು ಐಕ್ ಅವನೊಂಜಿ ಕ್ಲಿಯರ್ ಮಲ್ಪುಗ ಜನಕ್ಲೆ ಗೊತ್ತಾವಡು ಯಾನ್ ಟ್ರಾನ್ಸ್ಫಾರ್ಮ್ ಎಂಚ ಆಯ್ನಿ ದಾದ ತಿಂಡೆ ದಾದ ವರ್ಕೌಟ್ ಮಲ್ತೆ ಅಂದು. ಸೊ ಬಿಫೋರ್ ದ್ಯಾಟ್ ಜನಕ್ಲೆಗ್ ಏನ ಟ್ರೈನರ್ ಏರ್ ಅಂದೆಲ್ಲ ಗೊತ್ತಾವಡು ಪಂಡ ಆರ್ನ ಬ್ಯಾಕ್ ಗ್ರೌಂಡ್ ದಾದ ಅಂದು. ಸೊ ಐ ವಾಂಟ್ ಯು ಟು ಇಂಟ್ರೊಡ್ಯೂಸ್ ಯುವರ್ ಸೆಲ್ಫ್ ಲೈಕ್ ಬ್ರೀಫ್ಲಿ. ಈ ಫೀಲ್ಡ್ಗೆ ಎಂಚ ಬತ್ತೀನಿ ಏತ್ ವರ್ಷಡ್ದುಲ್ಲರ್ ಈ ಫೀಲ್ಡ್? ಈ ಫೀಲ್ಡ್ ಪನ್ನಗೊಂಜಿ 2005 ಫಾರ್ ದ ಫಸ್ಟ್ ಟೈಮ್ ಐ ಎಂಟರ್ಡ್ ದ ಜಿಮ್. ಅಪಕಡದೆ ಒಂಜಿ ಐ ಫೆಲ್ಟ್ ಗುಡ್. 2010 ಪನ್ನಾಗ ಐ ಹ್ಯಾಡ್ ದಿ ಅರ್ಜ್ ಟು ಹ್ಯಾವ್ ಮೈ ಓನ್ ಜಿಮ್. 2010 ಹಿಡಿದು 2018 ಮುಟ our dream, it took some time for me to execute. 2018 it happened. So itte onji 6 years irde an onji gym business maltondille. Before that, yes, I got into gym. I have never done competitive bodybuilding. ಖಾಲಿ ಅಂಕಲ್ನ ಜನರಲ್ ಫಿಟ್ನೆಸ್ ಡೇ ಒಂಜಿ ಜವಾನಿದ ಜೋಶ್ ನಮ್ಮ ಮಲ್ಪತ್ತುಲೆ ಆ ಲೆವೆಲ್ಡೆ ನಮ್ಮ ಪೋಯಿನ. ಬಟ್ ಒಂಜಿ 2018 ಐ ಆಲ್ವೇಸ್ ವಾಂಟೆಡ್ ಟು ಹ್ಯಾವ್ ಅ ಜಿಮ್ ಆಫ್ ಮೈ ಓನ್. ಸೊ ಅಂಚಾದೆ ಅನ್ ಜಿಮ್ ಬಿಸ್ನೆಸ್ ಜಾಯ್ನ್ ಆದಿತ್ತೆ 6 years ಹಿಡಿದು ನಮ್ಮ ಜಿಮ್ ಇಂಡಸ್ಟ್ರಿ ಉಲ್ಲ ಮರಳಿ ಆ್ಯಂಡ್ ಮಲ್ಲಿಕಟ್ಟೆ ರಡ್ ನಮ್ಮನ ಬ್ರಾಂಚ್ ಉಂಡು. ಸೊ ನಮ್ಮನ ಫೀಲ್ಡ್ ಆಫ್ ಇಂಟ್ರೆಸ್ಟ್ ಈಸ್ ಫಿಟ್ನೆಸ್ ಆ್ಯಂಡ್ ಜನರಲ್ ಹೆಲ್ತ್ ಟ್ರಾನ್ಸ್ಫಾರ್ಮೇಷನ್, ಜನರಲ್ ಬಾಡಿ ರೀಕಂಪೋಸಿಷನ್. ಸೊ ಕಾಂಪಿಟೇಟಿವ್ ಫೀಲ್ಡ್ ಅಂದು ಏನು ಪರ್ಟಿಕ್ಯುಲರ್ ಅದಿಜ್ಜಿ, ಬಟ್ ಐ ಹ್ಯಾವ್ ಅ ಟೀಮ್ ಹೂಸ್ ಇನ್ ಟು ಕಾಂಪಿಟೇಟಿವ್ ಲೈನ್ ಆಲ್ಸೋ. ಬಟ್ ದಿಸ್ ಇಸ್ ಹೌ ಇಟ್ ಸ್ಟಾರ್ಟೆಡ್. ಆ್ಯಂಡ್ ಒಂಜಿ ಬೇಸಿಕ್ ಕೋರ್ಸ್ ಮಾಡಿದೆ ವಿತ್ ಅನ್ ಇನ್ಸ್ಟಿಟ್ಯೂಟ್ ಕಾಲ್ಡ್ ಗುರುಮಾನ್ ಫಿಟ್ನೆಸ್ ಅಕಾಡೆಮಿ. ಇಟ್ ಇಸ್ ಅ ಬೇಸಿಕ್ ಕೋರ್ಸ್, ಅಡ್ವಾನ್ಸ್ಡ್ ಕೋರ್ಸ್ ಆಯ್ತು. ದಯಪಂಡ ಒಂಜಿ ಜಿಮ್ ಇಂಡಸ್ಟ್ರಿ ಬಿಸ್ನೆಸ್ ಮಲ್ಪನಾಗ ಆಯ್ತು ಒಂಜಿ ಬೇಸಿಕ್ ನಾಲೆಜ್ ಎಂಕಲ್ ಇಪ್ಪಡತ್ತೆ. ಇತ್ತೆ ಈ ರಾವಡತ್ತೆ ಕೆಲವು ಕಸ್ಟಮರ್ ಬರ್ಪೇರು, ಕೆಲವು ನಮ್ಮನ ಸಂಭಾಷಣೆ ಮಾತಾನಾಗ ಐ ಶುಡ್ ಬಿ ಏಬಲ್ ಟು ಗಿವ್ ದಮ್ ರೈಟ್ ಇನ್ಫಾರ್ಮೇಷನ್. ಬೊಕ್ಕ ಏನ ಟೀಮ್ಲ ಅಕುಲ್ಲ ಒಂಜಿ ಸಮ್ಟೈಮ್ಸ್ ದೇ ಆಲ್ಸೋ ಗೋ ಥ್ರೂ ಸರ್ಟನ್ ಕ್ಲಾಸಸ್, ಆನ್ಲೈನ್ ಕ್ಲಾಸಸ್. ಸೊ ಅಂಚ ಒಂಜಿ ಬೇಸಿಕ್ ಕೋರ್ಸ್ ಮಲ್ತದು ಜಿಮ್ ಇಂಡಸ್ಟ್ರಿ ಸ್ಟಾರ್ಟ್ ಮಲ್ದ. And with expertise, with experience, last 6 years of regular client handling, transformation maltadu ಆ ರಡ್ಡಲ್ ಎಕ್ಸ್ಪರ್ಟೀಸ್ ಸೇರ್ಪದಿತ್ತೆ ನಮ್ಮ ಎದುರು ಪೋಂದಿಲ್ಲ. ದಟ್ ಇಸ್ ಹೌ ವಿ ಸ್ಟಾರ್ಟೆಡ್. ಉದಾರ್ ಪಂಡಿಜರ್ ಒನ್ ಮೋರ್ ರೆಪ್ ಮೂಲೆ ಉಂಡು. ಒನ್ ಮೋರ್ ರೆಪ್ ಸ್ಟ್ರೆಂತ್ MMA ಫಿಟ್ನೆಸ್ ಮರೋಡಿ ಇಡ್ಲುಂಡು ಮಲ್ಲಿಕಟ್ಟೆಡ್ಲುಂಡು. ಮಲ್ಲಿಕಟ್ಟೆಡಿತ್ತೆ ರೀಸೆಂಟ್ ಓಪನ್ ಆಯ್ನತ್ತೆ 8 months ಬ್ಯಾಕ್. 7 ತಿಂಗಳ ಆಂಡ್ 7-8 months ಆಂಡ್ ಯಾನ್ ಟ್ರೈನ್ ಮಲ್ಪುನು ಮಲ್ಲಿಕಟ್ಟೆಡ್ ರೆಗ್ಯುಲರ್ ಗೇನ್ಲೆ ವೆರಿ ಮಚ್ ಒಂಜಿ ಆಲ್ಮೋಸ್ಟ್ 100% ಅಟೆಂಡೆನ್ಸ್ ಕೊಡ್ತಾರೆ. ಕುಡೋಸ್ ಟು ದ್ಯಾಟ್. ಥ್ಯಾಂಕ್ ಯು. ಓಕೆ, ತೆನ್ನ ಟ್ರಾನ್ಸ್ಫಾರ್ಮೇಷನ್ ಅಂಡ್ ಇಂಕಲ ಜರ್ನಿ ಸ್ಟಾರ್ಟ್ ಆಯ್ನಿ January 1st. ಐ ಥಿಂಕ್ ಐ ಮೆಟ್ ಯು ಆನ್ January 1st. ಕರೆಕ್ಟ್.
ಎಂಕ್ ನೆನಪುಂಡು ಆಂಡ ಜನಕ್ಲೆಗ್ ಮುಕ್ಕುಲು ಕೆಲವೆರೆ ಕಾಪುಂಡು ಮಿಮ್ಮಲ್ಲ ಜನ ಇನ್ನ ಕೆಲವೆರೆಗ್ ಇಂಬೆ ಎಂಕಲ್ಲ ಕಾನೆ ಅಂಚ ಪೂರ ಡಿಫ್ರೆಂಟ್ ಉಪ್ಪುಂಡು ಆಂಡ ಡಯಟ್ಗೆ ಬನ್ನಾಗ ಅಕ್ಲೆಗ್ ಕಾಪುಂಡು ಇಂಬೆ ಪೂರ ಮನ್ಪೊಲಿ ಮಾರೆ ಮುಕ್ಕುಲ್ಲ ಕಾಸು ಉಪ್ಪು ಅತ್ತಂಡ ಮುಕ್ಕುಲ್ಲ ಪುಸ್ಸೋತ್ ಉಪ್ಪು ಟ್ರೈನರ್ ಉಪ್ಪು ಇಂಚ ಅಂಚ ಪೂರ ಉಪ್ಪುಂಡು ಆಂಡ ಅಕ್ಲೆಗ್ ಯಾನು ಓಲಿತ್ತೆ ವಾ ಸ್ಟೇಜ್ ಇಡಿತ್ತೆ ಮೇರೇನ್ ಮೀಟಾಪಿನ ಹಿಡ್ದು ಮುಂದೆ ಯಾನೊಂಜಿ ಪನ್ಪೆ. ಸೊ ಎಂಕಲ್ ಜನಕ್ಲೆ ಗೊತ್ತುಂಡು ಕೆಲವರಿಗೆ ಎಂಕಲ್ ಸರಿಪಳ್ಳ ಅಡಿತ್ತ ವಿ ವೇರ್ ದೇರ್ ಇನ್ ಸರಿಪಳ್ಳ ಎಂಕಲ್ನ ಸ್ಟುಡಿಯೋ. ಸೊ ಅವು ಆಲ್ಮೋಸ್ಟ್ ಔಟ್ಸೈಡ್ ದ ಸಿಟಿ ಎಂಕ್ಲೆಗ್ ರಪ್ಪ ರಪ್ಪ ದಾಲ ತಿಕ್ಕುಚಿ ಅದಾನ ಒಂಚೂರು ಪಿದೈ ಬರೋಡು ಸಿಟಿದ ಉಲಾಯಿ ಬರೋಡು ದಾಲ ಬೋಡಾಂಡ. ಸೊ ಆ ಟೈಮ್ ಎಂಕಲ್ ಒರಿಯೇ ಎತ್ತೀನಿ ಫಾರ್ ದ ಫಸ್ಟ್ ಟೈಮ್ ವಿ ಮೂವ್ಡ್ ಔಟ್ ಆಫ್ ಅವರ್ ಹೌಸ್. ಇಲ್ಲದ ಒಂಚೂರು ಅವೇ ಪೋಯ ದಿನಾಲ ಇಲ್ಲದ ಫುಡ್ ಇಜ್ಜಿ. ಸೊ ಎಂಕಲ್ ತಗೊಂಡು ಝೊಮ್ಯಾಟೊ ಸ್ವಿಗ್ಗಿಡು ದಿನಾಲ ಎವ್ರಿ ಸಿಂಗಲ್ ಡೇ ಒಂಜಿ ಅಟ್ಲೀಸ್ಟ್ 150 to 200 rupees ಪರ್ ಮೀಲ್ ಎಂಕಲ್ನ ಅಡೆ ಖರ್ಚು. ಸೊ ಅವು ತಿಂದು ಉಂಡತೆ ಎನ್ನ ಹೆಲ್ತ್ ಗಾಟ್ ಎಂಕ ಅವು ಕಸ್ಸು ಅಡೆ ಬರ್ಪುನು ಪಂಡ ಲಗಡಿ ಪೋಂಡು ಎನ್ನ ಹೆಲ್ತ್ ದಟ್ ಐ ಯೂಸ್ ಟು ಎಂಕ್ ಗೊತ್ತಾ ಒಂದಿತ್ತು ಎನ್ನ ಹೆಲ್ತ್ ದಾದ ನಾ ಸರಿಜ್ಜಿ ಮಾರೆ ದಿನಾಲ ಪಿದಾಯ್ದ ತಿಂದು ಲೈಕ್ ಯಾನು ವಾಶ್ರೂಮ್ಗೆ ಟಾಯ್ಲೆಟ್ಗೆ ಒಂಜಿ 5 times a day ಪೂರ ಹೋಪಿನಿ ತಾದ ನನಗೆ ಗೊತ್ತು ಎನ್ನ ಹೆಲ್ತ್ ಆತು ವರ್ಸ್ಟ್ ಬೊಕ್ಕ ಮಿರರ್ದೆದುರು ಉಂತುನಾಗ ಬಂಜಿ ಇತ್ತು ಮಲ್ಲ ಯಾನ್ 83, 84 ಇತ್ತೆ ಯಾನ್ ಸರಿಪಲ್ಲ ಪೋನಾಗ ಅಡೆಡ್ದು ಪಿದೈ ಬನ್ನಾಗ 95 ಆತೆ. ಸೊ ಎನ್ನ ಕಂಡೀಷನ್ ಅಂಚ ಆದಿತ್ತು ಮೋಸ್ಟ್ 10+ kgs ಯಾನು ಒಂಜಿ 10 months ಗೇನ್ ಮಲ್ತಿತ್ತೆ. ಸೊ ಎಂಕ ಆ ಮಂಡೆ ಬೆಚ್ಚೆತ್ತೆ ಎನ್ನ ಹೆಲ್ತನ್ನು ಫಿಕ್ಸ್ ಮನ್ಪೋಡು, ಎನ್ನ ಲೈಫ್ ಸ್ಟೈಲ್ ಫಿಕ್ಸ್ ಮನ್ಪೋಡು, ಎನ್ನ ಫುಡ್ ಫಿಕ್ಸ್ ಮಲ್ಪೋಡು ಒಂದು. ಸೊ ಸಿಟಿಗೆ ಬಂದಾಗ ಐ ಥಿಂಕ್ ಫಸ್ಟ್ ಈರೇ ಕಾಂಟ್ಯಾಕ್ಟ್ ಮಲ್ತೀನಿ ಬಟ್ ಫಾರ್ ಸಮಥಿಂಗ್ ಎಲ್ಸ್ ಐ ಥಿಂಕ್ ಆಂಡ ಎಂಕಪ್ಪ ಕಾಂಡ್ ಮೇರಂತೂ ಕಾಂಟ್ಯಾಕ್ಟ್ ಮಲ್ತಾ ಇರತ್ತೆ. ಐ ಥಿಂಕ್ ಮೇಡ ಒಂಚೂರು ಗೈಡೆನ್ಸ್ ಕೇಂದು ನಮ್ಮೊಂಜಿ ಲೈಫ್ ಸ್ಟೈಲ್ ಚೇಂಜ್ ಮಲ್ಪುಗ ಆತನ ಫಿಟ್ನೆಸ್ದ ಒಂಜಿ ಲೈಫ್ ಸ್ಟೈಲ್ ಉಂಡತೆ ಐಕ್ ಪೊಗ್ಗುಗ. ಸೊ ಎಂಕಲ್ ಒಂಜಿ ಮೀಟಿಂಗ್ ಫಿಕ್ಸ್ ಮಲ್ತ ಎಂಕಲ್ January 1st ಫಸ್ಟ್ ಮೀಟ್ ಆಯ್ನಿ. ಸೊ ಇಂದು ಎನ್ನ ಬ್ಯಾಕ್ಗ್ರೌಂಡ್ ಯಾನ್ ಮೀಟ್ ಆಪ್ನ ಹಿಡ್ದು ಎನ್ನ ಲೈಫ್ ಸ್ಟೈಲ್ ವಾಸ್ ವೆರಿ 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 ಬ್ಯಾಡ್. ಯಾನ್ ಪಿದಾಯ್ದ ಜಂಕೆ ತಿಂತೀನಿ, ಬಟರ್ ಗಾರ್ಲಿಕ್, ಚಿಕನ್, ಪೆಪ್ಪರ್ ದಿನಾಲ ಆಲ್ಮೋಸ್ಟ್ ಎವ್ರಿ ಡೇ ಒಂದು ಗೋಬಿ ಮಂಚೂರಿ ಯಾರೇ ಗೊತ್ತು ನನ್ನ ಫೇವ್ರೇಟ್ ರೋಡ್ ಸೈಡ್ ಗೋಬಿ ಮಂಚೂರಿ ಅವು ಒಂಜಿ ತಿನ್ಪುನು ಅವೇ ತಿನ್ನೊಂದು. ಸೊ ಎಂಕಲ್ನ ಮೀಟಪ್ನ ಹಿಡ್ದು ಈರುವಲ್ಲಿತ್ತಾರೆ ಈರ್ದಾದ ಮಲ್ತೊಂದಿತ್ತಾರೆ ಈರೆಗ್ ಪವರ್ ಹೌಸ್ ಕಾಂಟ್ಯಾಕ್ಟ್ ಮಲ್ಪೊಡು ದಾಯನಿ ಯಾನು ಇರೇನೆ ನಾಡೊಂದಿತ್ತೆ. ಸೊ ಬೇಸಿಕ್ಲಿ ಇರೇ ಕಾಂಟ್ಯಾಕ್ಟ್ ಮಲ್ತಿನ ಪರ್ಪಸ್ ದಾಯ ಪಂಡಗ ಆಬ್ವಿಯಸ್ಲಿ ಬ್ರ್ಯಾಂಡ್ ಪ್ರಮೋಷನ್ ಬಟ್ ಐತಾಡ್ದಲ್ಲ ಮಲ್ಲ ಥ್ರೂ ಯು ಒಂಜಿ ಸೋಷಲ್ ಅವೇರ್ನೆಸ್ ಕ್ರಿಯೇಟ್ ಮಾಡ್ತಾರೆ. ಲೇಪಣ ಈ ತೆಕ್ಕೊಳ್ಳೋರು ಮಸ್ತ್ ಎಡ್ಡೆ ಇನ್ಫ್ಲುಯೆನ್ಸ್ ಉಳ್ಳರು. ಸೊ ಏನು ಇರೇ ಕಾಂಟ್ಯಾಕ್ಟ್ ದಾಯ ಬಂದಾಗ ಇರ್ನ ಒಂಜಿ ರೆಪ್ಯುಟೇಷನ್ ಇರ್ನ ಎಕ್ಸಿಸ್ಟಿಂಗ್ ಡೇಟಾಬೇಸ್ ವಾರು ವೆರಿ ವಾಟ್ ಯು ಕಾಲ್ ಪ್ರಾಮಿಸಿಂಗ್, ವೆರಿ ಇಂಪ್ರೆಸಿವ್. ಓಕೆ ಇರೇನು ಕಾಂಟ್ಯಾಕ್ಟ್ ಮಾಡ್ತದೆ ಐ ಕುಡ್ ನೋ ದಟ್ ದಿಸ್ ಗೈ ಇಸ್ ಕೇಪಬಲ್ ಆಫ್ ಟ್ರಾನ್ಸ್ಫಾರ್ಮಿಂಗ್ ಆ್ಯಂಡ್ ರೀಚಿಂಗ್ ಮೋರ್ ಪೀಪಲ್. ಬೊಕ್ಕ ಈರ್ ಥಿಂಕ್ ಮಲ್ಪನ ಟೈಮಿಂಗ್ಲ ಬೊಕ್ಕ ಯಾನ್ ಒಂಜಿ ಇರೆಗೆ ಅಪ್ರೋಚ್ ಆತನ ಟೈಮಿಂಗ್ಲ ಹೌದಾದ ಒಂಜಿ ನಮ್ಮನ ನಸಿಬಿಡಿತ್ತು ನಂದು. ಸೊ ಐ ಕಾಂಟ್ಯಾಕ್ಟೆಡ್ ಮೆನಿ ಟು ಬಿ ಆನೆಸ್ಟ್. ಐಟ್ ಈರು ರೆಸ್ಪಾಂಡ್ ಬೇಗ ಮಲ್ದಾರು ಬೊಕ್ಕ ಇರು ಡಿಸಿಷನ್ಲ ಬೇಗ ತೆತ್ತಾರೆ. ಫಿಟ್ನೆಸ್ ನಮ್ಮ ಇನ್ ಎನಿಥಿಂಗ್ ಇನ್ ಲೈಫ್ ನಮ್ಮ ಲೈಫ್ ಒಂಜಿ ಡಿಸಿಷನ್ ಮೇಕಿಂಗ್ ಪವರ್ ಇಪ್ಪೋಡು ಒಯ್ಕಲ ನಮ್ಮ ಎಲ್ಲೆ ಅಂದಿ ನಾವು ಎಪ್ಪಗ್ಲ ಆಪುಚಿ. ಸೊ ಯು ಡಿಸೈಡೆಡ್ ಎಂಕಲು ಐ ಥಿಂಕ್ ಡಿಸೆಂಬರ್ ಎಂಡ್ ಆಫ್ ದ ಮಂತ್ ಐ ಕಾಂಟ್ಯಾಕ್ಟೆಡ್ ಮಲ್ಟಿಪಲ್ ಪೀಪಲ್ ಈ ರೈಟ್ ಪ್ರಾಂಪ್ಟ್ ಆದ ರೆಸ್ಪಾನ್ಸ್ ಕೊರಿಯರ್ ಬೊಕ್ಕ ಎಂಕ್ ಅಟ್ ಅ ಟೈಮ್ ಐ ಹ್ಯಾವ್ ಟು ಹ್ಯಾಂಡಲ್ ಓನ್ಲಿ 1 person. ಐ ಆಮ್ ನಾಟ್ ಅ ಫುಲ್ ಟೈಮ್ ಟ್ರೈನರ್, ಎನ್ನ ಐ ಆಮ್ ಅನ್ ಆಂಟರ್ಪ್ರಿನರ್. ಸೊ ಎಂಕ್ ದಿಸ್ ಇಸ್ ಮೈ ಪ್ಯಾಷನ್. And once in 3 months, 6 months, and only profile and handpick malpwe, and I give them the transformation so that they continue that journey in the future and inspire others. So immediate contact we met and you knew what you wanted. Boka irnora decision boka irnonji approach positive unnaga ipunaga. So I also took it up very spontaneously. So I thought yanla menna mindset nonji and I wanted to contact one good social influencer who is willing to get out of the comfort zone and willing to do a transformation. Iru bannaga hinge nenapundu you were in a very difficult state. Avu matina lifestyle atanitte irunji social influence bannaga onji kudladu onji prominent and people look up to you. Thousands and lakhs of people know you and follow you bannaga you have to pass on that onji iradonji 4 jana onji 100 jana tudu iradonji nana kalpananchina dadavana enka onji feel and thanks Sharan Chilimbi Powerhouse, he is a brand basically. So aranji
ಲೆವೆಲ್ಗೆ ಒಂಜಿ ರೀಚ್ ಆವಡ ಇಂಕೊಂಚಿ ಬಾರಿ ಇಂಕೊಂಚ ಒಂಜಿ ಮೋಟಿವೇಶನ್ ಆಡು. ಸೊ ಐಕಾದ್ ಯಾನ್ಲ ಡಿಲೇ ಮಲ್ದಜಿ ಯಾನ್ಲ ಕೂಡ ಕೂಡ ಪೆಸ್ಟರ್ ಮಲ್ತಂತೆ ಶರಣ್ ಏಪ ಉಲ್ಲೆ ಬಲೆ ಯು ಮಸ್ಟ್ ಬಿ ರಿಮೆಂಬರಿಂಗ್. ಸೊ ಫೈನಲಿ ಬತ್ತಾರು and we didn't look back after that. I think first 7 days ನಮ್ಮ ಅಂಡರ್ಸ್ಟ್ಯಾಂಡಿಂಗ್ ಇಡ್ಕೊಂಡು ಮೀಟಿಂಗ್ ಆಂಡ್ ಪಾತೇರಿಯ ಈರ್ನ ಲೈಫ್ ಸ್ಟೈಲ್ ಎಂಚಾಂಡ್ ಗೊತ್ತಾಂಡು ಎನ್ನ ಸ್ಕೆಡ್ಯೂಲ್ ಇರೇಗೆ ಮ್ಯಾಚ್ ಆಡು ಈರ್ನ ಸ್ಕೆಡ್ಯೂಲ್ ಎಂಕ ಮ್ಯಾಚ್ ಆಡು ತಪಣ ಕಾಂಡಿಡ್ದು ಬಯ್ಯ ಮಟ್ಟ ಯಾನ್ಲ ಬಿಸಿ ಇಪ್ಪೆ. ಸೊ ಈರ್ಲ ಬಿಸಿ ಇಪ್ಪಾರು ಸೊ ಅಂಚ ಎಂಕಲ್ ಒಂಜಿ ಟೈಮಿಂಗ್ ಅವ್ನು ಮಾತ್ರ ಸೆಟ್ ಆದು ಬೊಕ ಇರೇಗ್ಲ ಈರ್ನ ಲೈಫ್ ಸ್ಟೈಲ್ ಅಂಡರ್ಸ್ಟ್ಯಾಂಡ್ ಮಲ್ತದೆ ಅಂತ ಗೇಮ್ ಅಪ್ರೋಚ್ ಏನ ಯಾನ್ ಇರೇಗೆ ಸಡನ್ ಆದು ಗೋಬಿ ಮಂಚೂರಿ ಬುಡ್ಲೆ ಇನ್ನ ಫೇವ್ರೇಟ್ ಚಿಕನ್ ಕಬಾಬ್ ಬುಡ್ಲೆ ಪಣ್ಣಾಗಿ ಇರ ರಡ್ಡು ದಿನ ಪಿಡ್ಚಾದಿತ್ತು ಅರಲ್ತಿರು ಐಕಾದ ಬಿಗಿನಿಂಗ್ ಏನು ಇರಿಗೆ ನೆನಪಿಪ್ಪು ಓಲ್ ಆ್ಯಂಡ್ ಪ್ರೆಷರ್ ಬಾರ್ದೇಶ್ ನೆನಪನೆ ಫಸ್ಟ್ ಯು ಗೆಟ್ ಸ್ಟಾರ್ಟೆಡ್ ಇರೊಂಜಿ ಡಿಸಿಷನ್ ಮಲ್ದಾರ ಒಂಜಿ 7 ದಿನ ಇರು ಕಂಟಿನ್ಯೂ ಆಲೆ ಆಯ್ತ ಬೊಕ್ಕ ಒಂಜೊಂಜಿ ಡೋಸ್ ಕೊರೊಂದೆ ಪೋಪೆ ಅನ್ನು ಡಿಸೈಡ್ ಮಲ್ದ ಬೊಕ್ಕ ಎಂಕುಲು ಎದುರು ಪೋಯ. ಸೊ I was glad. I'm glad I met you. I contacted you and you took a decision. Avanji barede it's a good thing. So ಒಂಜಿ ವಾರ ಎಂಗಲ್ನ ಫಸ್ಟ್ ಜಾನ್ವರಿ 1 ಮೀಟಿಂಗ್ ಆಯ್ಬಕ್ಕ ಒಂಜಿ ವಾರ ಆರ್ ಪಂಡೇರು ಎಂಕ್ ಇರ್ನ ಗೇಮ್ ಇರನ್ ಅಂಡರ್ಸ್ಟ್ಯಾಂಡ್ ಮಲ್ಪೇರ ಬೋರ್ಡ್. ಸೊ 1 ವೀಕ್ ಆರೆಗ್ ಖಾಲಿ ಗೆಟಿಂಗ್ ಟು ನೋ ಮಿ ಯಾನ್ ಎಂಕ್ ಏತ್ ದೆರ್ಪೊಲಿ ಏತ್ ಕೆಪಾಸಿಟಿ ಉಂಡು ಅವು ಪೂರ ತುಯ್ಯಾರೆ. ಸೊ ಎನ್ನ ಬ್ಯಾಕ್ ಗ್ರೌಂಡ್ ಎಂಚೇತನ್ ಪಂಡ ಯಾನ್ ಡ್ಯಾನ್ಸ್ಡ್ ಇತ್ತೆ ಫಾರ್ ಮೋರ್ ದೆನ್ 5 years ಕಾಲೇಜ್ ಟೈಮ್ ಪೂರ ಯಾನ್ ಡ್ಯಾನ್ಸ್ ಫಿಟ್ನೆಸ್ ಮಲ್ದಿನಾಯಿ. ಸೊ ಎಂಕ್ ಆ ಟೈಪ್ದು ಒಂಜಿ ಸ್ಟ್ಯಾಮಿನ ಪೈದಾದ ವರ್ಡ್ ಮನ್ಪಿನಿ ಪವರ್ ಇರೊಂದು ಪನಾಯ್ತು ಕಾರ್ಡಿಯೋವ್ಯಾಸ್ಕ್ಯುಲರ್ ಎಂಡ್ಯೂರೆನ್ಸ್. ಸೊ ಅವು ಒಂಚೂರು ಇತ್ತಂಡು ಕಂಟಿನ್ಯೂಸ್ ಇತ್ತಿನ ಅವ್ರ ಎಂಕ ಐಕ್ಕು ಒಂಚೂರು ಒಂಜಿ ಹೆಲ್ಪ್ ಆಂಡಿ ನೆಕ್ ಆ ಒಂಜಿ ಡ್ಯಾನ್ಸ್ ಫಿಟ್ನೆಸ್ ಬೊಕ್ಕ ಎನ್ನ ಒಂಚೂರು ನೀತ ಒಂಚೂರು ಪ್ರಾಬ್ಲಮ್ ಇತ್ತು ಒಂಚೂರು ಬ್ಯಾಕ್ ಇತ್ತಂಡು ಲೋವರ್ ಬ್ಯಾಕ್ ಒಂಚೂರು ಪ್ರಾಬ್ಲಮ್ ಇತ್ತಂಡು ಅವು ಮೋಸ್ಟ್ಲಿ ಓವರ್ ವೆಯ್ಟ್ ಇರ್ತದೆ ಡೆಫಿನೆಟ್ಲಿ. ಬೊಕ್ಕ ಹೆವಿ ಎಂಕಲ್ ಡ್ಯಾನ್ಸ್ ಮಲ್ತ ಇತ್ತ ತುಂಬ ಕಾಲೇಜ್ ಪೂರ ಒಂಚೂರು ಆತನ ಇಂಜೂರು ಅಂಚಿ ನೀ ಬ್ಯಾಕ್ ಪೂರ. ಸೊ ಒಂದು ಪೂರ ಎಂಕ್ ಪ್ರಾಬ್ಲಮ್ ಇತ್ತು. ಸೊ ಎಂಕಲ್ ನಾ ವರ್ಕೌಟ್ಸ್ ಆನಾಗಲ್ಲ ಈ ಹ್ಯಾಡ್ ಟು ಕೀಪ್ ಇನ್ ಮೈಂಡ್ ದಟ್ ಎಂಕ್ ಮೋಸ್ಟ್ಲಿ ಹಾರಿಜಾಂಟಲ್ ವರ್ಕೌಟ್ ಜಾಸ್ತಿ ಜನಿತ ಪ್ಲಾಂಕ್ ಪೂರ ಎಂಕ್ ಡೈಸ್ ಬ್ಯಾಕ್ ಸೊ ಎಂಕಲ್ ಅಂದು ಬಂಜಿದಲ್ಲ ಕೋರ್ದಲ್ಲ ಮಲ್ತಂಡ ವರ್ಕೌಟ್ ಇಟ್ ಇಸ್ ಮೋಸ್ಟ್ಲಿ ವರ್ಟಿಕಲ್ ಲೆಗ್ ರೇಸಸ್ ಜಾಸ್ತಿ ಎಂಕ್ ಲೆಗ್ ಹಾರಿಜಾಂಟಲ್ ವರ್ಕೌಟ್ ಕಮ್ಮಿ. ಸೊ ಫಸ್ಟ್ ವಾರ ಡೀರೆಗ್ ದಾದ ಅರ್ಥಾಂಡ್ ಎನ್ನ ಬಗ್ಗೆ ಎಂಕ್ ಗೊತ್ತಿಜನ್ನ ದಾದೇವ್ ಪನ್ಲೆ ಶರಣ್ ಫಸ್ಟ್ ಆಫ್ ಆಲ್ ಮಾತೆಲ್ಲ ಒಂದು ಜಿಮ್ ಅನ್ನಾಗ ಟೈಮ್ ಫ್ರೇಮ್ ಲಿಮಿಟೆಡ್ ದೋಸು ಮರ್ಪೇರು 3 ತಿಂಗಳು 6 ತಿಂಗಳು ಎನ್ನ 3 ತಿಂಗಳು ಮದುವೆ ಉಂಡು 2 ತಿಂಗಳು ಎಂಗು ಯುರೋಪ್ ವೈರ್ ಉಂಡು ಬಾಡಿ ಸೆಟ್ ತೋಜೋಡು ಅಂಚೆಂಚ ಈರ್ ಬನ್ನಾಗ ಈರ್ನ ವೆಯ್ಟ್ 20 kg ಎಕ್ಸ್ಟ್ರಾ ಈರ್ನ ಹೈಟ್ ವೆಯ್ಟ್ ಈರ್ನ BMI ತೋರಪೊಂಡ ಈರ್ನ ಬಾಡಿ ಮಾಸ್ ಇಂಡೆಕ್ಸ್ ಇರಿಗೆ 75 76 78 ರೇಂಜ್ ಇರು ಜನರಲ್ ಅದು ಇಪ್ಪೋಡು ಈರ್ ದುಂಬಂಜಿ ವೆಯ್ಟ್ ಲಾಸ್ ಮಲ್ದಿತ್ತಾರೆ 75 76 ಬೈದಿತ್ತಾರೆ ಬಟ್ ಅವು ಫ್ಯಾಟ್ ಲಾಸ್ಲ ಮಸಲ್ ಲಾಸ್ಲ ಒಟ್ಟಿಗೆ ಆತನ. ವೆಯ್ಟ್ ಲಾಸ್ ಇಸ್ ಒನ್ ಥಿಂಗ್, ಫ್ಯಾಟ್ ಲಾಸ್ ಇಸ್ ಅನದರ್ ಥಿಂಗ್. ನಮ್ಮ ಏಪಲ್ಲ ಫ್ಯಾಟ್ ಲಾಸ್ ಟಾರ್ಗೆಟ್ ಮಾಡ್ಕೊಡು ನಮ್ಮನ್ನ ಮಸಲ್ ನಮ್ಮನ್ನ ಮೇನ್ ಇಂಪಾರ್ಟೆಂಟ್ ಕಾಂಪೊನೆಂಟ್ ಆಯ್ತ ಬಗ್ಗೆ ನಮ್ಮ ಪಾತ್ರಗ. ಬಟ್ ಸೊ ವೆನ್ ಯು ಕೇಮ್ ಇನ್ ಎಂಕ್ 7 days ಆಕ್ಚುಲಿ ಅವು ಕಮ್ಮಿ ಆಂಡೇರಿ ಜಡ್ಜ್ ಮಲ್ಪರೆ ಬಟ್ ನಮ್ಮನೊಂದು ಟಾರ್ಗೆಟ್ ಇತ್ತು 3 ತಿಂಗೊಳ್ದ ಎಂಕ್ ಈರ್ ಬನ್ನಗಲ 3-4 ತಿಂಗಳು ನಮ್ಮನ ಒಂದು ರೀಲ್ ದ ಪ್ಲಾನ್ ಉಂಡು ಎಂಕ್ ಆಯ್ತಲ್ಲ ಎಂಕಲ್ ಒಂದು ಟ್ರಾನ್ಸ್ಫಾರ್ಮೇಶನ್ ಆವಡು ಜನರಲ್ ಅದು ಕಸ್ಟಮರ್ ಬಂದಾಗ 90% ಪೀಪಲ್ ಗೆಟ್ ದಿಸ್ ಮೈಂಡ್ ಸೆಟ್. ಈ ಮೈಂಡ್ ಸೆಟ್ ಮಾತಾ ಹಾಲಪ್ನ ದೇಪನ 3 ತಿಂಗಳೊಂದು ಬರ್ಪೇರು 3 ತಿಂಗಳು ಆಯ್ಬಕ್ಕ ಜನ ಇಜ್ಜರು ಬಟ್ ಆ 3 ತಿಂಗಳು ಎನ್ನ ಕೈಟ್ ಯಾಂದಾದ ಮಲ್ತಿರದು ಈರ್ನ ಮೈಂಡ್ ಸೆಟ್ ಏನ್ ಚೇಂಜ್ ಮಲ್ತೆ ಎನ್ನ ಎಫರ್ಟ್ ಅದೇ ಟು ಚೇಂಜ್ ದ್ಯಾಟ್ ಅಪ್ರೋಚ್. ಈರ 3 ತಿಂಗಳು ಇತ್ತನ ಫಾರ್ ಎವರ್ ಆಪಿ ಲೆಕ್ಕ ಇರಗೆ ಟ್ರೈನ್ ಮಲ್ಪನ. ಸೊ ಈರ್ ಬನ್ನಾಗ ಎಂಕ್ 7 ದಿನ ಎಂಕ್ ಈಸಿ ಆಂಡದಾಯಕೊಂಡ ಈರ್ನ ಬ್ಯಾಕ್ ಗ್ರೌಂಡ್ ಈರ್ನ ದುಂಬುದ ಡ್ಯಾನ್ಸ್ ರೂಟೀನ್ ಈರ್ನ ಯುವರ್ ಏಜ್ ಯುವರ್ ಬೇಸಿಕ್ ಬ್ಯಾಕ್ ಗ್ರೌಂಡ್ ಈರ್ನ ಆಕ್ಟಿವಿಟಿ ಲೆವೆಲ್ಸ್ ಬೇಸಿಕ್ಲಿ ಯುವರ್ ಏಜ್ ಅಂಡ್ ఒక ಯುವರ್ ಎಕ್ಸಿಸ್ಟಿಂಗ್ ಬ್ಯಾಕ್ ಗ್ರೌಂಡ್ ಅವು ನಂಗೆ ಆಲ್ವೇಸ್ ಪ್ಲಸ್ ಪಾಯಿಂಟ್. ಅವೇ ಇರೊಂಜಿ 35-40 ಬೈದಿತ್ತಂಡ ಸೇಮ್ ವೇಟ್ ಮೇ ಬಿ ಮೋರ್ ದನ್ ದಿಸ್ 120 ಇಂಚನೆ ಬಿಡ್ತಿತ್ತು ಇರೊಂಜಿ ನನ್ನೊಂದು 5 ವರ್ಷ 120 130 ಮುಟ್ಟುವಾರು ಅಪ್ಪಗಿನ ಬ್ಯಾಕ್ ಪೇನ್ ನೀ ಪೇನ್ ಮಾತ್ರ ಪ್ರಾಬ್ಲಮ್ ಆಕ್ಟಿವಿಟಿ ಇಶ್ಯೂ ಕಾರ್ಡಿಯೋವ್ಯಾಸ್ಕ್ಯುಲರ್ ಎಂಡ್ಯೂರೆನ್ಸ್ ವಿಲ್ ಬಿ ವೀಕ್ ಬಿಕಾಸ್ ಇರ್ದಲ್ಲ ಆಕ್ಟಿವಿಟಿ ಮಲ್ತ್ ಜಂಡ ಆಲ್ ದಟ್ ವಿಲ್ ಬಿ ಅ ಡ್ರಾಬ್ಯಾಕ್ ಫ್ರಮ್ ಮಿ. ಎಂಕ್ ಅಪ್ಪಾಗ ದಾಲ ಜಡ್ಜ್ಮೆಂಟ್ ಮಲ್ಪರ ಎಂಕ್ ಇಮಿಡಿಯೇಟ್ ಆಪುಜಿ ನಂಗೆ ಕೈಟ್ ಒಂಜಿ 30-40 2 months ಬಿಟ್ಟ ನಂಗೆ ಇರೇನು ಜಸ್ಟ್ ಗೆಟ್ ಸ್ಟಾರ್ಟೆಡ್ ಅಂಚ. ಸೊ ಇರ್ನ ಕೇಸ್ ನಿಂಗೆ ಈಸಿದಾಗಿ ಪಂಡಗ ಬಿಕಾಸ್ ಆಫ್ ಎ ಓಲ್ಡ್ ಬ್ಯಾಕ್ ಗ್ರೌಂಡ್ ಓಕೆ ಇರ್ನ ಬ್ಯಾಕ್ ಪೇನ್ ಇರ್ನ ನೀ ಪೇನ್ ಎವ್ರಿಥಿಂಗ್ ಹ್ಯಾಪನ್ಸ್ ಡ್ಯೂ ಟು ಮೇನ್ಲಿ ಡ್ಯೂ ಟು ಓವರ್ ವೇಟ್. ದರ್ ಆರ್ ಮೆನಿ ಅದರ್ ಫ್ಯಾಕ್ಟರ್ಸ್ ಆಲ್ಸೋ ಇರ್ನ ಪಾಸ್ಚರ್ ಅವು ಮಾತ್ರ ಉಂಡು ಬಟ್ ಈರೊಂಜಿ 20 kg ಎಕ್ಸ್ಟ್ರಾ ತೆತ್ತೊಂದು ಇರು ಡ್ಯಾನ್ಸ್ ಮಲ್ತೊಂದಿತ್ತಾರೆ ಅತಿರು ಟೂ ಮಚ್ ಆಫ್ ರನ್ನಿಂಗ್ ಅರೌಂಡ್. ಸೊ ಇಟ್ ಇಸ್ ಅ ಲಾಟ್ ಆಫ್ ಪ್ರೆಷರ್ ಗೋಯಿಂಗ್ ಆನ್ ಯುವರ್ ಸ್ಪೈನ್ ಆ್ಯಂಡ್ ಆನ್ ಯುವರ್ ನೀ.
ಸೊ ಅಂಚದಿನ ಫ್ಯಾಟ್ ಲಾಸ್ ಆವನಾಗ ಇತ್ತೆ ಇನ್ನ ಕಮ್ಮಿ ಆಯ್ತು ಜಪ್ಪಿನ ಡೆಫಿನೆಟ್ಲಿ. ಸೊ ಬೊಕೆನ ಪ್ಲಾಂಕ್ ಆವಡು ಬೊಕೆನ ಕ್ರಂಚಸ್ ಆವಡು ಅವು ಮಾತ್ರ ನಮ್ಮ ಕಾನ್ಸಂಟ್ರೇಟ್ ಮಾಡ್ದು ಬಿಕಾಸ್ ದೇ ವಾಸ್ ಎಕ್ಸೆಸಿವ್ ವೆಯ್ಟ್ ಇನ್ ದ ಮಿಡ್ ಸೆಕ್ಷನ್. ಅಂಚಾದ ಬಿಗಿನಿಂಗ್ ಹಿಡಿದಿನ ಜನರಲ್ ರೂಟೀನ್ ಡೇ ಸೆಟ್ ಮಾಡ್ತೆ ಎಂಕ್ ಮೇನ್ ತೂರ ಬಡಿತು ಇನ್ನ ಎಕ್ಸಿಸ್ಟಿಂಗ್ ಸ್ಟ್ರೆಂತ್ ಲೆವೆಲ್, ಎಕ್ಸಿಸ್ಟಿಂಗ್ ಎಂಡ್ಯೂರೆನ್ಸ್ ಲೆವೆಲ್ ರಡ್ಡೆಟ್ಲ ಪಾಸ್ ಆಯ್ತು ದಯಪಣ ಹೆಂಗೆ ಒಂದು 7 ದಿನ ಹೆಂಗೆ ಗೊತ್ತಾಂಡಕ್ಕೆ ಯು ಆರ್ ಆಲ್ರೆಡಿ ಗುಡ್. ಸೊ ನಂಗೆ ಅವು ಪುಷ್ ಮಲ್ಪರೆ ಹೆಂಗೆ ಬಂಗಾಯ್ತು ದಯಪಣ ಯೂಶಲಿ 21 days ಒಂಜಿ ಪ್ಲಾನ್ ಸೆಟ್ ಮಲ್ಪನ. ಬಟ್ ಇನ್ ಯೋರ್ ಕೇಸ್ ವಿದಿನ್ 7 days ವಿ ಸೆಟ್ ಯುವರ್ ಫಸ್ಟ್ ಲೆವೆಲ್ ಆಫ್ ವರ್ಕ್ಔಟ್. ಐಟಾನಿರಿಗೆ ನೆನಪಿಗೆ ಫಸ್ಟ್ 7 ದಿನ ಫುಲ್ ಬಾಡಿ ರೂಟೀನ್, ಒಂಚೂರು ಟ್ರೆಡ್ಮಿಲ್, ಒಂಚೂರು ಗ್ರೌಂಡ್ ಕಾರ್ಡಿಯೋ, ಸಿಂಪಲ್ ರೂಟೀನ್ ಕೊರಿಯೆ ಅವೆಲ್ಲ ಜಾಸ್ತಿ ಜಂಪಿಂಗ್ ಎಲ್ಲ ಕೊಡ್ತಿಚ್ಚಿ, ಸೈಲೆಂಟ್ ಬರ್ಪೇಸ್, ಸ್ಟ್ಯಾಂಡಿಂಗ್ ಹೈ ನೀಸ್, ಕ್ವೈಟ್ ಹೈ ನೀಸ್ ಅಂಡ್ ಆಲ್ ದಟ್ ಅವು ಕೊಡ್ದೆ ನಂಗೆ ಅರ್ಥ ಅಂದಕ್ಕೆ ದಿಸ್ ಫೆಲೋ ಇಸ್ ಕೇಪಬಲ್ ಆಫ್ ಪುಷಿಂಗ್ ಟು 10-20 reps. ಸಂಚಾದ ಒಂಜಿ ಧೈರ್ಯ ಬರ್ತನಕ್ಕೆ ಐ ಕ್ಯಾನ್ ಗೋ ಹಾರ್ಡ್ ಆನ್ ದಿಸ್ ಗೈ ಅಂಡ್ ಯು ಮ್ಯಾನೇಜ್ ಟು ಪುಷ್ ಥ್ರೂ. ಸೊ ಅವು ಅಸೆಸ್ಮೆಂಟ್ ಟೈಮ್ ತಗೊಂಡು ಯೂಶಲಿ, ಬಟ್ ಇಟ್ ಬೇಗ ಬಿಕಾಸ್ ಆಫ್ ಯುವರ್ ಬ್ಯಾಕ್ ಗ್ರೌಂಡ್. Yes. It's the first level of plan that started on January 6th. Ite nama paatednaga enna transformation da inna workout da clips pura barandupundu diet la barpundu ite January 6th ge start and I think almost January end muta bondavu ಫಸ್ಟ್ ಲೆವೆಲ್ ಆಫ್ ವರ್ಕೌಟ್ ಏನಿಗೆ ವಿದಿನ್ ಜಾನ್ವರಿ ಎಂಡ್ ವರ್ಕೌಟ್ ಪ್ಲಾನ್ 2 ಸರ್ತಿ ಚೇಂಜ್ ಆತನು ಅಂದೆ ಪನ್ಲೆ ಫಸ್ಟ್ ಅದೇ ಫಸ್ಟ್ ಫಸ್ಟ್ ವೀಕ್ ಬಂದಾಗ ಏನು ಎಂಕುಲ್ ಪ್ಲಾನ್ ದಿನ ನಿಯರ್ಲಿ 21 days ತಾ as I said I need 21 days to assess but yeah I nearly instead of 3 weeks I wound up in about 7 to 10 days so I ಏನಿಗೆ ಇನ್ನ ಸ್ಟ್ರೆಂತ್ ಲ ಕಾರ್ಡಿಯೋ ಲ ಪನ್ನಗೆ ಇನ್ನ ಫುಲ್ ಬಾಡಿ ರೂಟೀನ್ ಅಂದಿದ್ದೀರಿ ಮಂಡೇ ವೆನಸ್ಡೇ ಫ್ರೈಡೇ ಇರಿಗೇನು ಫುಲ್ ಬಾಡಿ ರೂಟೀನ್ ಕೊಡ್ತೈತೆ ನೆನಪು ವರ್ಟಿಕಲ್ ಪ್ರೆಸ್ ಶೋಲ್ಡರ್ ಪ್ರೆಸ್ ಅವು ಬೇಸಿಕ್ ಮಷಿನ್ ರೂಟೀನ್ ಡೇ ನಮ್ಮ ಮೂಜಿ ಸೆಟ್ದ 15 ರೆಪಿಟೇಷನ್ ಡೇ ಅನ್ನು ಗೊಬ್ಬ ಅಂದಿತ್ತೆ ಲೋಡ್ ಹೆವಿ ಪಾಡ್ದಜಿ ಲೈಟ್ ಹಿಡ್ದು ಮೀಡಿಯಂ ಪಾಡಂದಿತ್ತೆ ಲಾಸ್ಟಿಗೆ ಇನ್ನ ಕೆಪಾಸಿಟಿ ತೂದೇನು ವೆಯ್ಟ್ ಲ ಜಾಸ್ತಿ ಮಲ್ತೆ ಆಯ್ತಾ ಮಧ್ಯಾಹ್ನ ನಮ್ಮ ಕಾರ್ಡಿಯೋ ಆಡ್ ಮಾಡ್ದ where you were doing basic burpees, silent burpees and your farmer's walk and your jumping jacks, all those you kept doing. So that was your initial game. Again full body routine kori enkala one more rep jemudalai nama mostly concentrate malpona weight routine onji fitness panaga functional fitness, dance routine, yoga kelavu segment utpundu but one more rep udalai and under my training ಎಂಕುಲ್ ಮೋಸ್ಟ್ಲಿ ನಾನು ಫಾಲೋ ಅಪ್ ಮಾಡ್ಕೊಂಡು ವೆಯ್ಟ್ ಟ್ರೈನಿಂಗ್ ಸೆಗ್ಮೆಂಟೆಡ್ ಆಯ್ತು. ವೆಯ್ಟ್ ಟ್ರೈನಿಂಗ್ ದೊಟ್ಟಿಗೆ ಕಾರ್ಡಿಯೋವ್ಯಾಸ್ಕ್ಯುಲರ್ ರೂಟೀನ್ಲ ಇಪ್ಪು ಕಾರ್ಡಿಯೋ ಸರ್ಕಿಟ್ಲ ಇಪ್ಪು ಸೊ ಇರಿಗೆ ಬೇಸಿಕ್ ಲೆವೆಲ್ಡ್ ಇದೆ ತಂದ್ಪೋಯ್ ಸೊ ಅಂಚ ಇರಿಗೆ ಒಂಜಿ ಇನ್ಸ್ಟೆಡ್ ಆಫ್ 21 days 7 to 10 days ಇನ್ಸಿಡೆಂಟ್ ಇನ್ನ ಮಿತ್ತೊಂಜಿ ಆ ಗೇಮ್ ದಯಪಂಡ ಇರಿಗೆ 7 ದಿನ ಡೀರೆ ಪನ್ಯಾರ ಸೇಮ್ ಎಂಕ್ ಬೊಕ ಫೀಲ್ ಅಂಡ್ ಒಂದು ಜನ ಈ ನೀಡ್ಸ್ ವೆರೈಟಿ ಬಟ್ ದ ಫಂಡಮೆಂಟಲ್ ಬಿಹೈಂಡ್ ಟ್ರೈನಿಂಗ್ ಇಸ್ ಯು ಡೂ ದ ಸೇಮ್ ಥಿಂಗ್ ಫಾರ್ ಅ ಲಾಂಗ್ ಟರ್ಮ್ you'll get the good result. Enku Bruce Lee onji line nenapundu he has mentioned one sentence somewhere Bruce Lee ge he is not scared of a person who tries 10,000 different kicks one time but he is scared of that person who practices one kick 10,000 times. So the power of doing one thing for a long time always is better. ಸೊ ಇರು 100 ಥಿಂಗ್ಸ್ ಮಲ್ಪರ ಎಂಕ್ ಬೊಡ್ಚಿದ್ದೆ ನಿನ್ನೊಟ್ಟಿಗೆ ಸೊ ಎಂಕ್ ಬಟ್ ಈಟಗೆ 7 ದಿನ ಟೀರು ದಯಪಣ್ಣ ಫಸ್ಟ್ ಥಿಂಗ್ ಫಾರ್ ಮೀ ವಾಸ್ ಇರು ಎಂಚ ಕನ್ಸಿಸ್ಟೆಂಟ್ ಆಪರ್ ಫಸ್ಟ್ 7 ದಿನ 10 ದಿನ ಇರ್ಲ ಓಪನ್ ಅಪ್ ಆತ ಜರ ಹಿಂಗೆ ನೆನಪುಂಡು ಇದೆಲ್ಲ ಒಂಚೂರು ಓಪನ್ ಮಲ್ಪರ ಎಂಕ್ ಒಂಚೂರು ಟೈಮ್ ತಗೊಂಡು ಬಿಕಾಸ್ ಫಸ್ಟ್ 7 to 10 days ಯು ಆರ್ ಜಸ್ಟ್ ಸೆಟ್ಲಿಂಗ್ ಡೌನ್ ಬೊಕ್ಕ ಎಂಕ್ ಗೊತ್ತಾಡ ಓಕೆ ಶರಣ್ ನೀಡ್ಸ್ ಎಂಚಿನ ಕನ್ಫರ್ಮೇಶನ್ am I with the right guy enko 7 days spend malva en gotta this guy knows what he wants and if he doesn't get what he wants then he may not continue aika den 7 dina yanla irege basic level routine maintain malta 7 dinada pakka en gotta anki this fellow is capable in capacity ittundu and you wanted variety instead of 21 days I changed it not only because you were capable because also because all nama enchina reach adithu nama reach aya ಪ್ರತಿಯೊಂದು ಪ್ಲಾನ್ಡ್ ಒಂದು ಇರಿಗೆ ಒಂದು ಟಾರ್ಗೆಟ್ ಇಪ್ಪುಂಡು ಇನ್ನ ಹೊಸ ರೂಟೀನ್ ಲೈನ್ ಇರಿಗೆ ಟಾರ್ಗೆಟ್ ಕೊಡ್ತಾರೆ 2 ತಿಂಗಳದ ಸೊ ಪ್ರತಿ ಸರ್ತಿ ಇರು ವಾ ಗೇಮ್ ಮಲ್ಪನಾಗ ಇರಿಗೆ ಒಂದು ಟಾರ್ಗೆಟ್ ಇಪ್ಪುಂಡು ಸೊ ಆ ಟಾರ್ಗೆಟ್ ಇರು ರೀಚ್ ಆಯ್ರು ಐಕಾದ ಫಸ್ಟ್ ಫೇಸ್ ನಮ್ಮ ಫುಲ್ ಬಾಡಿ ರೂಟೀನ್ ಅಂಡ್ ಕಾರ್ಡಿಯೋ ರೂಟೀನ್ ಇತ್ತನ 3 times ವೀಕ್ ಸ್ಟ್ರೆಂತ್ ಇತ್ತಂಡು 3 times ವೀಕ್ ಕಾರ್ಡಿಯೋ ಇತ್ತನ ಅವು ನಮ್ಮ ಇನ್ಸ್ಟೆಡ್ ಆಫ್ 21 days by about 10 days I wound up ಆಯ್ತಾ ಬೊಕ್ಕ ನಮ್ಮ ನೆಕ್ಸ್ಟ್ ಫೇಸ್ ಸ್ಟಾರ್ಟ್ ಐನಾ ಬೈ ದ ಎಂಡ್ ಆಫ್ ದಟ್ ಫಸ್ಟ್ ಫೇಸ್ ಐ ಫೈನಲೈಸ್ಡ್ ದ ಡಯಟ್ ಪ್ಲಾನ್ ಇರಿ ಬಿಗಿನಿಂಗ್ ಇಡೆ ಕೊಡ್ದಿತ್ತೆ ಬಟ್ ಇರೆಗ್ಲಾವ್ ಸೆಟ್ ಆಯ್ರ ಏನೊಂಜಿ 7 ದಿನ 10-12 ದಿನ ತೂಕ ಎಂಚ ಮೇರೆ ಸೆಟ್ ಆಪರಿದ ದಾಯಪಣ ಜನಕ್ಕೂ ಮಸ್ತ್ ಜನ ಬರ್ಪೇರು ಶರಣ್ ಪ್ರಾಬ್ಲಮ್ ಇಸ್ ದೇ ಡೋಂಟ್ ಕಂಟಿನ್ಯೂ
ಕಾಂಡೆ ಲಕ್ಕುನ ಒಂಜಿ ಬತ್ತದ 1 ಗಂಟೆ ವೇಟ್ ತರ್ಪುನ ಒಂಜಿ ಮಾತ ಬೊಡ್ದು ಇಲ್ಲ ಬೋದು ಅವೇ ತಿನ್ನೋಡು ಬಂದಾಗ ಎರೆಗೆ ಸರ್ತಿ ಬೇಜಾರು ಆಗ್ತಂಡು. ಸೊ ಇನ್ನ ಕಾಲ್ ನಂಗೆ ಕೆಲವು ಸರ್ತಿ ಬೈದದ್ದು ಎಂಚ ಡಯಟ್ ಅದನ್ನ ಮಲ್ಕೊಲ್ಯ ವಿ ಡಿಂಟ್ ಬಡ್ಜ್. ಕರೆಕ್ಟ್ ಮೇರೆ ಅವೇ ಫಸ್ಟ್ ಲೆವೆಲ್ ದ ಪಂಡೇರು ಅಪ್ಪಗ ಎಂಕ್ ನೆನಪುಂಡು. ಮಂಡೇ ವೆನ್ಸ್ಡೇ ಫ್ರೈಡೇ ವಾಸ್ ವೆಯ್ಟ್, ಟ್ಯೂಸ್ಡೇ ಲ ಥರ್ಸ್ಡೇ ಆ್ಯಂಡ್ ಸ್ಯಾಟರ್ಡೇ ಎಂಕಲ್ 6 days ಟ್ರೈನ್ ಮಂತ. ಸೊ ಸ್ಯಾಟರ್ಡೇ ಅವೇ ಟ್ಯೂಸ್ಡೇ ಥರ್ಸ್ಡೇ ಸ್ಯಾಟರ್ಡೇ ಎಂಕಲ್ ಕಾರ್ಡಿಯೋ ಮೋಸ್ಟ್ಲಿ. ಸೊ ಗ್ರೌಂಡ್ ಕಾರ್ಡಿಯೋ ಒಂಜಿ ಮೂಜಿನಾಲ್ ಒಂದಿತ್ತನು ವರ್ಕ್ಔಟ್ಸ್ ಅವೇನ್ ಎಂಕಲ್ 5 rounds ಮಲ್ತೊಂದಿತ್ತು ಆಟೆ ಬಚ್ಚೊಂದಿತ್ತನು. ಐಡ್ ಬೊಕ್ಕ ಟ್ರೆಡ್ಮಿಲ್ ಆರ್ ಎಲೆಪ್ಟಿಕಲ್ ಡೇ ಒಂಜಿ 20 minutes ಇತ್ತಂದು. ಸೊ ದ್ಯಾಟ್ ವಾಸ್ ಆರ್ ಪ್ಲಾನ್. ಐಡ್ ಬೊಕ್ಕ ಇಲ್ಲಡೆ ಹೋಪಿನಿ ಈ ಟೈಮ್ ಎಂಕ್ ಕಷ್ಟ ಏನಿ ಪಂಡ ಎನ್ನ ಲೈಫ್ ಸ್ಟೈಲ್ ಏನ್ ಪಂಡೆ ಸಮ ತಿನ್ನೊಂದಿತ್ತೀನಿ ನೋ ವರ್ಕ್ಔಟ್. ಈ ಒಂಜಿ ರುಟೀನ್ಗ್ ಪೊಗ್ಗುನೇ ವಾಸ್ ಅ ಟಾಸ್ಕ್ ದಯ ಪಂಡ. ಫಸ್ಟ್ ಆಫ್ ಆಲ್ ಟೈಮ್ ಮ್ಯಾನೇಜ್ ಮಲ್ಪೋಡು ಇಡೇದ ಎಂಕಲ್ನ ಫೀಲ್ಡ್ ಪಂಡ ಎಂಕ್ಲೆಗ್ ಸೆಟ್ ಟೈಮಿಂಗ್ ಇಜ್ಜಿ ಅಂಚಿಡಿ ಇಂಚಿಡಿ ಒಂಜಿ ರಾತ್ರಿ ಇವೆಂಟ್ ಉಪ್ಪು ಇಜ್ಜಿನ ಕಾಂಡೆ ಇವೆಂಟ್ ಉಪ್ಪು ಇಜ್ಜಿನ ಕಾಂಡೆ ಶೂಟ್ ಉಪ್ಪುಂಡು ಮರ ಕೆಲವು ಸಲ ಈವ್ನಿಂಗ್ ಶೂಟ್ಸ್ ಉಪ್ಪುಂಡು. ಸೊ ಒಂಜಿ ನಮ್ಮ ಟೈಮ್ ಸೆಟ್ ಮಲ್ಪ ನಾನು ಎತ್ತೇನೆ. ಯಾನು ಯೂಶ್ವಲಿ ಪೋತೀನಿ 8 o'clock 7:30 8 ಪೋಂದಿತ್ತೀನಿ ಬೈಯಾಗ ನೆಕ್ ವರ್ಕೌಟ್ 1 hour 1.5 hour ಇತ್ತಂಡು. ಕೆಲವು ಕಾರ್ಡಿಯೋ ಪುರಾನಾಗ 1.5 hour ಅವನಿತ್ತಂಡು. ಸೊ ಈ ಟೈಮ್ಗೆ ಪೋಂದಿತ್ತೆ ಎಂಕಿ ಈ ರುಟೀನ್ ಸೆಟ್ ಆಯರ್ನೆ ಒಂಚೂರು ಟೈಮ್ ತಗೊಂಡಿತ್ತಂಡು. ಬೊಕ್ಕ ಡಯಟ್ ಎಂಕಲ್ ಫಸ್ಟ್ ನೆಟ್ಟದಾದ ಡಯಟ್ ಮಲ್ತಿಂದ ವಾಟ್ ವಾಸ್ ಆರ್ ಪ್ಲಾನ್? ಇರೇಗ ಫಸ್ಟ್ ಡೇ ಕ್ರಾಶ್ ಡಯಟ್ ಮಲ್ದಜಿ ಕಂಪ್ಲೀಟ್ ಅದು ಉಂದು ಬಿಡೋಡು ಅವು ಬಿಡೋಡು ಅಂದೇನೆ ರೂಲ್ಸ್ ಪಾಡದಜಿ. ಇನ್ನ ಡಯಟ್ ರೈಸ್ ಇತ್ತುಂಡು ಇರ ನೆನಪಿಪ್ಪು ರೈಸ್ ಇತ್ತುಂಡು. ಇರೇಗ ಅಪ್ರೂಪ ಕಬಾಬ್ ಬೋಡಂಡ ಕಬಾಬ್ ಎಲ್ಲ ತಿನ್ಲೆ ಅಂತ ಬಂದಿತ್ತೆ. ಫಿಶ್ ಫ್ರೈ ಬೋಡಂಡ ಫಿಶ್ ಫ್ರೈ ಎಲ್ಲ ತಿನ್ಲೆ ಅಂತ ಬಂದಿದ್ದೆ. ಬಟ್ ಒಂದು ಸಡನ್ ಇರಿಗೆ ಶಿಫ್ಟ್ ಮಲ್ಪರ ಪೋಂಡ ಅವು ಸಸ್ಟೈನ್ ಆಪುಜಿ. ಸೊ if this has to become a lifestyle habit, it has to be smooth. ಇರೇಗ ಇಮಿಡಿಯೇಟ್ ಅದು ಈತ ತಿನ್ನೊಂದಿತ್ತಾರೆ ಸಡನ್ ಅದು ಕಮ್ಮಿ ತಿನ್ನೋಡು ಪಂಡಾಗ ದಟ್ ಇಸ್ ಅ ರಾಂಗ್ ಅಪ್ರೋಚ್ ಆಪುಂಡು. ಬೊಕ್ಕ ಇನ್ನ ಏಜ್ ಲಾಂಚ ಬೊಕ್ಕ ಇನ್ನ ವರ್ಕ್ ಬ್ಯಾಕ್ ಗ್ರೌಂಡ್ ಲಾಂಚ ಅವ್ರವ್ರ ಇನ್ನ ಬೇಲೆ ಲೇಟ್ ನೈಟ್ ಇಪ್ಪುಂಡು ಇನ್ನ ಟೈಮ್ ಟು ಟೈಮ್ ಇರ ತಿನ್ನರ ಆಪುಜಿ. ಅಫ್ಕೋರ್ಸ್ when it comes to nutrition ಕೆಲವು ರೂಲ್ಸ್ ಉಂಡು. ಯು ಹ್ಯಾವ್ ಟು ಈಟ್ ಸರ್ಟನ್ ಅಮೌಂಟ್ ಆಫ್ ಕಾರ್ಬೋಹೈಡ್ರೇಟ್ ಈತೆ ಪ್ರೋಟೀನ್ ಈತೆ ಫ್ಯಾಟ್ಸ್ ಅಂತ ಇಪ್ಪುಂಡು. ಬಟ್ ಯಾನಿರಿಗೆ ಇನಿಷಿಯಲಿ ಬ್ಯಾಲೆನ್ಸ್ ಡಯಟ್ ದಿಯೆ ಬಟ್ ಇನ್ನ ಕಾಪ್ಸ್ ಬೊಕ್ಕ ಫ್ಯಾಟ್ ಅನ್ನು ಒಂಚೂರು ಕಮ್ಮಿ ಇದಿದೆ. ದಾಪಂಡ ಇನ್ನ ಎಕ್ಸಿಸ್ಟಿಂಗ್ ಫ್ಯಾಟ್ ಸ್ಟೋರೇಜ್ ಇತ್ತಿನ ನಮ್ಮ ಟ್ಯಾಪ್ ಮಲ್ಪೊಡಾಂಡ ವಿ ಹ್ಯಾವ್ ಟು ಸಪ್ಲೈ ಲೆಸ್ ಆಫ್ ಕಾರ್ಬ್ಸ್ ಆ್ಯಂಡ್ ಲೆಸ್ ಆಫ್ ಫ್ಯಾಟ್. ಇರಿಗೆ ಏತ್ ಮಿನಿಮಮ್ ಬೇಸಿಕ್ ರಿಕ್ವೈರ್ಮೆಂಟ್ ಇದಿತ್ತೆ. ಇರಿಗೆ ನೆನಪು ರೈಸ್ ಇರ್ ಪಣೋದಿತ್ತು ಈತ್ ತಿನ್ನೋದಿತ್ತೆ ಖಾಲಿ ಒಂಜಿ ಬೌಲ್ ತಿನ್ಲೆ ಜಾಸ್ತಿ ಬಡ್ಚಿ. ಫಿಶ್ ಕಬಾಬ್ ಏನು 4 ಪೀಸ್ ತಿನ್ಪಂಡ್ ಮೊದಲು ಒಂಜಿ 2 ಪೀಸ್ ಯಾವ ಒಂಜಿ ಆಸೆಗೆ ಇರಿಗೆ ಜನ ಸೈಕಲಾಜಿಕಲ್ ಇರೆಗ ಒಂಜಿ ಐಟ್ ಮನಸ್ಸೇ ಬರ್ಪುಜಿ ಒಂಜಿ 2 ವಾರ ಜಾರ್ವಾರ. ಸೊ ಫಸ್ಟ್ ನಿಯರ್ಲಿ ಒಂಜಿ 2 to 3 weeks ಏನು ಡಯಟ್ ಇರ್ನ ಇರಿಗೆ ಎಷ್ಟು ಆಪನ ಪ್ರಕಾರ ಏನು ಸೆಟ್ ಮಲ್ತೆ ಐಟ್ ಒಂಜಿ ನಿಯರ್ಲಿ ಇನ್ಕ್ಲೂಡ್ 2200 ಕ್ಯಾಲರೀಸ್ ದನ ದಿದಿತ್ತ. ದಾಪಂಡ ಇನ್ನ ಫ್ಯಾಟ್ ಲಾಸ್ ಆಗಿ ಏನು ಯೂಶಲಿ 1600 1800 ಕ್ಯಾಲರೀಸ್ ಮುಟ್ಟ ಬರ್ಪೆ. ಕ್ಯಾಲರೀಸ್ ನಥಿಂಗ್ ಬಟ್ ಎನರ್ಜಿ ವ್ಯಾಲ್ಯೂ ಆಫ್ ಫುಡ್ ದೋಸ್ ಹೂ ಡೋಂಟ್ ನೋ. ಸೊ ನಮ್ಮ ಎಂಚ ಒಂಜಿ ನೀರಿಗೆ ನಮ್ಮ ಲೀಟರ್ ಲೆಕ್ಕ ಒಂದು ಮಲ್ಪ ಅಂಚನೆ ಫುಡ್ ಬರ್ಪನ ಎನರ್ಜಿಗೆ ನಮ್ಮ ಕ್ಯಾಲರೀಸ್ ಅಂತ ಪನ್ಪ. ಸೊ ಇನ್ನ ಕ್ಯಾಲರಿ ರಿಕ್ವೈರ್ಮೆಂಟ್ ಇರ್ನ ಬಾಡಿಗೆ ಬೋಡ ಏನೊಂಜಿ ಮಸ್ತ್ ಡೌನ್ ಮಲ್ದಜಿ. ದಾಪಡ ಮಸ್ತ್ ಕಮ್ಮಿ ತಿನ್ನಿಕೊಂಡ್ಲೆ ಇರೇಗವು ಕೂಡ ಸ್ಟ್ರೆಸ್ ಹಾಕೊಂಡು ಇರು ಲಾಸ್ಟ್ ಇರೇಗ ಪೊಸಿಷನ್ ಬೈದಿತ್ತು ಎಂಕ ಯಾವ ಜಿಮಾರ ಬಡ ಹಾಕೊಂಡು ಭಯಂಕರ ಕ್ರೇವಿಂಗ್ ಹಾಕೊಂಡು ಲಾಸ್ಟ್ 2 weeks ಪನ್ನಾಗ ಇರು ಆಲ್ಮೋಸ್ಟ್ ಏನ್ 2 ವಾರ ಹೋಯ್ತಿತ್ತು ನೀರು ಜಾರ್ದಿತ್ತು ಅವ್ರೆ ನಾ ಕೈದು ಅವೇ. ಸೊ ಐಕೆ ಅದು ಎಂಕಲ್ ಬಿಗಿನಿಂಗ್ ಇರೇ ಬೋಡನ ಪ್ರಕಾರ ಸೆಟ್ ಮಾಡ್ತೀನಿ. ಅವು ಇರು ತಿಂಗೋಲೆಂಡ್ ಆನಾಗ February 2nd ನಾನು ಸೆಕೆಂಡ್ ರೌಂಡ್ ಡಯಟ್ ಸೆಟ್ ಮಾಡ್ತೀನಿ. ಐಟ್ ಒಂಚೂರು ಏನು ಟೈಟ್ ಮಲ್ತೆ ಐಟ್ ಏನು ಇನ್ನು ಪ್ರೋಟೀನ್ ಕಾಂಟೆಂಟ್ ಜಾಸ್ತಿ ಮಲ್ತೆ ಇನ್ನು ಕಾರ್ಬ್ಸ್ ಇನ್ನು ರೈಸ್ ಇನ್ನು ಕಬಾಬ್ ಬೊಕ್ಕ ಮಾತಾವೆ ನಾನು ಆಲ್ಮೋಸ್ಟ್ ಆಲ್ ಕಟ್ ಆಫ್ ಮಾಡ್ತೀನಿ. ತಗೊಂಡು February and March ವಾಸ್ ವೆರಿ ಕ್ರೂಷಲ್ ಫಾರ್ ಅಸ್. ಎಂಕ್ January ಮಾತು ಇರ್ನೊಟ್ಟಿಗೆ ಟ್ರಯಲ್ ಇತ್ತು. ಆ ಜಾನ್ವರಿಗೆ ಏನಡಿಗೆ ಈರ್ನ ಪ್ರಕಾರನೇ ಇತ್ತೆ. ಇರಿಗೆ ಏಪ ಪ್ಲಾನ್ ಬೋರ್ಡ್ ಚೇಂಜ್ ಮಲ್ತೆ ಇರಿಗೆ ಡಯಟ್ ಏಪ ಬೋರ್ಡ್ ಅಪ್ಪ ಚೇಂಜ್ ಮಲ್ತೆ ಇರಿಗೆ ಬೋರ್ಡ್ ಪ್ರಕಾರ ಸೆಟ್ ಮಾಡ್ಕೊರೆ. January ಬೊಕ್ಕ February ಏನು ಒಂಚೂರು ಏನು ಟೈಟ್ ಮಾಡ್ತಾರೆ. ಬೊಕ್ಕ ಮಾರ್ಚ್ ಡ್ಯಾನಿರಿಗೆ ದಾಲ್ ಪನ್ಯ ದಾಲ ಪಾತ್ರಿಜ್ಜಿ ನಾನು ಒಂದೇ ತಿಂಗಳಿಗೆ ಮನಿ ಪಂದೆ ಬರೋಡು ಗೊಬ್ಬೋಡು ಎಂಚಿನ ಬಂದೆ ನಾವು ತಿನ್ನೋಡು 30 ದಿನ ಏನು ಬಂದಿತ್ತ. ಸೊ ಮಾರ್ಚ್ ಏಪ್ರಿಲ್ ಎಂಡ್ ಮುಟ್ಟ ಏನ ಮ್ಯಾನೇಜ್ ಆಂಡವು ಇರು ಮ್ಯಾನೇಜ್ ಮಾಡ್ತಾರೆ. ಸೊ ಬಿಗಿನಿಂಗ್ ಆಫ್ ದ ಡಯಟ್ ವಾಸ್ according to your requirement. Later it was according to my requirement. But for your own good. Yes. Oh, of course. ಅವೇ ಜಾನ್ವರಿ ಎಂಕಲ ಡಯಟ್ ಎಂಚೆತ್ತನ್ ಮಂಡ ಎನ್ನ ಎಂಚ ಲೈಫ್ ಸ್ಟೈಲ್ ಉಂಡು ಐಕ್ ಇತ್ತಂಡು
ಫಾರ್ ಎಕ್ಸಾಂಪಲ್ ಐ ಥಿಂಕ್ ಬ್ರೇಕ್ಫಾಸ್ಟ್ಗೆ ಇಂಕ್ಲೆಗ್ ನಾರ್ಮಲ್ ಎತ್ತಿನದೆ ರಡ್ಡ್ ಚಪಾತಿ ದೋಸೆ ಎಸ್ ಅವು ಎತ್ತೀನಿ ದೋಸೆ first. ಇಡ್ಲಿ ಅವು ಮಾತ ದೀದಿತ್ತೇನೆ ಇಲ್ಲ ಮಲ್ತಿನ ತಿನ್ಲ ಮ್ಯಾಕ್ಸ್ ರಡ್ ಅವು ಕ್ವಾಂಟಿಟಿ ಎಸ್ ಐತೊಟ್ಟಿಗೆ ಚಾ ಆಕ್ಚುಲಿ ಬ್ಲ್ಯಾಕ್ ಟೀ ಅಂತಿ ನಾನು ಬ್ಲ್ಯಾಕ್ ಟೀ ಬ್ಲ್ಯಾಕ್ ಕಾಫಿ ಲೆಸ್ ಶುಗರ್ ಆಸ್ ಮಚ್ ಆಸ್ ಪಾಸಿಬಲ್ ನೋ ಮಿಲ್ಕ್ ಅಂತ ನೋ ಶುಗರ್ ಅಂತ ಬಂದಿತ್ತೆ ಇರೆಗೆ ಮಿಲ್ಕ್ ಎಲ್ಲ ಮಲ್ದಿತ್ತೆ ಮಲ್ತಿದ್ದೆ Sugar avoid ಐ ಮಲ್ಪರೆ ಥಿಂಕ್ ಪಂಡೆ. ಯಾನ್ ಪಂಡೆ ಖಾಲಿ ಚಪ್ಪೆ ಚಾ ಬರ್ಪನೆ ಬ್ಲ್ಯಾಕ್ ಕಾಫಿ ಬ್ಲ್ಯಾಕ್ ಟೀ ಬರ್ಪೆ ಶುಗರ್ ಕಮ್ಮಿ ಪಣ್ಣಿ ಬಟ್ ಎಸ್ ಅವಾಯ್ಡ್ ಅಂಡ ನಾನ್ ಲೆಡ್ ಬೊಕ ಎಂಕ್ಲ ಆಸೆ ಇತ್ತೇನೆ ಬಿಕಾಸ್ ಬ್ಯಾಕ್ ಆಫ್ ದ ಮೈಂಡ್ ಎಂಕ್ ಒಂದು ಮುಗಿ ಓಡಿತ್ತೇನೆ 4 months ಆವೋಡು. ಸೊ ಶುಗರ್ ಯಾನ್ ಆಕ್ಚುಲಿ ಫಸ್ಟ್ 2 ವಾರಲ ಇಜ್ಜಾಣಿ ಯಾನ್ ಬಿಡ್ತೆ ಅಪ್ಪಗನ್ ಶುಗರ್ ಐ ಕಟ್ ಡೌನ್ ಅವಲ ಬರ್ಪೆ ಯಾನ್ ಆ ಪಾಯಿಂಟ್ ಇರ್ಲ. ಸೊ ಬ್ರೇಕ್ಫಾಸ್ಟ್ ಆತು ಬೊಕ ಆಫ್ಟರ್ನೂನ್ ಸ್ನ್ಯಾಕ್ ಬನಾನಾ ಬೊಕ ಐತೊಟ್ಟಿಗೆ ಅಂಚನದ ಫ್ರೂಟ್ಸ್ ಮಾತ ಐದು ಬೊಕ ಲಂಚ್ಗೆ ಅವೆ 1 cup ರೈಸ್ ಎಂಕ್ಲೆಗ್ ಇಡೇದಕ್ಲೆಗ್ ರೈಸ್ ಪಂಡ ಬಾರಿ ಯಾನ್ ಪೂರ ಯಬ್ಬ ಏತ್ ರೈಸ್ ತಿನ್ಪುನ್ ಮಮ್ಮೇ ನುಪ್ಪು ಎಕ್ಸ್ಟ್ರಾ ಮಾಡ್ದು ರೈಸ್ ಜಾಸ್ತಿ. ಸೊ ಅವು ಬಂಗಾಯಿನಿ ಫಸ್ಟ್ ಒಂಜಿ ಈತ ತಿನ್ನೋದು ಸಡನ್ ಈತ ತಿನ್ನಾಗ ಬಡ ಹಾಪುಂಡು ವಿದಿನ್ 2 hours ಬಡ ಹಾಪುಂಡು. ಸೊ ಅವು ಒಂಜಿ ಪ್ರಾಬ್ಲಮ್ ಅಪಾಗ ಇಟ್ ಇಸ್ ಸ್ಟಿಲ್ ಓಕೆ ಹ್ಯಾಬಿಟ್ ಆಂಡ್ ಸೊ ಅವು ರೈಸ್ ಐತೊಟ್ಟಿಗೆ ಮೀನು ಎಂಚಿನ ಫ್ರೈ ಆವಡ್ ರಸ ಆವಡ್ ಇಲ್ಲದ ಕಜಿಪು ಐತೊಟ್ಟಿಗೆ ಒಂಚೂರು ವೆಜ್ಜೀಸ್ ಅವು. ಈವ್ನಿಂಗ್ ಐ ಥಿಂಕ್ ನಿಂದು ಡ್ರೈ ಫ್ರೂಟ್ಸ್ ಲೇಟ್ ಈವ್ನಿಂಗ್ ವರ್ಕೌಟ್ ಬರ್ಪುನ ರಡ್ಡು ಅನ್ನ ದುಂಬು ಡ್ರೈ ಫ್ರೂಟ್ಸ್ ಬಂದಿತ್ತು ಡ್ರೈ ಫ್ರೂಟ್ಸ್ ಬೊಕ ರಾತ್ರಿ ಆ ಪೋರ್ಷನ್ದ ಮಧ್ಯಾಹ್ನದ ಪೋರ್ಷನ್ ಹಾಫ್ ಇನಿಷಿಯಲ್ ಡಯಟ್ ವಿಚ್ ವಾಸ್ ಓಕೆ ಅಂಡ್ ಎಂಕ್ ಅಪ್ಪಗ ಬಂಗ ಇಂದ ಪಂಡ ಎಂಗಲ ದುಂಬುದ ಅಭ್ಯಾಸ ವಾಸ್ ವರ್ಸ್ಟ್. ಎಂಕಲ್ ಈವ್ನಿಂಗ್ ಶಾರ್ಮಾ ತಿನ್ಪಿನಿ ಎಂಕ್ 8 ಗಂಟೆ ಬಡ ಹಾಪಿನಿ ಈವ್ನಿಂಗ್. ಸೊ ಅಪ್ಪಗ ಎಂಕಲ್ ಜಾಸ್ತಿ ತಿನ್ನೋದಿತ್ತ ನೈಟ್ ಜಾಸ್ತಿ ತಿನ್ಪಿನಿ. ಸೊ ಇತ್ತೆ ತೂನಾಗ ಆ ಫಸ್ಟ್ ಡಯಟ್ ವಾಸ್ ದ ಬೆಸ್ಟ್ ಡಯಟ್ ಇನ್ ಟರ್ಮ್ಸ್ ಆಫ್ ತಿನ್ಪುನ ಐತ. ಬಟ್ ಅಪ್ಪಗ ಎಂಕ್ ಅವಲ ಕಮ್ಮಿಲ ಕಾಂಡ್ ಬೊಕ ಆ ರೂಟೀನ್ ಬೊಗ್ಗುಂಡು ಬೊಕ ಬೇಲೆ ಉಪ್ಪುನಾಗ ಸ್ಟ್ರೆಸ್ ಜಾಸ್ತಿ ಆಪಿನಿ ಪಂಡ ಇಡೆ ಬೇಲೆ ಆವೊಂದಿಜ್ಜಿ. ಸೊ ಯಾನ್ ಒಂಜಿ ಡಯಟ್ ಹಿಡ್ದು ಒಂಚೂರು ಪಿದ ಬರ್ಪುಂಡ ಯಾನ್ ಎಂಚೆತ್ತೆ ಪಂಡ ಎಂಕ್ ಖುಷಿ ಆವಡ್ ಬೇಜಾರ್ ಆವಡ್ ಸ್ಟ್ರೆಸ್ ಆವಡ್ ತಿನ್ಪುನೆ ಕರೆಕ್ಟ್ ಪರ್ಪುನ ಅಭ್ಯಾಸ ಇಜ್ಜಿ ಸಿಗರೇಟ್ ವೈಪುನ ಅಭ್ಯಾಸ ಇಜ್ಜಿ ತಿನ್ಪುನ ಮಾತ್ರ. ಸೊ ಎಂಕ್ಲೆಗ್ ಅವು ಸ್ಟ್ರೆಸ್ ಆನಾಗ ತಿನ್ಪುನು ಖುಷಿ ಆಂಡ ತಿನ್ಪುನು ದಾದಾನ್ಲ ತಿನ್ನೋಡು ಖಾರ ತಿನ್ನೋಡು ಅಂಚ ಆ ಲೈಫ್ ಸ್ಟೈಲ್ ಇಡೇ ದಾದ ಅನ್ಪಂಡ ಎಂಕ್ ಗೊಬ್ಬದ ಬತ್ತು ಬಚ್ಚೊಂದಿತ್ತನು ಇಡೇ ಸ್ಟ್ರೆಸ್ ಆಂಡ ಬೇಲೆದ ತಿಂಡ್ರೇನೆ ಇಜ್ಜಿ ಅಪ್ಪಣ ಯಾನ್ ಸ್ಟ್ರೆಸ್ ಎಂಚದೆಪ್ಪುನು ಎಂಕ್ ಅವೇ ಆದಿತ್ತಿ ಎಂಕ್ ಮಂಡೆ ವೆಚ್ಚ ಆವೊಂದಿತ್ತೀನಿ ಐಕ್ ಯಾನ್ ಆನೆಸ್ಟ್ಲಿ ಪನ್ಪ ಎಂಕ್ ಸುಮಾರು ಸಲ ಗಿವ್ ಅಪ್ ಮಲ್ಪುಗಂದ ಆತುಂಡು ದಯ ಪಂಡ ಸ್ಟ್ರೆಸ್ ಇಡ ಬೇಲೆ ಸರಿ ಆಯ್ಜಿ ಸ್ಟ್ರೆಸ್ ಆಂಡ ಮೇರ್ ಪನೋದಿತ್ತಾರೆ ಸ್ಟ್ರೆಸ್ ಒಂಜಿ ದೆಪ್ಪೊಚ್ಚಿಂದು ಅಂಡ ಸ್ಟ್ರೆಸ್ ಇಜ್ಜಂದಿನ ಜೀವನನೇ ಇಂಚ ಸ್ಟ್ರೆಸ್ ಆನಾಗ ತಿಂಡ್ರೇನೆ ಇಜ್ಜಿ ಅವು ಬಾರಿ ಬಂಗ ಅಂತಿನ ಒರಿಯ ಉಪ್ಪುನಾಗ ಸ್ಟ್ರೆಸ್ ಆಪುನು ದಾದ ಮಲ್ಪುನು ಆಲ್ಮೋಸ್ಟ್ ಇಂಟು ಟಿಯರ್ಸ್ ಆತಿನ ಪಾಯಿಂಟ್ಲ ಉಂಡು. ಸೊ ಇರೆಗ ಅವೇನೊಂಜಿ ಟ್ಯಾಪ್ ಇನ್ ಮನ್ಪೇರುಂಡ ಬಿಫೋರ್ ವಿ ಮೂವ್ ಟು ಅವರ್ ನೆಕ್ಸ್ಟ್ ಪ್ಲಾನ್ ಸ್ಟ್ರೆಸ್ ಈಟಿಂಗ್ ದ ಬಗ್ಗೆ ಐ ಥಿಂಕ್ ಜನಕ್ಕೆ ಲೈಕ್ ಮಸ್ತ್ ಒತ್ತಡ ಡೆಫಿನೆಟ್ಲಿ ಲೈಫ್ ಸ್ಟೈಲ್ ಚೇಂಜಸ್ ವಿ ಕಾಲ್ ಇಟ್. ಇರ್ನ ಹೆಲ್ತ್ ಒಂಜಿ ಐನ್ ಅಭ್ಯಾಸ ನಮ್ಮನ್ನ ಸರಿ ಆಂಡ ಯುವರ್ ಹೆಲ್ತ್ ವಿಲ್ ಬಿ ಗುಡ್ ಫಾರ್ ಅ ಲಾಂಗ್ ಟೈಮ್ ವಿಲ್ ಯು ಡೈ. ಆ ಐನ್ ಚೇಂಜಸ್ ಅದ ಮೇಡಮ್. ಫಸ್ಟ್ ಆಫ್ ಆಲ್ ಇರ್ನ ಲೈಫ್ ಸ್ಟೈಲ್ ಚೇಂಜ್ ಮಾಡಾಗ ಇರು ಜಪ್ಪುನ ಟೈಮ್ ಇರು ಲಕ್ಕುನ ಟೈಮ್ ಇರ್ನ ವನಸ್ ಮಲ್ಪುನ ಟೈಮ್ ಇರು ಬೇಲೆ ಮಲ್ಪುನ ಟೈಮ್ ಅತೀರು ಇನ್ನ ಎಂಚಿನ ಗಮ್ಮತ್ತುಂಡು ಅವು ಮಲ್ಪುನ ಮಾತೆಗಳೊಂಜಿ ಟೈಮಿಂಗ್ ಇಪ್ಪು ದಟ್ ಈಸ್ ಯುವರ್ ಲೈಫ್ ಸ್ಟೈಲ್. ನೆಕ್ಸ್ಟ್ ಥಿಂಗ್ ಪೀಪಲ್ ಶುಡ್ ಟೇಕ್ ಸೀರಿಯಸ್ಲಿ ಇಸ್ ನಿದ್ರೆ ಸ್ಲೀಪ್. ನಮ್ಮನ ಎಂಟೈರ್ ಪ್ರಾಬ್ಲಮ್ lot of health problems, hormonal disruptions, weight gain, PCOD has so many other things. There are so many sickness that is directly connected with your sleep deprivation. irege inna focus level kammi apundu inna performance kammi nidre onji encha panage inna mobile da battery charge itte lekka nidre inna sari ajandi inna performance sari ippuji. So lifestyle changes and sleep and nutrition. You don't take food for granted. The only medicine you need is food. Namana life nanku doctors tablets how mata when we have sickness, yes, it is bound to happen, but aven mata avoid marpulu encha pannaga having a very mindful approach with food. ನ್ಯೂಟ್ರಿಷನ್ ನಮ್ಮೈತೆ 5th ಸ್ಟ್ಯಾಂಡರ್ಡ್ ಕಲ್ತಿನಾನೆ ಕಾರ್ಬೋಹೈಡ್ರೇಟ್ ಪ್ರೋಟೀನ್ ಫ್ಯಾಟ್ಸ್ ಅವೇನಿತ್ತೆ ಅನ್ನೊಂದು ಜನರಲ್ ಅದೊಂದು ಕಸ್ಟಮರ್ ಪಂಡ ಈ ಪ್ರೋಟೀನ್ ತಿನ್ನೊಂದುಲಾರ ಕಾರ್ಬೋಹೈಡ್ರೇಟ್ ತಿನ್ನೊಂದುಲಾರ ಫ್ಯಾಟ್ ತಿನ್ನೊಂದುಲಾರ ಪಂಡಾಗ ಅಕಲ ಮೆಂಟ್ಸ್ ಇಮ್ಮೆಂಚಿನ ಜಿಮ್ಮದ ದಾದ ಮತ್ತ ಪನೊಂದುಲ್ಲ ಅಂದಾಪನ್ ಜನರಲಿ ಇಟ್ಸ್ ನಥಿಂಗ್ ಬಟ್ ಯುವರ್ ಫುಡ್. ಇರೇಗೆ ಜನರಲ್ ಆದ ಫುಡ್ ತಿಕ್ಕನೇ ಇಂಕ್ಲು ರೆಕಮೆಂಡ್ ಮಲ್ಪ. ಸೊ ಫುಡ್ ನಮ್ಮ ಕರೆಕ್ಟ್ ಅರ್ಥ ಮಾಡ್ತಾ ನೋಡು ಆ ಫುಡ್ ದಾದ ಉಂಡು
ಫುಡ್ ನಮ್ಮ ಅವಾಯ್ಡ್ ಮಾಡ್ಬೋದು ದಾದ ಪಂಡಗ ಆಯಿಲಿ ಫುಡ್ ಎಕ್ಸೆಸಿವ್ ಸಾಲ್ಟ್ ಕಾಂಡಿಡ್ದು ಭಯ ಮುಟ್ಟ ಸಾಲ್ಟೇ ಐತಿ ನಂದಿಪ್ಪನ ಒಂದು ಲಿಮಿಟ್ ಇಪ್ಪುಂಡು ಆ್ಯಡಿಂತ ದೆನ್ ಎನ್ನ ಪ್ರಾಸೆಸ್ ಫುಡ್ ಚಕ್ಕುಲಿ ಚಿಪ್ಸ್ ಅವಾಂಡ್ ಬೊಕ ಎನ್ನ ನಮ್ಮನ ಎಕ್ಸೆಸಿವ್ ಸ್ವೀಟ್ಸ್ మన వాయితే ఇలా పుండలా ఫంక్షన్ టైం దివాళీ టైం ఎంచిన ఫంక్షన్ ನಮ್ಮನ ಫೆಸ್ಟಿವಲ್ಸ್ ಉಂಡ ಸ್ವೀಟ್ಸ್ ಕನ್ಫರ್ಮ್ ಪ್ರತಿ ನಮ್ಮನ ಧರ್ಮಡು ಒಂಜಿ ಇಲ್ಲಡು ಓವನ್ ಒಂಜಿ ಸ್ವೀಟ್ ಇಲ್ಲ ಪುಂಡ ತಿಕ್ಕುಂಡೆ ಓಕೆ ಬೊಕ್ಕ ನಮ್ಮನ ಈ ಎಂಚಿನ ಮನ್ ಪೇರು ಪ್ರಾಸೆಸ್ಡ್ ಫುಡ್ ಲೈಕ್ ಇನ್ನ ಸಾಸೇಜ್ ಅವು ಲೈಕ್ ಓಕೆ ಅವ ಆಲ್ರೆಡಿ ಪನ್ನೆ ಸೊ ಎಕ್ಸೆಸಿವ್ ಸಾಲ್ಟ್ ಶುಗರ್ ಸ್ವೀಟ್ಸ್ ಆಯಿಲ್ ಆ್ಯಂಡ್ ಪ್ರಾಸೆಸ್ ಫುಡ್ 9 ಥಿಂಗ್ಸ್ ಇದು ಹುಡುಡು ಜಾಗ್ರತೆ ಇವಳು. ಸೊ ಆಫ್ಟರ್ ದ್ಯಾಟ್ ಯು ಶುಡ್ ಬಿ ಕೇರ್ಫುಲ್ ವಿತ್ ಯುವರ್ ಸ್ಟ್ರೆಸ್. ನಮ್ಮನೈತೆ ಇರ್ ಪನಿ ಇರುತ್ತೆ ಬೇಲೆ ಇತ್ತದ ಲೈಫ್ ಸ್ಟೈಲ್ ನಮ್ಮ ಸ್ಟ್ರೆಸ್ ಕಾಮನ್ ಆತನ ಇತ್ತದ ಜೋಕುಲು ಥರ್ಡ್ ಸ್ಟ್ಯಾಂಡರ್ಡ್ ಜೋಕ್ ಬಾಲೆಗ್ಲ ಸ್ಟ್ರೆಸ್ ಉಂಡು 7 ಗಂಟೆಗೆಲ್ಲ ಕೊಡು ಕೂಡ ಆಯ್ತಾ ಪ್ರಾಜೆಕ್ಟ್ ಇಲ್ಲ ಬತ್ತು ಮಲ್ಪಡು ಎಕ್ಸಾಮ್ ಪ್ರೆಷರ್ ಇಲ್ಲದಕ್ಕಲ್ನ ಪ್ರೆಷರ್. ಸ್ಟ್ರೆಸ್ ಈಸ್ ಅ ಸ್ಲೋ ಪಾಯ್ಸನ್. ನಮ್ಮ ಸ್ಟ್ರೆಸ್ ಏನಾತು ಅಗೇನ್ ಸ್ಟ್ರೆಸ್ ವೆನ್ ಇಟ್ ಕಮ್ಸ್ ಟು ಸ್ಟ್ರೆಸ್ ಐ ವುಡ್ ಆಲ್ಸೋ ಸೇ ಸ್ಟ್ರೆಸ್ ಇಸ್ ಅ ಸ್ಟೇಟ್ ಆಫ್ ಮೈಂಡ್. ಒಂಜಿ ನಮ್ಮನ ಸನ್ನಿವೇಶ ನಮ್ಮ ಒಂಜಿ ಡಿಫಿಕಲ್ಟ್ ಬಾರಿ ಟೆನ್ಷನ್ ಅಂತ ತೂಂಡ ಅವು ಸ್ಟ್ರೆಸ್ ಹಾಕೊಂಡು ಅವೇನೇ ನಮ್ಮ ಓಕೆ ಒಂದು ಮಲ್ಲ ವಿಷಯ ಸಾಲ್ವ್ ಆಗಿ ಪೋಪನ್ ಅಂತಂಡ ಇಟ್ ಇಸ್ ನಾಟ್ ಅ ಸ್ಟ್ರೆಸ್. ಸೊ ಮೈಂಡ್ ನಮ್ಮ ಶಾಂತ ದೇವಡು ಆ್ಯಂಡ್ ದೆನ್ ಯುವರ್ ವಿಲ್ಲಿಂಗ್ನೆಸ್ ಟು ಎಕ್ಸಸೈಸ್ ಆಕ್ಟಿವಿಟಿ. ಈ 5 ಚೇಂಜಸ್ ನಮ್ಮ ಲೈಫ್ ಮಾಡ್ತಂಡ ಯು ಆರ್ ಬೌಂಡ್ ಟು ಲಿವ್ ಲಾಂಗರ್. ಏನು ಆಯುಷ್ ಒಂಚೂರು ಜಾಸ್ತಿ ಹಾಕೊಂಡು ಯು ಆರ್ ಬೌಂಡ್ ಟು ಲಿವ್ ಹ್ಯಾಪಿ. ಈ 5 ಥಿಂಗ್ಸ್ ನಮ್ಮನ ವ್ಯೂವರ್ಸ್ ಇಂಪ್ಲಿಮೆಂಟ್ ಮಾಡ್ತಂಡ ಲೈಫ್ ವಿಲ್ ಬಿ ಮೋರ್ ಹ್ಯಾಪಿಯರ್ ಆ್ಯಂಡ್ ಹೆಲ್ದಿಯರ್. ಸೊ ಈತ್ ಚೇಂಜಸ್ ಆಂಡ ಬಾರಿ ಮಲ್ಲ ವಿಷಯ. ಸೊ ಇರೆಗ್ ಈ ನಾ ಸ್ಟ್ರೆಸ್ ಲೆವೆಲ್ ಇತ್ತಂದು ಹೆಂಗೆ ಕಾವಲ ಹೆಂಗೆ ಕೊಂಚ ಟೆನ್ಷನ್ ಇತ್ತಂದು ಇದು ಶರಣ್ನ ಬೇಲೆ ಆರ್ ಶಿಫ್ಟ್ಸ್ ಲೇಟ್ ನೈಟ್ ಬೇಲೆ ಮಲ್ಪೇರು ಇರೆಗೇನು ಜಾಯ್ನ್ ಅನ್ನ ಒಂಜಿ ಬಂದಿತ್ತೆ ಶರಣ್ ಒಂಜಿ 5 ಫ್ಯಾಕ್ಟರ್ಸ್ ಉಂದೆ ಈ ಡೈಲಿ ಲಕ್ಕದು ಎಕ್ಸಸೈಸ್ ಬರೋಡು. ಡು ನಾಟ್ ಟೇಕ್ ಎಕ್ಸಸೈಸ್ ಡೇಸ್ ಗ್ರಾಂಟೆಡ್. ಇರು ಏತು ಟೆನ್ಷನ್ ಡಿಪ್ಲೆ ಬೇಜಾರು ಡಿಪ್ಲೆ ದಾದಲಿಪ್ಲೆ ಎಕ್ಸಸೈಸ್ ಮಲ್ಪೊಡೆ. ಸೆಕೆಂಡ್ ಇಯರಿಗೆ ಉಂದಲ ಬಂದಿತ್ತೆ ನಿದ್ರೆ ಇಜ್ಜಾಂಡ ಎಕ್ಸಸೈಸ್ ಮಲ್ಪೋಡ್ಚು. ಒಂಜಿ ದಿನ ಎಕ್ಸಸೈಸ್ ಮಲ್ಪೆರೆ ಬಿಡ್ತಿಜೆ ನಿದ್ರೆ ಇಜ್ಜಿ 4 ಗಂಟೆ ಜೊತೆ ಬೈದಿತ್ತಾರೆ 4 hours ಇಂಕ ಈವೆಂಟ್ ಇತ್ತು ನಂಜ 4 ಗಂಟೆ ಜೈದೀನಿ ಮೇಡ ಹೋದು ಫಸ್ಟ್ ಡೇ ಪಂಡೆ ನಾನು ಖಾಲಿ 4 hours ಜೈದೀನಿ. ಇನಿ ವರ್ಕೌಟ್ ಇಜ್ಜಿ ಖಾಲಿ ಟ್ರೆಡ್ಮಿಲ್ ಒಂಜಿ 20 minutes ನಡಪು ಹೈ ಇಂಟೆನ್ಸಿಟಿ ಮಲ್ತದ ಅವಳು ದಮಾರಂಡ ಬಕ್ಕ ಎಂಕ್ ಬತ್ತದ ಬುಲೈ ಬಂಡೆ ಸ್ಲೇಟ್ ಬಂದು ಕ್ಯಾಲ್ಕುಲೇಟ್ ಅವಾಗ ಇಂಕ ಆಕ್ಚುಲಿ ಗೊತ್ತಾಯಿನಿ ಸ್ಲೀಪ್ ಏತ್ ಇಂಪಾರ್ಟೆಂಟ್ ಅಂತ ಇಂಕ ಗೊಬ್ಬರ ಬಿಡ್ತಿಜೆ ಬಂಡೆ ಇಂಕ ಒಂಜಿ ಡೇ ವೇಸ್ಟ್ ಆತೆ ನಮ್ಮ ವೇಸ್ಟೇ ಒಂಜಿ ಡೇ ವೇಸ್ಟ್ ಪ್ಲಸ್ ಅವ್ ಮಲ್ತನ ಇರೆಗ ಅವ್ ಹಾರ್ನೆ ಐಟಿರೆಗ್ ಇನ್ನ ಸ್ಟ್ರೆಸ್ ಲೆವೆಲ್ ಜಾಸ್ತಿ ಹಾಕೊಂಡು ಉಲ್ಟಾ ಇರೋ ಮಲ್ತಿನ ಇರೆಗ್ ರಿವರ್ಸ್ ಹಾಕೊಂಡು ಅದೇನ. ಸೊ ಏನಿರ ಬಿಗಿನಿಂಗ್ ಬಂದರು ಇನ್ನು ಎಕ್ಸಸೈಸ್ ಮಲ್ಪನ ಇರ ದಿನ ಮಿಸ್ ಮಲ್ಪರ ಬಲ್ಲಿ ಸ್ಟ್ರೆಸ್ ಇರು ಮಂಡೆಡ್ದಿಯರ ಬಲ್ಲಿ ಉಲಾಯ್ ಜಿಮ್ಗೆ ಬಂದಾಗ ಇನ್ನು ಹೆಂಚಿನ ಟೆನ್ಷನ್ ಉಂಡು ಮಾತ ಪಿದ ಬಲ್ಲಿ ಬೇಲೆದ ದಾದ ಟೆನ್ಷನ್ ಉಂಡ ಬೇಲೆದ ಟೈಮ್ ಉಡು ಸ್ಲೀಪ್ ನಿದ್ರೆ ಇಜ್ಜಾಂಡ ಜಿಮ್ ಬರೋಡ್ಚಿ ನಿದ್ರೆ ಕಂಪಲ್ಸರಿ 7 ಮನ ನಿದ್ರೆ ಗಂಟೆದ ನಿದ್ರೆ ಮಲ್ಪೋಡೆ ಶರಣ್ ಇರು ಹೆಂಗೆ ಬಂದಿದೆ ನಾಟ್ ಶಿಫ್ಟ್ ಔನ್ ವಾಟ್ ಎವರ್ ಇಟ್ ಇಸ್ ಈ 2 ಗಂಟೆ ಜತ್ತಂಡ 8 ಗಂಟೆದ ನಿದ್ರೆ ಆದೇ ಇರಲ್ಲ ಅಕ್ಕೋಡು 5 ಗಂಟೆ ಜತ್ತಂಡಲ್ಲ ಅವು ಆಕ್ಚುಲಿ ರಾಂಗ್ ಇನ್ನೊಂದು ಉಲಾಯ್ ಒಂದು ಸರ್ಕ್ಯಾಡಿಯನ್ ರಿದಮ್ ಒಂದಿಪ್ಪು ದರ್ ಇಸ್ ಅವರ್ ಬಾಡಿ ಕ್ಲಾಕ್. ಸೊ ಅವು ಇದು ಟ್ಯಾಂಪರ್ ಆಂಡ ಅವೊಂದು ಪರಿಸರ ಸಂತುಲ ಐತನಕ ಬಾಡಿದೊಲೈ ದ ಎಂಟೈರ್ ಬ್ಯಾಲೆನ್ಸ್ ಗೆಟ್ಸ್ ಡಿಸ್ರಪ್ಟೆಡ್ ಅವರ್ ಹಾರ್ಮೋನಲ್ ಬ್ಯಾಲೆನ್ಸ್ ಐಟ್ ಡಿಸ್ರಪ್ಟ್ ಆಂಡ ಇನ್ನ ಥೈರಾಯ್ಡ್ PCOD PCOS ಅವು ಒಂದು ಮತ್ತ ಪ್ರಾಬ್ಲಮ್ ಆಪನ ಇನ್ನ ಸರ್ಕ್ಯಾಡಿಯನ್ ರಿದಮ್ ಅಂಚಿಂಚಾಂಡ. ಸೊ ಏನಿರ ಬಂದಿತ್ತೆ ಇನ್ನ ನಿದ್ರೆ ಮಾತ ಕರೆಕ್ಟ್ ಮಾಡ್ತಂದು ಬರೋದು ಒಕ್ಕ ಇರೇ ಬಂದಿತ್ತೆ ನ್ಯೂಟ್ರಿಷನ್ ಫಾಲೋ ಮಲ್ಪಜಾರ ಬೈ ಅಂದ್ ಅವ್ರು ಬಂದಿತ್ತೇರೆ ಇಫ್ ಯು ಕಾಂಟ್ ಫಾಲೋ ಡಯಟ್ ಪೂರ ಐ ಡೋಂಟ್ ವೇಸ್ಟ್ ಮೈ ಟೈಮ್ ನಾರ್ ಯೋರ್ಸ್ ಎನರ್ಜಿ ವೇಸ್ಟ್ ಆಡಬಲ್ಲಿ ಎನ್ನ ಟೈಮ್ ವೇಸ್ಟ್ ಆಡಬಲ್ಲಿ ಯಾನ್ ಎನ್ನ ಒಂಜ ಫಿಕ್ಸ್ ರೂಲ್ ದಾಯಪಂಡ ಪ್ರತಿಯೊರಿಗ್ಲ ಪನ್ಪನ ಅವೇ ಏರು ವಾಜಿಮುಗ್ಲ ಪೋಲೆ ಟ್ರೈನರ್ ಅಂದ್ ತೊನ್ಲೆ ನಿಖಲ್ನ ಹ್ಯಾಬಿಟ್ ಸರಿ ಆಯ್ಜಾಂಡ ದಯ ಮಲ್ತದ ಟ್ರೈನರ್ ರಿಸ್ಕ್ ಪಾಡೊಚ್ಚಿ ಅಕ್ಕಲ್ನ ಟೈಮ್ ವೇಸ್ಟ್ ಮಲ್ಪೊಡ್ಚಿ ನಿಖಲ್ನ ರಿಸಲ್ಟ್ ಬರ್ತಂದ್ರೆ ನಂಗೆ ಕಾಸು ಆಟೋಮೆಟಿಕ್ ಬರ್ಪು ಜನಕ್ಕೂ ತೂದ್ ಬರ್ಪೇರೆ ಬಟ್ ನಿಕುಲ್ ರಿಸ್ಕ್ ತೆತ್ತೊಂದು ಅವಲ್ಬೋದು ನಿಕುಲ್ ಡಯಟ್ ಫಾಲೋ ಮಲ್ಪಜಾರು ನಿದ್ರೆ ಮಲ್ಪಜಾರು ಸ್ಟ್ರೆಸ್ ಲೆವೆಲ್ ಜಾಸ್ತಿ ಬೇಲೆ ಅಂದ್ರೆ ಟೆನ್ಷನ್ ಮಾತ್ರ ಮಲ್ತದು ಎಕ್ಸಸೈಸ್ ಮಲ್ಪರ ಮನಸ್ಸಿಜ್ಜಿ ಎಕ್ಸಸೈಸ್ ಬರ್ತದೆ 100% ಕೊರ್ಪಜಾರು ನ್ಯೂಟ್ರಿಷನ್ ಫಾಲೋ ಮಲ್ಪಜಾರು ಡೋಂಟ್ ವೇಸ್ಟ್ ಯೋರ್ ಟೈಮ್ ಏಪ ರೆಡ್ಯೂಲರ್ ಅಪ್ಪಗ ಪೋಲೆ ಅಂಚಿನ ಏನಿರ ಬಿಂಗಿರಿಂಗ್ ಬಂದಿತ್ತೆ ಮಾತ್ರ ಇರು ಆ ಲೆವೆಲ್ ಇರ್ನ ಸ್ಟ್ರೆಸ್ ಆವಾಡು ಇರ್ನ ಸ್ಲೀಪ್ ಆಡು ಬಾರಿ ಇರು ಮ್ಯಾನೇಜ್ ಮಲ್ತು ಬರ್ತಾರೆ ದಯಪಂಡ ಎವ್ರಿ ಟೈಮ್ ಐ ಶು ಚೆಕ್ ವಿತ್ ಯು ವೇರ್ ದೇರ್ ಇರೇಗೊಂಜಿ ಔಟ್ ಆಫ್ 10 ಐ ವುಡ್ ಈಸಿಲಿ ರೇಟ್ ಯು 8 ಫಾರ್ ಯುವರ್ ಡೆಡಿಕೇಶನ್ in all these aspects. Yes, very good. So ನಡೆದಿತ್ತೆ ಫೆಬ್ರವರಿಗೆ ಪೋಯಿ ಫೆಬ್ರವರಿ ಡಯಟ್ ದಾದೆತ್ತೀನಿ ಫೆಬ್ರವರಿ ಡಯಟ್ if you remember I gave you about 220 grams of protein. I think high protein diet. How diet? Protein takes time to digest. Okay. And protein is the building block for your muscles. By the end of January in a routine la exercise routine la change ಆದಿತ್ತಂದು ಇರೆಗ್ ಡಯಟ್ ಚೇಂಜ್ ಮಲ್ಪನ ಖಾಲಿ ಎಂಕ್ ಮನಸ್ಸಾಗಿ ಕೂಡ್ಲಿ ಆತ್ ಇರೆಗ್ ಮನಸ್ಸಾಗಿ ಕೂಡ್ಲಿ ಇರೆ ಬೋರಾಗಿ ಕೂಡ್ಲಿ ಆತ್ ನಮ್ಮನ ಎಕ್ಸಸೈಸ್ ಇಂಟೆನ್ಸಿಟಿ ಇಲ್ಲ ತೂಪ
ಇರೆ ಏತ್ ಒಂಜಿ ನಮ್ಮನ ಜಿಮ್ಮುದ ಒಂಜಿ ಏತ್ ಟಾರ್ಚರ್ ಉಂಟು, ಲೈಕ್ ದ ಫಿಸಿಕಲ್ ದ ಮಸ್ಕ್ಯುಲರ್ ಸ್ಟ್ರೆಸ್ ದಟ್ ಯು ಗೋ ಥ್ರೂ ಆಯ್ತು. ಅಕಾರ್ಡಿಂಗ್ ನಮ್ಮ ಪ್ರೋಟೀನ್ ಇಂಟೇಕ್ ಮಾತ್ರ ಮಿತ್ತಿತ್ ಮಲ್ಪರೆ ಇಪ್ಪುಂಡು. ಐಕ್ಲ ಒಂಜಿ ಲಿಮಿಟೇಷನ್ ಇಪ್ಪುಂಡು, 1 ಗ್ರಾಮ್ 1.2 ಗ್ರಾಮ್ 1.5 ಗ್ರಾಮ್ ಪರ್ ಪೌಂಡ್ ಬಾಡಿ ವೇಟ್ ಅಂತ ಮಾತ. ಸೊ ಆಯ್ಕೆ ಮಂಡ ಇತ್ತಂಜಿ ಒರಿ 80 ಕಿಲೋ ಇತ್ತನ ಏತ್ ಪ್ರೋಟೀನ್ 80 ಕಿಲೋ ಐತೆ ಜನರಲ್ ಆದಿತ್ತೆ ಬೇಲೆ ಪೋಪನೆ ಆಫೀಸ್ ಬೇಲೆ ಮಲ್ಪನೆ ಒಂಜಿ 1 ಗ್ರಾಮ್ ಮತ್ತು 0.8 ಗ್ರಾಮ್ ಪರ್ ಪೌಂಡ್ ಬಾಡಿ ವೇಟ್ ಯಾವ ಇತ್ತೆ. ಇನ್ನ ಫಾರ್ ಎಕ್ಸಾಂಪಲ್ 80 kg ಇನ್ನ ವೇಟ್ ಇನ್ನ ಬೇಲೆ ಆಫೀಸ್ದ ಬೇಲೆ ಡೆಸ್ಕ್ ಜಾಬ್ ಇದೆಲ್ಲ ಫಿಸಿಕಲ್ ಎಕ್ಸರ್ಸೈಜ್ ಕಾಂಡೆಲ್ಲ ಹಾಕೋದು ಬಸ್ ಬರ್ಪರ್ ಇಲ್ಲಡ್ ಬರ್ತದೆ ಇಲ್ಲದ ಬೇಲೆ ಮಲ್ತು ಜಪ್ ಪನ್ನಾಗ ಇರಾಗ ಒಂಜಿ 0.8 ಗ್ರಾಮ್ ಪರ್ ಪೌಂಡ್ ಬಾಡಿ ವೇಟ್ ಯಾವ ಪನ್ನಾಗ ಅಪ್ರಾಕ್ಸಿಮೇಟ್ಲಿ 150-140 grams of protein is more than enough for a person who is extremely active. Like in your case, your activity level onchu jore ittundu. Like in the month of Feb, we actually pushed. March or peak ittundu irna anchina difficulty level. So February yanirege 220 grams tana protein malditte, and your weight was already around 90 dadana 92 dana ittundu. So yanu 1.5 gram ಲೆಕ್ಕ yanirege 220 grams yanirege protein de. Ina carbohydrate anu onchu limited de. Carbs bodu ಕೆಲವರಿತ್ತೆ ವಿದೌಟ್ ಕಾರ್ಬ್ ಮಾತ್ರ ವರ್ಕೌಟ್ ಮಲ್ಪ ಕಾಂಪಿಟೇಟಿವ್ ಲೆವೆಲ್ ಬೇತೆ ಇತ್ತೆ ಇತ್ತೆ ನಮ್ಮ ಜಿಮ್ಮದು ಲೈಪನ್ನಾಗ ಕೆಲವು ಸೆಗ್ಮೆಂಟ್ಸ್ ಉಂಡು ಶರಣ್. ಜನರಲ್ ಅದು ಇತ್ತೆ ಪಬ್ಲಿಕ್ ಜಿಮ್ ಪಣ್ಣಿ ಕೂಡಲೇ ಬಾಡಿ ಬಿಲ್ಡರ್ ಮಾತ್ರ ಕಣ್ಣು ತೋಜುಂಡು. ಇತ್ತೆ ಬೈದನು ಕೆಲವು ಟರ್ಮ್ಸ್ ಫಿಟ್ನೆಸ್ ಅಂತ ಮಾತಾಕಡೆ ಉಂಡು. ಬಟ್ ಫಿಟ್ನೆಸ್ ದ ಕೋರ್ಲಾ ಜಿಮ್ಮೆ, ಬಿಕಾಸ್ ಸ್ಟ್ರೆಂತ್ ಈಸ್ ಯುವರ್ ಫೌಂಡೇಶನ್. ಇನ್ನ ಸ್ಟ್ರೆಂತ್ ಉಂಡಾ ಇರಗ ವಾ ಆಕ್ಟಿವಿಟಿಲ ಈಜಿ ಆಪುಂಡು. ಸೊ ಜಿಮ್ಮುದುಲ ಏನ ಸ್ಟ್ರೆಂತ್ ಬಿಲ್ಡ್ ಆಪುಂಡು. ಸೊ ವೆನ್ ಯು ಕಮ್ ಟು ಸೇ ಏನೈತೆ ಜಿಮ್ ನಮ್ಮನೈತೆ ಸ್ಟಾರ್ಟ್ ಮಾಡ್ಬನಾಗ ಇನ್ನ ಡಿಫಿಕಲ್ಟಿ ಲೆವೆಲ್ ಒಂಚೂರು ಜಾಸ್ತಿ ಆಗ್ತದೆ ಇನ್ನ ಫೆಬ್ರವರಿ. ಸೊ ಅಟ್ ದಟ್ ಟೈಮ್ ಐ ಗೇವ್ ದಿಸ್ 220 grams of protein. I put you on about 2000 calories diet. ಫಸ್ಟ್ ಏನು 2200 calories ಇದ್ದಿದೆ, ಓಕೆ 2000 calories ಬಂದಿತ್ತೆ. ಥರ್ಡ್ ಫೇಸ್ ನಮ್ಮ 1800 calories ಬೈದಿತ್ತು. ವಿಲ್ ಟಾಕ್ ಅಬೌಟ್ ಇಟ್ ಲೇಟರ್. ಅಪ್ಪಾಗ ಇದು ಆಲ್ಮೋಸ್ಟ್ ಇಯರ್ ಪ್ರೋಟೀನ್ ಡೇ ಇರ್ತಾರೆ. ಪ್ರೋಟೀನ್ ಬಂದಾಗ ಎಗ್ ವೈಟ್ ಅವನು ಬೊಕ್ಕ ವೆರಿ ಲಿಟಲ್ ಫೈಬರ್ ಇತ್ತೆ. ಪ್ರೋಟೀನ್ ಇರಕ್ಕೆ ಕೊರ್ನಾಗ ಫೈಬರ್ ಕಮ್ಮಿ ಅರ ಬಲ್ಲಿ ಇರಗ ಮಸ್ತ್ ವೆಜಿಟೇಬಲ್ ತಿನ್ನರ ಪನ್ನಿ ಇರಗ ಐಟೇ ಪ್ರಾಬ್ಲಮ್ ಆಯ್ನ. ಈ ಅರ್ಧ ಇರಗ ಕನ್ನಡ ನೀರು ಬರ್ತದ ಐಕೆ ಈರಂಗ್ ಪಂತಿನ ಬರ್ತದೆ ಕನ್ನಡ ನೀರು ಬರ್ಬಿಟ್ಟು ವೆಜಿಟೇಬಲ್ ತಿನ್ನ ಮೇರ್ ಪನ್ಪು ನೆಂಚೋದನೆ ಅವು ವೆಜಿಟೇಬಲ್ ಕ್ಯಾರೆಟ್ ದೆಪ್ಲೆ ಅದು ಬ್ರೋಕ್ಲಿ ದೆಪ್ಲೆ ಪೂರ ವೆಜಿಸ್ ದೆತ್ತದು ಐಕ್ ಶೋಕ್ ಆರಿಗ್ಯಾನೋ ಪೂರ ಪಾರ್ದ್ ಡ್ರೆಸ್ಸಿಂಗ್ ಮಾಲ್ತದು ಲಾಸ್ಟ್ ಒಂಜಿ ಲೆಮನ್ ಪುಂಟು ತಿನ್ನಾಗ ಉಂಡತ್ತೆ ಶರಣ್ ಸೂಪರ್ ಅಂದ್ ಯಾನಿಡೆ ಬತ್ತು ತಿಂಡೆ ಮಾರ ಕಕ್ಕೆರ ಬೈದನಿ ಅವು ಇನ್ನ ಮೈಂಡೆಡ್ ಪಾಟ್ ನಾ ಒಂಜ ಫುಲ್ ಶೃಂಗಾರ ಮಲ್ತದ ಕೊಂಡ ಮಾತ್ರ ಯಾವನು ಶೋಕ್ ಉಪ್ಪು ಶೋಕಿಂಚಣ್ಣ ಎರೆಗೆ ಶೃಂಗಾರ ಮಲ್ತ ಪಣ್ಣ ಅವನಿತ್ತೆ ಶೋಕ್ ಮಲ್ಪನ ಬೇಲೆ ಎರೆಗೆ ನಮನ ಬೇಲೆ ಅದ ಎರೆಗೆ ಇಂಗ್ರೀಡಿಯೆಂಟ್ಸ್ ಕೊರ್ಪುನ ಇತ್ತೆ ಈರ್ ಖುದ್ದು ಶೆಫ್ ಆಯ್ರು ಈರ್ನ ಟ್ರಾನ್ಸ್ಫಾರ್ಮೇಶನ್ ಜರ್ನಿ ಅವು ಈರ್ನ ಅಂಡರ್ಸ್ಟ್ಯಾಂಡಿಂಗ್ ಇಡು ಈರ್ನ ಇಂಚಿನ ಕೆಪಾಸಿಟಿ ಇರೋ ಎಡ್ಡೆ ಮಲ್ಪೋಡೆ ಅವು ತಿನ್ನರ ಎರೆಗೆಡ್ಡೆ ಆವಡತ್ತೆ. ನಾವು ಸೆಲೆಬ್ರಿಟಿ ದಂಡ ಬೇತೇವೆ ಶಾಕಲ್ ನಾನು 7 ದಿನಕ್ಕೆ 7 ಸಪ್ರೇಟ್ ಕ್ಯೂಸಿನ್ ಡಿಫ್ರೆಂಟ್ ಟೈಪ್ ಇಪ್ಪುಂಡು ಅವೇನೇ ವೆಜಿಟೇಬಲ್ ಹಾಕಲು 7 ವೆರೈಟಿ ಮಲ್ತ ತಿನ್ಪೇರು. ನಂಗೆ ಜನರಲ್ ಆದ ಅವು ಮಾತ ಮಲ್ಪೇರೆ ಪುಡ್ಸತ್ಲ ಇಪ್ಪಂದು. ಸೊ ಬಟ್ ದಟ್ ಈಸ್ ದ ಗೇಮ್. ಇತೇರಿಗೆ ನಾತ್ ಪ್ರೋಟೀನ್ ಕೊಂಡ ಇರೇ ಟಾಯ್ಲೆಟ್ ಬಂಗಾವು ಸೊ ಅಂಚದು ಇರೇ ಫೈಬರ್ ಇತ್ತು ಅವು ಮೋಷನ್ ಇರೇಗ ಮಾತ ಕ್ಲೀನ್ ಆದ ಬೊಕ್ಕ ಇರೇಗ ಅವು ಡೈಜೆಷನ್ ನೀಟ್ ಆದ ಹಾಪುಂಡು. ಕಾಲಿರೇ ಪ್ರೋಟೀನ್ ಪಾಂಡ ಒಂಚೂರು what you call digestion issues, bloating issues, so many other things happen. So ಐಕಾದಿರೆಗನು ಕಾರ್ಬ್ಸ್ ದಿದಿತ್ತೆ, ಫೈಬರ್ ರಿಚ್ ದಿದಿತ್ತೆ, ಮಾತ್ರ ಒಂಚೂರು ಕಮ್ಮಿ ಇತ್ತಂಡು ಮಾತ್ರ ಪ್ರೋಟೀನ್ ಜಾಸ್ತಿ ಮಾಡ್ತಿಂದ ಯಾಪಂಡ ಬಾಡಿ ಟೇಕ್ಸ್ ಲಾಂಗರ್ ಟೈಮ್. ಯುವರ್ ಡೈಜೆಸ್ಟಿವ್ ಸಿಸ್ಟಮ್ ನೀಡ್ಸ್ ಮೋರ್ ಎನರ್ಜಿ ಟು ಬ್ರೇಕ್ ಪ್ರೋಟೀನ್ ಬೇಕು. ಇದು ಇನ್ನ ಸಿಂಪಲ್ ಶುಗರ್ ಇದು ವೈಟ್ ರೈಸ್ ತಿನ್ಲೆ ಬ್ರೌನ್ ರೈಸ್ ತಿನ್ಲೆ ಆ ವೈಟ್ ರೈಸ್ ಇರೇಗ ಅವು ಎಂಚೆ ಮಾಡ್ತಾರೆ ಜೀರ್ಣ ಆದ್ಪೋರೆ ಇಟ್ ಟೇಕ್ಸ್ ಹಾರ್ಡ್ಲಿ ವಾಟ್ ಇನ್ 2.5 hours you will feel hungry. ಅವೇ ಬ್ರೌನ್ ರೈಸ್ ತಿನ್ಲೆ ಯುವರ್ ಹಂಗರ್ ಲೆವೆಲ್ಸ್ ಆರ್ ಕಂಟ್ರೋಲ್ಡ್ ಬಿಕಾಸ್ ಬ್ರೌನ್ ರೈಸ್ ಟೇಕ್ಸ್ ಟೈಮ್ ಟು ಡೈಜೆಸ್ಟ್. ಪ್ರೋಟೀನ್ ಟೇಕ್ಸ್ ಈವನ್ ಮೋರ್ ಟೈಮ್ ಟು ಡೈಜೆಸ್ಟ್. ಈ ಚಿಕನ್ ತಿನ್ಲೆ ಅಥವಾ ಪ್ರೋಟೀನ್ ನಮ್ಮ ವೆಜ್ ಇಲ್ಲ ಸೊ ಪ್ರೋಟೀನ್ ಸೋರ್ಸ್ ಉಂಡು ಅವೇನು ಡೈಜೆಸ್ಟ್ ಮಾಡ್ಕೊಡಾಂಡ ಬಾಡಿ ಟೇಕ್ಸ್ ಟೈಮ್, ಬಾಡಿ ಟೇಕ್ಸ್ ಮೋರ್ ಎನರ್ಜಿ ಟು ಡೈಜೆಸ್ಟ್ ದ್ಯಾಟ್. ಸೊ ಐಕಾದ ನಮ್ಮ ಒಂಜಿ ವೆಯ್ಟ್ ಲಾಸ್ ಮಲ್ಪನ ಅಥವಾ ಫ್ಯಾಟ್ ಲಾಸ್ ಮಲ್ಪನಾಗ ಪ್ರೋಟೀನ್ ರಿಚ್ ಡಯಟ್ ನಮ್ಗೆ ಜಾಸ್ತಿ ದೀಪ. ಬೊಕ್ಕ ಜಿಮ್ ಮಲ್ಪನಾಗ ಪ್ರೋಟೀನ್ ಒಂಚೂರು ಜಾಸ್ತಿ ಆಗ್ಬಿಡ್ದೆ. ಬಟ್ ವೆನ್ ಯು ಡೂ heavy routines, weight training, your muscle goes through a micro tear. Muscle tear at muscle goes through a micro tear, and for that to recover irege main all board aina protein is the building block of your muscles, amino acids and panper avu ire kammi anda inna recovery kam sari apuchi nank bokka irna performance day by day better ಆಡತ್ತನ ಕಲ್ಸೆ ಬೇಹತರ್ ಕೋಡರ್ದು ಇನ್ನಿ ಒಂಜಿ ಲೆವೆಲ್ ಇರ್ಮಿತ್ತು
ಬೆಟರ್ ದೆನ್ ಬಿಫೋರ್ ಅವನಂಗೆ ಆವಡೈತೆ ಬೊಕ್ಕೆ ರಾಯರ್ಲ ಪ್ರತಿ ಸರ್ತಿ ಇನ್ನ ರೆಪ್ಯುಟೇಷನ್ 15 ಹಿಡಿದು 20 ಮಲ್ತೆ 15 ಮಲ್ತೆ ವೆಯ್ಟ್ ಇತ್ತನ 20 40 45 ಪುಷ್ ಮಲ್ತೊಂದೆ ಪೋಯರಿ ಒಯ್ಕಲ ಇರಿ ಎಪ್ಪಕ್ಲ ಇಂಕ್ ವೀಕ್ ಆವೊಂದು ನಂದನ್ ಫೀಲ್ ಮಲ್ದ ಜರಿ ಇಂಕ್ ದೆಬ್ನ ಐ ಆಲ್ವೇಸ್ ಚೆಕ್ ಆನ್ ಯುವರ್ ಎನರ್ಜಿ ಲೆವೆಲ್ಸ್. ಇರ್ನ ಮೂಡ್ ಎಂಚೋಂಡು ಶರಣ್ ಪಿದಾಯಿ, ಇರ್ನ ಸ್ಟ್ರೆಂತ್ ಲೆವೆಲ್ ಎಂಚೋಂಡು ಶರಣ್, ಗೊಬ್ಬನಗ ಪವರ್ ಉಂಡ, ಪೀಕ್ ಫೀಲ್ ಆವೊಂದುಂಡ, ನಿದ್ರೆ ಬರೋಂದುಂಡ, ಮೂಡ್ ಸ್ವಿಂಗ್ಸ್ ಉಂಡ, ಆ್ಯಂಗರ್ ಉಂಡ ಮಾತೇನೆರಡು ಚೆಕ್ ಮಲ್ತೊಂದಿತ್ತೆ. ದಟ್ ಡಿಪೆಂಡ್ಸ್ ಬಿಕಾಸ್ ಇರ್ನ ಫುಡ್ ಇರ್ನ ಕಾರ್ಬೋಹೈಡ್ರೇಟ್ ಮಾತ ಇರೇ ಕರೆಕ್ಟ್ ತೆಗಿಜಾಂಡ ಇರಿಗೆ ಅವು ಮಾತ ಮೂಡ್ ಸ್ವಿಂಗ್ಸ್, ಎನರ್ಜಿ ಇಶ್ಯೂಸ್, ಪವರ್ ಪರ್ಫಾರ್ಮೆನ್ಸ್ ಇಶ್ಯೂಸ್ ಮಾತ ಆಪುಂಡು. ಸೊ ಇಂಕ್ ಪ್ರೋಟೀನ್ ವಾಸ್ ವೆರಿ ಇಂಪಾರ್ಟೆಂಟ್. ನಾಟ್ ಓನ್ಲಿ in your case, in most customers case only 1 gram to 1.5 grams of protein per pound body weight and deepene depending on your ability to consume that protein. ಕೆಲವರಿಗೆ ಇಂಕ್ ಪ್ರೋಟೀನ್ ಇಂಕ್ ಕೆಲವರು ವೀಗನ್ ಕಸ್ಟಮರ್ಸ್ ಉಳ್ಳೇರು, ಸೊ ಅಕ್ಲೆಗ್ ಪ್ರೋಟೀನ್ ಮಲ್ಪೆರಂಚೂರು ಬಂಗ. ಸೊ ಐ ಮೇಂಟೈನ್ ಬ್ಯಾಲೆನ್ಸ್ಡ್ ಪ್ರೋಟೀನ್ ಆ್ಯಂಡ್ ಕಾರ್ಬ್. ಸೊ ಬಟ್ ಅಕ್ಕುಲ್ಲ ರಿಕವರಿ ಆದ ಪರ್ಫಾರ್ಮೆನ್ಸ್ ಮಲ್ಪೆ. ಸೊ ಇರೆಗ್ಲ ಮಲ್ತೆ ನಾವೇ ಪ್ರೋಟೀನ್ ರಿಚ್ ಡಯಟ್ ದಿಗಿನ ಬಂದಾಗ ಇರ್ನ ಪರ್ಫಾರ್ಮೆನ್ಸ್ ಅಂಚಾಯ್ತು, ಇರ್ನ ಗೇಮ್ ಅಂಚಾಯ್ತು. ಇಟ್ ವಾಸ್ ಡಿಫಿಕಲ್ಟ್ ಆ್ಯಂಡ್ ಬೊಕ್ಕ 250 ಮುಟ ಬತ್ತ ನೀರ್ನ ಪ್ರೋಟೀನ್ ಆಯ್ತಾ ಬೊಕ್ಕ ಮಸ್ತ್ ಪ್ರಾಬ್ಲಮ್ ಆಂಡ್ ಅವು ಇತ್ತೆ ಜನಕ್ಲೆಗ್ ಪ್ರೋಟೀನ್, ಕಾರ್ಬ್ಸ್, ಫೈಬರ್ ಬಾರಿ ಭಂಗ ಆಪುಂಡು ಅಂಡರ್ಸ್ಟ್ಯಾಂಡ್. ಎಂಕಲ ಇನಿಷಿಯಲ್ ಅಂಚೈತೆ ಎನ್ನ ತರಟ್ ಯಾನ್ ಅವೇನು ಈತ ಸಿಂಪಲ್ ಇತ್ತೀನಿ. ಇದು ಪ್ರೋಟೀನ್ ಬಂದಾಗ ತೆತ್ತಿ, ಕೋರಿ, ಮೀನ್ ಒಂದು ಪೂರ ಪ್ರೋಟೀನ್ ಒಂದು ಬೊಕ್ಕ ಕಾರ್ಬ್ಸ್ ಬಂದಾಗ ರೈಸ್, ಅವು ಪೂರ ಓಟ್ಸ್ ಅವು ಪೂರ ಒಂಜಿ ಕಾರ್ಬ್ಸ್ ದ ಸೋರ್ಸ್ ಅಂದ್ ಐಡ್ದು ಪಕ್ಕ ಫೈಬರ್, ವೆಜಿಟೇಬಲ್, ಫ್ರೂಟ್, ಫ್ಯಾಟ್ಸ್ ಅವು ಪೂರ ಫ್ಯಾಟ್ಸ್ ನಮ್ಮ ಸೀಡ್ಸ್, ಆಲಿವ್ ಆಯಿಲ್, ಇರಗೆ ನಟ್ಸ್ ಮಾತ ಆಲ್ಮಂಡ್ಸ್ ಮಾತ ತಿನ್ನರ ಪನಂದಿತ್ತೆ ಅಂದ್. ಸೊ ಇಂಚ ಅಂಡರ್ಸ್ಟ್ಯಾಂಡ್ ಮಾಡ್ತಾನೆ ಬೊಕ್ಕ ಎಂಕ್ಲೆಗ್ ಬಂಗಾಲ ಆಪಿದ ಫಾಲೋ ಅನ್ ಪೆರಿತೆ ಈವೆಂಟ್ ಪೋಂಡ, ಫಂಕ್ಷನ್ ಪೋಂಡ ಸಿಂಪಲ್ ದಾದ ಅಂತ ಪೋಂಡ ರೈಸ್ ಪೂರ ಕಮ್ಮಿ ದೈತನು. ಬಿರಿಯಾನಿ ಆಲ್ಮೋಸ್ಟ್ ಅವಾಯ್ಡ್ ಆಯ್ತಾ, ಪೀಸ್ ಮಾತ್ರ ಅವು ಆಸೆಗ್ ಇಜಿನ ಬಿರಿಯಾನಿದ ರೈಸ್ ಫುಲ್ ಅವಾಯ್ಡ್. ಎಂಗಲ್ ಫಂಕ್ಷನ್ ಪೋಂಡ ರೈಸ್ ಈತ್ ಮಾತ್ರ ಚಿಕನ್ ಜಾಸ್ತಿ, ಚಿಕನ್ ಎಂಜಿನ ಸ್ಟಾರ್ಟರ್ಸ್ ಪೂರ ಉಂಡು ಅವು ಪೂರ ಜಾಸ್ತಿ. ಅವಲ ಫ್ರೈಡ್ ಹತ್ತಂಜಿ ರಸತ್ ಇತ್ತಂಡ ಬೆಟರ್. ಸೊ ಇತ್ತೆ ಒಂದು ಯಾನ್ ಈ ಪ್ರಾಸೆಸ್ ಈ ಲೈಫ್ ಸ್ಟೈಲ್ ಪೊಕ್ಕದಾಯ ಪಕ್ಕ ಕಲ್ತೀನಿ. ಇತ್ತೆಂಕ್ ಫಂಕ್ಷನ್ ಪೋಂಡಲ್ಲ ಎಂಚ ತಿನ್ನೋಡ್ ಗೊತ್ತುಂಟು, ದುಂಬು ಪೂರ ಅರ್ಬು ಫಂಕ್ಷನ್ ಪೋಂಡ ತಿನ್ನೋಡು ಇಂಚ ತಿನ್ನೋಡು. ಈತ್ ರೈಸ್ ತೆತ್ತೊಂದು ಕೂಡ ಬಿರಿಯಾನಿ ರೈಸ್ ಕೂಡ ಸ್ಟಾರ್ಟರ್ ಇಂಚ ಅಂಚ ಇತ್ತೆ ಗೊತ್ತುಂಟು. ರೈಸ್ ಒಂಚೂರು ಸುತ್ತ ಒಂಜಿ ಎಡ್ಡೆಪ್ಪು ಅವಲ ನಮ್ಮನ ಇಲ್ಲದ ಮಮ್ಮಿ ನಕುಲು ಆಂಟಿ ನಕುಲು ಮಾತ ನೀವು ಕಜಿ ಪೆಡ್ಡೆ ಹತ್ರ ಮನ್ನಾಗ ಎಕ್ಸ್ಟ್ರಾ ರೈಸ್ ಇಮಿಡಿಯೇಟ್ ಪನ್ನಂದೆ ಬತ್ತ ಕಾಂಡೆ ಒಂಜಿ ಇಡ್ಲಿ ತಿನ್ನಿ, ಇಡ್ಲಿ ಎಡ್ಡೆ ಉಂಡು ನನ್ನ ಪನ್ನೆಗೆ ನಾನೊಂದು ಇಡ್ಲಿ ಎಂಕೆ ಪಾಸ್ ಮಾಡ್ಕೊಂಡ್ಲೆ. ಸೊ ಅವ್ರು ಪ್ರಾಬ್ಲಮ್ ಇಸ್ ಕ್ವಾಂಟಿಟಿ. ನಮ್ಮನ ತಿನ್ನಾಗ ಕ್ವಾಂಟಿಟಿ ತೋಡು. ನಮ್ಮ ಒಂಜಿ 4 ಜನ ಫ್ರೆಂಡ್ಸ್ ಕುಲ್ಲುನಾಗ ಲೇಟ್ ನೈಟ್ ದಲ್ಲ ಫಂಕ್ಷನ್ ದಲ್ಲ ದಿನಾಗ ಪಾರ್ಟಿ ದಿನಾಗ ದಾದಾಪುಂಡು ಸೋಷಲೈಸ್ ಆದ ಪಾತದ್ ತಿಂದು ಪರ್ದು ಪೋಪುಂಡು ದಾಲ ಮಲ್ಪರ ಆಪುಜಿ. ಬಟ್ ಈರ್ನ ಹೆಲ್ತ್ ಈರ್ನ ಕೈಟ್ ಎಲ್ಲ ಈರ್ನ ವೇಟ್ ಗೇನ್ ಆಂಡ ಲಕ್ಕದ ಕುಲ್ಲರ್ ಈರೇ ಕುಲ್ಲುಡು ಏರ್ಲ ಬರ್ತದ ಸೇರು. ಆಸ್ ಯು ಗ್ರೋ ಓಲ್ಡರ್ ಇರೇ ದಾದ ಪ್ರಾಬ್ಲಮ್ ಅಂಡಲ್ಲ ಈರೇ. ಸೊ ಐಕಾದೆ ಕ್ವಾಂಟಿಫೈಡ್ ಈಟಿಂಗ್ ಅಂದೆ ಉಂಡು ಪರ್ಟಿಕ್ಯುಲರ್ ಕ್ವಾಂಟಿಫೈಡ್ ಈಟಿಂಗ್ ಬಂದಾಗ ಇಂಕುಲ್ ದಾದ ತಿನ್ನೋದಲ್ಲ ಅವೇನು ಕೌಂಟ್ ಮಲ್ದು ತಿನ್ಲೆ. ಒಂಜೇ ಬಿಗಿನಿಂಗ್ ಇರ್ ಆಕ್ಚುಲಿ ಇರ್ ಫುಡ್ ವೇ ಮಲ್ತಿನೇರೆ ಗೊತ್ತಿಪ್ಪು. ಆಕ್ಚುಲಿ ಕ್ವಾಂಟಿಟಿ ಇರ್ ತೂದು ತಂದಿತ್ತಾರೆ. ಅವೇ ಒಂಜಿ ಸಾಧಾರಣ ಒಂಜಿ ವರ್ಷ ಇರ್ ಪ್ರಾಕ್ಟೀಸ್ ಮಾಡ್ತಾರ ಇರ್ಗೊಂಜ ಅಂದಾಜ ಎನ್ನ ಜೀವಾಗ ಈತಿ ಯಾವು ಅಪ್ಪಾಗ ಇರ್ ಪಿದಾಯಲ ಪೋಲೆ ದಾದ ಪೋಣ ಎಂಜಾಯ್ಮೆಂಟ್ ಮಲ್ಪಲೆ ಓಲ್ಕೊಂಡಲ್ಲ. ಫಸ್ಟ್ ದಾದ ತಿನ್ನೋಡು, ಫಸ್ಟ್ ಇರ್ನ ಪ್ರೋಟೀನ್ ಆ್ಯಂಡ್ ವೆಜೀಸ್ ಫಸ್ಟ್ ತಿನ್ಲೆ ಆಯ್ತಾ. ಬೊಕ್ಕದಲ್ಲ ಇರ್ನ ಅವಳೊಂಜಿ ರೈಸ್ ಐಟಮ್ ಉಂಡ ದಲ್ಲ ಸ್ಪೆಷಲ್ ಐಟಮ್ ಉಂಡ ಅವು ತಿನ್ಲೆ. ಲಾಸ್ಟ್ ಒಂಜಿ ಚೂರು ಚಾಕ್ಲೇಟ್, ಐಸ್ ಕ್ರೀಮ್, ಪಾಯಸ ಅವೆಲ್ಲ ತಿನ್ಲೆ. ನಮ್ಮ ಏಪಲ ನಮ್ಮನ್ನ ಸೋಷಿಯಲ್ ಲೈಫ್ ಆಲಯರಲ್ಲಿ ಎಂಜಾಯ್ಮೆಂಟ್ ಬೋಡು. ಯು ಓನ್ಲಿ ಲಿವ್ ಒನ್ಸ್ ಅತ್ತೆ. ಸೊ ಯು ಗೋಟ್ ಎಂಜಾಯ್ ಯರ್ ಸೆಲ್ಫ್. ಸಂಚ ಜಿಮ್ಮು ಬತ್ತಿ ಕೂಡಲೇ ಫಿಟ್ನೆಸ್ ಆಗಿ ಕೂಡಲೇ ಪರ್ಸನಲ್ ಲೈಫ್ ಮುಗಿಂಡು ಅಂತ ಜನಕ್ಕೆ ಉಂಡು ಮೈಂಡ್. ದಟ್ ಈಸ್ ರಾಂಗ್. ಈಗ ಒಂದು ಮಾತ ಪ್ರೆಷರ್ ಒಂಜಿ 3-4 ತಿಂಗಳು ಈಗ ಆಯ್ತಾ ಬೋಕೆ ನಿಯರ್ಲಿ 10 days ದ ಬ್ರೇಕ್ ಕೊಡಿ. ಚೀಟ್ ಮೀಲ್ ಅಂದು 4 ವಿಡಿಯೋ ಪಾಡ್ಯಾರ ಗಡ್ಬಾರ್ದ ಬಕ್ಕ ನಮ್ಮನ ಇಂಚಿನ ಐಡಿಯಲ್ದ ಮತ್ತೆ ಎಡೆಡ್ ಬರ್ದಿದ್ದಾರೆ. ನಿನ್ನೆ ಜನ ಎಂಜಾಯ್ ಮಾಡ್ತಾರೆ ಮಲ್ಬಾರ್ದು ದಯಮಾಡ. ಯು ನೀಡ್ ದಟ್. ಇತಾವ್ ತಿನ್ನಿ ಕೊಡ್ಲಿ ಜೀವ ಹಾಲೆ ಅಂಡ ಏಜ್ ಯು ಆರ್ ಬ್ಯಾಕ್ ಆನ್ ಟ್ರ್ಯಾಕ್ ನಾವು. ನಮ್ಮನೆತ್ತೆ ಫೇಸ್ 2 ಆಯರುಂಡು ಅಡೆ ಬೊಕ್ಕ ವರ್ಕ. ಇತ್ತೆ ಸೆಕೆಂಡ್ ಮಂತ್ ಅಂಡ್ ಹೈ ಪ್ರೋಟೀನ್ ಡಯಟ್ ಇಂಕಲ್ ಜಾಸ್ತಿ ಎಗ್ ವೈಟ್ಸ್ ತಿಂಡ 6 egg whites a day. ಒಂದು ಸ್ಕ್ರೀನ್ ಬರ್ಪುಂಡು ಎನ್ನ ಪ್ಲಾನ್. ಆಲ್ಮೋಸ್ಟ್ ಎಗ್ ವೈಟ್ಸ್ ಜಾಸ್ತಿ ಇತ್ತೇನು. 200 grams of ಚಿಕನ್ ಬ್ರೆಸ್ಟ್. ಹೌದಾ ಬ್ರೆಸ್ಟ್ ಲೀನ್ ಪ್ರೋಟೀನ್. ದ ಸಮಥಿಂಗ್ ಕಾಲ್ಡ್ ಲೀನ್ ಪ್ರೋಟೀನ್. ಪ್ರೋಟೀನ್ ಇರೆಗ್ ರೈಸ್ ಉಂಡು, ಪ್ರೋಟೀನ್ ಇರೆಗ್ ಓಟ್ಸ್ ಉಂಡು. ಬಟ್ ಓಟ್ಸುಡು ಪ್ರೋಟೀನ್ ದೊಟ್ಟಿಗೆ ಕಾರ್ಬೋಹೈಡ್ರೇಟ್ ಉಂಡು, ಫೈಬರ್ ಉಂಡು. ಬಟ್ ಚಿಕನ್ ಬ್ರೆಸ್ಟ್ ಕಾರ್ಬೋಹೈಡ್ರೇಟ್, ಫ್ಯಾಟ್ಸ್, ಫೈಬರ್ ಇಜ್ಜಿ. ಚಿಕನ್ ಬ್ರೆಸ್ಟ್ ಇನ್ನ ಪ್ಲೇನ್ ಚಿಕನ್ ಬ್ರೆಸ್ಟ್ ಎದ್ದು ತೂಲೆ ಐಟಿರ ಖಾಲಿ ಮಾಸದ ಪೀಸೆ.
ಫ್ಯಾಟ್ಲ ಎತ್ತಿಕೊಚ್ಚು ಅವೇ ಚಿಕನ್ ಲೆಗ್ ದೆಪ್ಲೆ ಮಧ್ಯ ಮಧ್ಯ ಒಂಚೂರು ಕೆಲವು ಫ್ಯಾಟ್ ದ ಪೀಸ್ ಬರ್ಪುಂಡು. ಸೊ ಲೀನ್ ಪ್ರೋಟೀನ್ ಈಸ್ ಹಾರ್ಡ್ ಟು ಗೆಟ್. ನಮ್ಮನ ಬಾಡಿ ಮೇನ್ ಬೋರ್ಡ್ ಆಯ್ನ ಲೀನ್ ಪ್ರೋಟೀನ್ ಮೇನ್ ಪುಟಾಗ ಜನರಲ್ ಆದ ಪ್ರೋಟೀನ್ ಬೋರ್ಡು. ಬಟ್ ಆ ಪ್ರೋಟೀನ್ ನಮ್ಮ ಖಾಲಿ ರೈಸ್ ಇಡಿದೆ ತಿರುಗಿ ಒಂಜಿ ಚಿಕನ್ ಬ್ರೆಸ್ಟ್ ಒಂಜಿ ಎನ್ಲೆ ಫಾರ್ ಎಕ್ಸಾಂಪಲ್ 50 ಗ್ರಾಮ್ ಪ್ರೋಟೀನ್ ಬರ್ತದೆ ನನ್ನ 200 grams ಚಿಕನ್ ಇಡು ಫಾರ್ ಎಕ್ಸಾಂಪಲ್ 50 ಗ್ರಾಮ್ ಪ್ರೋಟೀನ್ ಬರ್ತದಣ್ಣ. ಅವೇ 200 ಗ್ರಾಮ್ ರೈಸ್ ಎಂತ ಎತ್ತುಕೊಂಡ ఇంకా ఇటు ఖాళీ 20 గ్రామ్ 15 గ్రామ్ ప్రోటీన్ తిక్కు. బట్ ఇటు కార్బోహైడ్రేట్ ఎత్తుపత్తుండు ಅವು ಇದನ್ನ ಆ್ಯಡೆಡ್ ಕ್ಯಾಲರೀಸ್ ಆಂಡ್. ಸೊ ಯಾನೊಂದು 20 ಗ್ರಾಮ್ ಪ್ರೋಟೀನ್ ತೆಪ್ಪೋಡಾನೆ ಅವಳು 200 ಗ್ರಾಮ್ ರೈಸ್ ತಿನ್ನೋಡು. ಮೂಲವೇ ಇಂಕ 50 ಗ್ರಾಮ್ ಪ್ರೋಟೀನ್ ಬೋಡಾನೆ ಇಂಕ ಅವು 200 ಗ್ರಾಮ್ದ ಖಾಲಿ ಚಿಕನ್ ಬ್ರೆಸ್ಟ್ ತಿನ್ನಾಂಡು. ಐಟ್ ಇಂಕ ಬೋಡಾಯಿನ ಸತ್ವ ಇಂಕ ಐಟ್ ತಿಕ್ಕಂಡು. ಸೊ ಐಕಾದ ಚಿಕನ್ ಬ್ರೆಸ್ಟ್ ಪರ್ಟಿಕ್ಯುಲರ್ ಆಯ್ಕೆ ಬನ್ನಿ ಈತ ಕೆಲವರು ವೀಗನ್ ಮಾತೊಳ್ಳೇರು. ಎಂಡ್ ಆಫ್ ದ ಡೇ ಇನ್ನ ಪ್ರೋಟೀನ್ ಕಾಂಟೆಂಟ್ ಈತ ಆవుಡು. ಅವಿರು ಚಿಕನ್ ದೆಪ್ಲೆ ರೈಸ್ ದೆಪ್ಲೆ ಮಿಲ್ಕ್ ದೆಪ್ಲೆ ಪನೀರ್ ದೆಪ್ಲೆ ಓಯ್ಡ್ದಲ್ಲ ದೆಪ್ಲೆ ಕ್ವಾಂಟಿಟಿ ಮಲ್ಪನಾಗ ಇನ್ನು ಕಾರ್ಬೋಹೈಡ್ರೇಟ್ಸ್ ಏತಿಪ್ಪೊಡು ಪ್ರೋಟೀನ್ ಏತಿಪ್ಪೊಡು ಫ್ಯಾಟ್ ಇತ್ತಿಪ್ಪೊಡು ಆತು ಬರೋಡಿ. ನಾನು ಜಾಬ್ ಕ್ಲಾರಿಫೈ ಪ್ರೋಟೀನ್ ಪಣ್ಣಾಗ ಜನಕ್ಲಿಗೆ ಮೈಂಡ್ ಸೆಟ್ ಬರ್ಪನ ಪೌಡರ್ ಅಂದ ಅವಿ ಇದೊಂದು ಗೊತ್ತಿಪ್ಪು ಇಲ್ಲಡ್ಲೈತೆ ನಮ್ಮನ ಪೇರೆಂಟ್ಸ್ ನಕುಲ ತಾಂಟಿ ಅಂಕುಲ್ ನಕುಲ್ ಇಂಚಿನ ಮಾರೆ ಪೌಡರ್ ಪಾಡೊಂದಿಲ್ಲ ಅಂತ ಅನ್ಪೇರು. ಪ್ರೋಟೀನ್ ಈಸ್ ನಥಿಂಗ್ ಬಟ್ ಅ ಬೇಸಿಕ್ ನ್ಯೂಟ್ರಿಷನ್ ರಿಕ್ವೈರ್ಡ್ ಫಾರ್ ಹ್ಯೂಮನ್ ಬಾಡಿ ರೈಟ್ ಫ್ರಮ್ ಬರ್ತ್ ಟಿಲ್ ದಿ ಎಂಡ್. ಖಾಲಿ ನಮ್ಮನ ಪ್ರಮೋಷನ್ ಆಗುದು ಮಾರ್ಕೆಟ್ ಎಂಚ ಪ್ರಮೋಷನ್ ಆಗ ಪ್ರೋಟೀನ್ ಪೌಡರ್ ಜನರಲ್ ಜನಕ್ಲೇನು ಒಂದು ಬಾಡಿ ಬಿಲ್ಡರ್ಸ್ನಕ್ಲೇ ಮಾತ್ರ. ಮೆಡಿಕಲ್ ಶಾಪ್ ಹೋದು ಸಿರಿಲಾಕ್ ಪತ್ತೊಂದ್ಲೆ ಐಟ್ಲ ಪ್ರೋಟೀನ್ ಉಂಡು ವೇ ಪ್ರೋಟೀನ್ ಐಟ್ಲ ಉಂಡು. ಒಂದೊಂಜಿ ಮೈಂಡ್ ಸೆಟ್ ಜನಕಲ್ನ ಚೇಂಜ್ ಆವಡು. ಜಿಮ್ ಪಣ್ಣಿ ಕೂಡಲೇ ನಿಮಗೆ ಪ್ರೋಟೀನ್ ಪಾಡುವೆ ಪೌಡರ್ ಪಾಡುವೆ ಹೆಂಚಿನ ಮಾತ ಪಾಡುವೆ ಅಂತ ಅವು ಮೈಂಡ್ ಸೆಟ್ ಹತ್ತು ಕಾಂಪಿಟೇಟಿವ್ ಲೆವೆಲ್ ಬೇತೆ. ಜನರಲ್ ಫಿಟ್ನೆಸ್ ಜನರಲ್ ಹೆಲ್ತ್ ಹತ್ತು ಕಾಂಪಿಟೇಟಿವ್ ಲೆವೆಲ್ ಆಂಡಲ್ಲ. ಪ್ರೋಟೀನ್ ಈಸ್ ದಿ ಮೋಸ್ಟ್ ಇಂಪಾರ್ಟೆಂಟ್ ನ್ಯೂಟ್ರಿಷನ್ ಎಲಾಂಗ್ ವಿತ್ ಕಾರ್ಬೋಹೈಡ್ರೇಟ್ ಅಂಡ್ ಫ್ಯಾಟ್ಸ್. ಒಂದು ಪಾಯಿಂಟ್ ಎಂತ ಆಯ್ಕೊಳೋದಿಲ್ಲ ಬಂದಾಗ ಪೀಪಲ್ ಶುಡ್ ನಾಟ್ ಥಿಂಕ್ ಪ್ರೋಟೀನ್ ಆಸ್ ಅ ವಿಲನ್. ಇತ್ತೇ ನಮ್ಮನ ಇಂಡಿಯಾಡ್ ಮ್ಯಾಕ್ಸಿಮಮ್ ಜನಕ್ಲೆಗ್ ಪ್ರೋಟೀನ್ ಇನಫ್ ಬರೊಂದಿಚ್ಚಿ. ಇಫ್ ಯು ಗೋ ಟು ಎನಿ ಹೌಸ್ ಹೋಲ್ಡ್ ಅತ್ತೆ ಈಗ ರೈಸ್ ತಿಕ್ಕೊಂಡು ರಾಜ್ಮಾ ತಿಕ್ಕೊಂಡು ದಾಲ್ ತಿಕ್ಕೊಂಡು ಆಲ್ ದೋಸ್ ಲೆಂತಿಲ್ಸ್ ಲೆಗ್ಯೂಮ್ಸ್ ಅಂಡ್ ಆಲ್ ದಟ್ ವೆಜಿಟೇಬಲ್ಸ್ ಮಾತ್ರ ತಿಕ್ಕೊಂಡು ಬಟ್ ಈಗ ತೆತ್ತಿದ ಕ್ರೇಟ್ ತಿಕ್ಕರೆ ತ್ವರೆ ತಿಕ್ಕುಚಿ ಏರು 10 ತೆತ್ತಿದ ಕ್ರೇಟ್ ಲೋಡ್ ಮಾಡ್ತಿಪ್ಪರು ಜನರಲ್ ಅದು ಏಪಾಂಡ ಇರ್ನ ಮಮ್ಮಿ ಅತ್ತ ಎನ್ನ ಮಮ್ಮಿ ಇಲ್ಲಡೊಂಜಿ 10 ಕ್ರೇಟ್ ತೆತ್ತಿದೀನುಂಡ ಜಿ ಬಿಗಿನಿಂಗ್ ಲೆಟ್ ಮಿ ಎಲಾಬ್ರೇಟ್ ದಿಸ್. ಬಿಗಿನಿಂಗ್ ನಮ್ಮ ಇಂಡಿಯಾ ಟೆನ್ಷನ್ ವಿ ವೇರ್ ಮೋರ್ ಆಫ್ rice oriented people. Industrial revolution start aina because of when 80s 90s they promoted farmers through rice cultivation. Egg shuru aina late after the 2000 they started this ad Sunday hoya Monday rose khao ande under the with music land anda Monday ka fanda. There is a reason behind it. Sunday hoya Monday rose khao ande the government initiated ad it is that's because to promote protein intake. ಜನರಲ್ ಆದಿರಿಗೆ ದಾದ ಪ್ರಾಬ್ಲಮ್ ಇತ್ತು ಹಾಸ್ಪಿಟಲ್ ಪೋಂಡ ಡಾಕ್ಟರ್ಸ್ ಅನ್ಪ ಪೋಂಡ ಅಕುಲ ಎಲ್ಲ ನ್ಯೂಟ್ರಿಷನ್ ಮಿತ್ತ ಜಾಸ್ತಿ ಪನ್ಪಿದ್ರು ಇಂದೇನೆ ಇತ್ತು ನೋಡು ಅವು ಬುಡ್ಲೆ ಒಂದೇನು ಬುಡ್ಲೆ ಇಂಚ ಮಲ್ಪ್ಲೆ ದಯಪಂಡ ಅವೊಂಜಿ ಡಿಫ್ರೆಂಟ್ ಸಬ್ಜೆಕ್ಟ್ ಆಲ್ ಟುಗೆದರ್. ಸರ್ಟಿಫೈಡ್ ಅತ್ ವೆಲ್ ನೋನ್ ಅತ್ ಪೀಪಲ್ ಆರ್ ಅವೇರ್ ಆಫ್ ನ್ಯೂಟ್ರಿಷನ್ ವಿಲ್ ಬಿ ಏಬಲ್ ಟು ಗೈಡ್ ಯು ದ ಇಂಪಾರ್ಟೆನ್ಸ್ ಆಫ್ ದೀಸ್ ಥಿಂಗ್ಸ್ ಪ್ರೋಟೀನ್ ಕಾರ್ಬೋಹೈಡ್ರೇಟ್ಸ್ ಅಂಡ್ ಫ್ಯಾಟ್ಸ್ ಅಂಡ್ ಮಿನರಲ್ಸ್ ವಿಟಮಿನ್ಸ್ ಅಂಡ್ ಮಿನರಲ್ಸ್. ಸೊ ಈರ್ನ ಪ್ರೋಟೀನ್ ಇರುತ್ತೆ ತೊನ್ನಾಗ ಖಾಲಿ ಪೌಡರ್ ಪನ್ನಿ ಕೂಡಲೇ ಅವೊಂಜಿ ಡ್ರಗ್ ಅತ್ ಇಟ್ಸ್ ಅ ಬೇಸಿಕ್ ರಿಕ್ವೈರ್ಮೆಂಟ್. A good quality protein is good for anybody. ಅವಿನ ಫುಡ್ ದೆಪ್ಲೆ ವೇ ಪ್ರೋಟೀನ್ ಪೌಡರ್ ದೆಪ್ಲೆ ಒಂಜಿ ಡಬ್ಬಡ್ ಬಾಲೆನ ಫೋಟೋ ಪಾಡಿ ಕೂಡಲೇ ಅವು ಬಾಲೆಗಂದು ಹಾಕೊಂಡು ಒಂಜಿ ಡಬ್ಬಡ್ ಬಾಡಿ ಬಿಲ್ಡರ್ನ ಪಾಡಿ ಕೂಡಲೇ ಅವು ಬಾಡಿ ಬಿಲ್ಡರ್ನ ಹಾಕೊಂಡು ಬಟ್ ಅಂಚದಲ್ಲ ಇಟ್ಸ್ ಎಂಡ್ ಆಫ್ ದ ಡೇ ವೇ ಪ್ರೋಟೀನ್ ಒಂಜಿ ಎಲ್ಲೇ ಬಾಲೆಗ್ಲ ಬೋಂಡು ಮಲ್ಲ ಒಂಜಿ ಅಲ್ಪ ಅಲ್ಪ ವರ್ಷದ ಜನಕ್ಲೆಗ್ಲ ಬೋಡು ಕ್ವಾಂಟಿಟಿ ಡಿಫ್ರೆಂಟ್ ಇಪ್ಪುಂಡು. ಬಾಲೆಗೆ ಚೂರು ಕಮ್ಮಿ ನಾರ್ಮಲ್ ಜನಕ್ಲೆಗೆ ಒಂಚೂರು ಜಾಸ್ತಿ ಬಾಡಿ ಬಿಲ್ಡರ್ಸ್ಗೆ ಜಾಸ್ತಿ ಅಕ್ಕಲ್ನ ಗೇಮ್ ಅಂಚೆಪ್ಪು ಅಕ್ಕಲ್ನ ಲೈಫ್ ಸ್ಟೈಲ್ ಅಂಚೆಪ್ಪು ಅಕ್ಕಲ್ನ ಕಾಂಪಿಟೇಟಿವ್ ಲೆವೆಲ್ ಅಂಚೆಪ್ಪು ವಿಷಯ ಆತೆ. ಸೊ ಸಪ್ಲಿಮೆಂಟ್ಸ್ ಅಂತ ಪನ್ಪ್ರೇಕ್ ಇಟ್ಸ್ ನಾಟ್ ಅ ವಿಲನ್ ಬಟ್ ಇರೇಗೆಂಕುಲು ಬಿಗಿನಿಂಗ್ ಸಪ್ಲಿಮೆಂಟ್ ಪಾಡ್ದಜ ಇರೇಗೆಂಕುಲು ಆಯ್ನಾದ ಫುಡ್ ಕೊರಿ ಬೊಕ್ಕ ಎರೆಗೆ ಆಚೆ ತೆತ್ತಿ ಚಿಕನ್ ಬ್ರೆಸ್ಟ್ ಜಾಸ್ತಿ ಅನ್ನಂಗೆ ಮರ್ಲಾಕು ಈ ಬೊಕ್ಕ ಅನ್ಪನ್ ಯಾವ ಮಾರೆ ಈ ರಂಜಿ ವೇಪಡ್ ಈ ಬಿಗಿನಿಂಗ್ ಕೇನ್ಯಾರ ಏನ್ಬಿಟ್ಟೆ ಸದ್ಯ ಬಿಡ್ಚಿ ಶರಣ್ ದಯಪಂಡ ಇನ್ನ ಫುಡ್ ಡೇ ಕವರ್ ಆಗುಂಡು ಬೊಕ್ಕ ಇನ್ನ ಮೈಂಡ್ ಸೆಟ್ ಲೈಟ್ ಎತ್ತನ್ ಬೊಕ್ಕ ಎರೆಗೊಂಜಿ ಸೆಕೆಂಡ್ ಮಂತ್ ಪನ್ನಾಗ ಎರೆಗೊಂದು ಚೂರು ಅಪ್ಪ ಪನ್ನೆ ಒಂಜಿ ವೇ ಪ್ರೋಟೀನ್ ದೆಪ್ಲೆ ಈ ರಾತ ಬೊಕ್ಕ ವೇ ಪ್ರೋಟೀನ್ ವೇ ಪ್ರೋಟೀನ್ ಅಪಗ ಪಾಡ್ನಿ ನಂದು ಚಿಕನ್ ಬ್ರೆಸ್ಟ್ ದ ಒಂಜಿದ ಬಟ್ ಆಫ್ಟರ್ 2-3 months ಅವು ಚಿಕನ್ ಲಕ ಫೀಲ್ ಆಪಿಟ್ ಮಾರೆ ತಿಂದು ಸೇಮ್ ಅವ ಮಾರ್ಕ ಇತ್ತು ಬಟ್ ನೆಟ್ ಈ ಪ್ರಾಸೆಸ್ ನನಂಜಿದಾದ ಕಲ್ತಿರ್ ಮಾಡ ಕನ್ಸಿಸ್ಟೆನ್ಸಿ ಆ ರೆಕಾರ್ಡ್ ಪಂಡೇರು ಸೇಮ್ ವರ್ಕೌಟ್ ಕೂಡ ಮಲ್ಪುನು ಎಂಕಲ್ ಸೇಮ್ ಮಲ್ತೈತಿ ಇಂತ ಜಿಮ್ ಪೋಂಡ ವೆರೈಟಿ ಮಲ್ಪುನ ಎಂಕ್ಲೆಗ್ ಆಸೆ ಐತೆ ಒಂಜಿ ಶೋಲ್ಡರ್ಗೆ ಈ ಸಲ ನಾರ್ಮಲ್ ಇಂಚ ಶೋಲ್ಡರ್ ಪ್ರೆಸ್ ಪೂರ ಮಲ್ತಂಡ ನೆಕ್ಸ್ಟ್ ಟೈಮ್ ಎಂಕ್ಲೆಗ್ ಇಂಚ ರೇಸ್ ಸೈಡ್ ರೇಸ್ ಫ್ರಂಟ್ ರೇಸ್ ಮಲ್ಪೋಡು ಈಜಿನ ದಾದನ್ಲ ನೆಕ್ ಗೊಬ್ಬೋಡು ರೇಡ್ ಎಲ್ಸ್ ಗೊಬ್ಬೋಡು
ಅಂಚ ಬರೋಪ್ಪುಂಡು ವೆರೈಟಿ ಕೊಪ್ಪುಡು ಎಂಕಲು ರಡ್ಡು ಮುಜಿ ವರ್ಕೌಟ್ ಸೇಮ್ ಫಾರ್ ಆಲ್ಮೋಸ್ಟ್ ಮಂತ್ ಮಲ್ತಾನೆ ಅದೇ ಪಂಡ ಕನ್ಸಿಸ್ಟೆಂಟ್ ಉಪ್ಪೋಡು ವಿತ್ ದ ಗೇಮ್ ಗ್ಯಾಪ್ ಇತ್ತು ಪಂಡ ಸೇಮ್ ವರ್ಕೌಟ್ಸ್ ಗೆಟಿಂಗ್ ಬೆಟರ್ ದನ್ ಬಿಫೋರ್. ಈ ಸೇಮ್ ವರ್ಕೌಟ್ ಫಸ್ಟ್ ದಿನ ಏತ್ ಏಲಾರೇನ 10 kg ಓವರ್ ಹೆಡ್ ಪ್ರೆಸ್ ಹಾಕೊಂಡಿದ್ದಾರೆ ಶೋಲ್ಡರ್ ಫಾರ್ ಎಕ್ಸಾಂಪಲ್. ಅವೇ ಎಂಡ್ ಆಫ್ ದ ರೂಟೀನ್ ಇರುವ ಮುಟ 25 ಮುಟ ಹಾಕ್ಯಾರ ಅವಲ ವಿದೌಟ್ ಟಚ್. ಸೊ ದಟ್ ಈಸ್ ದಿ ರಿಯಲ್ ಗ್ರೋತ್. ನಮ್ಮ ಏನ್ ಬನ್ನೇತ ಬ್ರೂಸ್ಲಿನ ಲೈನ್, 1 kick 10,000 times is more dangerous. ಸೊ ಇಂಕಲ್ ಅವೇ ಮಲ್ತೊಂದಿತ್ತೀನಿ ಕನ್ಸಿಸ್ಟೆಂಟ್ ಆದ್ ಸೇಮ್ ಮಲ್ತೊಂದಿತ್ತ ನಮ್ಮ ವರ್ಕೌಟ್ಸ್. ಫುಡ್ ಅಂಚಾನೆ ಬಕ್ಕ ಏತ್ ಮರ್ಕನೆ ಅವಡ ವೆಜ್ಜಿಸ್ ತಿನ್ಪಿನ ಬಟ್ ಏನು ಸ್ಟಾಪ್ ಮಲ್ದಿ ಯಾನ್ ತಿಂಡೆ ಏತ್ ಇಂಚ ಮೇಡ ಪಂಡ್ಲ ವೆಜ್ಜಿಸ್ ಬಡ್ಚಿಂದು ಯಾನ್ ತಿನ್ನೊಂದಿತ್ತೆ. ಅವು ಬಾಯ್ಲ್ಡ್ ವೆಜ್ಜಿಸ್ ಪಂಡ ಬೆಚ್ಚ ಮಲ್ತದು ಒಟ್ಟಿಗೆ ಪಾಡ್ದು ಒಂಚೂರು ಡ್ರೆಸ್ಸಿಂಗ್ ಬರ ಮಲ್ತದು ತಿನ್ಪುನ. ಐದು ಬೊಕ್ಕ ಆ ಫೇಸ್ಡ್ ಐ ಥಿಂಕ್ ಪ್ರೋಟೀನ್ ಹೈ ಪ್ರೋಟೀನ್ ದ ಫೇಸ್ಡ್ ಎಂಕಲ್ ವೇ ಪ್ರೋಟೀನ್ ಪಾಡೆಲ್ಲ ಸುರು ಮಲ್ತ ಯಾನ್ ಪಾಡೈತಿ ಮಸಲ್ ಬ್ಲೇಸ್ ದ ಐಸೋಲೇಟ್ ಕಾನ್ಸಂಟ್ರೇಟೆಡ್ ಅತಾರ ಶುಗರ್ ಐಟ್ ಜಾಸ್ತಿ ಜಾಸ್ತಿ ಉಪ್ಪುಂಡು ಕಾನ್ಸಂಟ್ರೇಟೆಡ್ ಲೈಕ್ ಐಸೋಲೇಟ್ ದೆತ್ತೊಂದಿತ್ತೀನಿ. ಅವು ಐ ಥಿಂಕ್ ಇನಿಷಿಯಲಿ 1.5 ಸ್ಕೂಪ್ ಸ್ಟಾರ್ಟ್ ಮಾಡ್ತೀನಿ ನಮ್ಮ ಬೇಸಿಕ್ ಐದು ಬೊಕ್ಕ ಎಂಕಲ್ ಮೂಜಿ ರಡ್ ಮೂಜಿ ಗೊತ್ತಿಜಿ 2.5 ವಾಸ್ ದ ಹೈಯೆಸ್ಟ್. ಸಪ್ರೇಟ್ ಕಾಂಡೆ ಬಯ್ಯ ಒರ 1 ಸ್ಕೂಪ್ ಬೊಕ್ಕ 1.5 ಸ್ಕೂಪ್. ಸೊ ವೇ ಪ್ರೋಟೀನ್ ಪೂರ ಅಪಕ ಪಾಡ್ನಿ ಅವು ಫೆಬ್ರವರಿ ಬೊಕ್ಕ ಮಾರ್ಚ್ ದ ಡಯಟ್ ಆಲ್ಮೋಸ್ಟ್ ಸೇಮ್ ಇತ್ತು. ಪಂಡ ಪ್ರೋಟೀನ್ ಬರತ್ತೆ ಮುಂಚೂರು ಕಾಬ್ಸ್ ಆರ್ ಕಮ್ಮಿ ಮಲ್ತಿನ ಕಾಬ್ಸ್ ಮೂಡ್ ಆಫ್ ಇದನ್ನ ಲೈಕ್ ಸಾಕಂಡ್ ಮಾರ ಪಂತಿನಕ್ ಜಾರ ಬಲ್ಲಿ ಬಂದ ಒಂಚೂರು ರಡ್ಡು ವಾರ ಒಂಚೂರು ಏನ್ ಟ್ಯೂನ್ ಮಲ್ತೊಂದಿತ್ತೆ ಲಾಸ್ಟ್ ಮಾತ್ರ ಏನಿಗೆ ಮಸ್ತ್ ಹರ್ಟ್ ಮಲ್ತೆ. ಆ ಟೈಮ್ ಎಂಕಲ್ ಐ ಥಿಂಕ್ ರೈಸ್ ಎಂಕಲ್ ಮಸ್ತ್ ಕಮ್ಮಿ ಮಸ್ತ್ ಕಾರ್ಬೋಹೈಡ್ರೇಟ್ಸ್ ಓವರ್ ಆಲ್ 50 grams ಮಸ್ತ್ ಕಮ್ಮಿ ಮಲ್ತೇರು ಕಾಬ್ಸ್. ನೈಟ್ ಅಂತೂ ದಾಲ ಕಾಬ್ಸ್ ಇಜ್ಜಿ ಚಿಕನ್ ಲ ಬಾಯ್ಲ್ಡ್ ವೆಜ್ಜಿಸ್ ಲ ಈತೆ ತಿನ್ನೊಂದಿತ್ತೀನಿ. ಓಕೆ ಅವು ಆಕ್ಚುಲಿ ಫೆಬ್ರವರಿ ಮಾರ್ಚ್ದ ಒಟ್ಟಿಗೆ ಪಾಡೋಲಿ ದಯಪಂಡವು ಹೈ ಪ್ರೋಟೀನ್ ಡಯಟ್ ಅಂದ ಎತ್ತೀನಿ ಫೆಬ್ರವರಿ ಮಾರ್ಚ್. ಇತ್ತೆ ಲಾಸ್ಟ್ ಫೇಸ್ ಬಂದಾಗ ಅವು ಒಂಜಿ ಭಯಂಕರ ಫೇಸ್ ಮೇರು ಲಾಸ್ಟ್ ಇಂಕ ಆನೆಸ್ಟ್ ಪಡ್ತೀರಿ ಇತ್ತೆ ಲಾಸ್ಟ್ ಟೈಮ್ ಜಡ್ಡಿ ಸಾಕೊಂಡು ಇತ್ತೆ ಲಾಸ್ಟ್ ಗೇಮ್ ಪ್ಲಾನ್ ಯು ವಿಲ್ ಡೈ ಅಂಚ ಆವೊಂದಿತ್ತು ಯಾವ ಅಂಚ ಪರಚಿ ಮಾರೆ ಹೆಂಗ ಪೋಡಿಗೆ ಗುಬ್ಬೆರ್ನೆ ಅಂಡ್ ಅವು ಆತ್ ಇಂಟೆನ್ಸ್ ಇತ್ತು ಆ ಪ್ರಾಸೆಸ್. ಲಾಸ್ಟ್ ಫೇಸ್ ತಪನ್ಲೆ ವಿ ಎಲಿಮಿನೇಟೆಡ್ ರೈಸ್ ವೆಂಟ್ ಔಟ್ ಆಫ್ ದ ವಿಂಡೋ. ಐದು ಬಕ್ಕ ಎಂಕ್ಲೆಗ್ ಸ್ವೀಟ್ ಪೊಟೆಟೊ ಬತ್ತನ್ ಸ್ವೀಟ್ ಪೊಟೆಟೊ 50 grams ಅನ್ ಹೌದದೇ ಆ ಡಯಟ್ ಅದೇ ಲಾಸ್ಟ್ ಡಯಟ್ ಏನ ಲಾಸ್ಟ್ ಐ ಥಿಂಕ್ ದಟ್ ವಾಸ್ ದ ಲಾಸ್ಟ್ ಡಯಟ್ ವಿ ಕೆಪ್ಟ್ 50 grams ಆಫ್ ಕಾರ್ಬೋಹೈಡ್ರೇಟ್ಸ್. ಐಟ್ ಇನ್ ಟೋಟಲ್ ಕ್ಯಾಲರಿ ಇಂಟೇಕ್ ಐ ಥಿಂಕ್ 1600 ಕ್ಯಾಲರೀಸ್ ಅನ್ನೋದು ಇದಿತ್ತೆ. 1600-1800 ಕ್ಯಾಲರೀಸ್ ಉಂಡು ಇಟ್ಸ್ ಸೇರ್ ಇನ್ ದ ಸೆಲ್ ಫೋನ್. ಸೊ ಆ ಪ್ಲಾನೆಟ್ ನಮ್ಮ ವಿ ಕಂಪ್ಲೀಟ್ಲಿ switched off the carbohydrates and even fat, not completely, very small margin, like complete off and erego energy level zero because carbohydrate is source of energy. You feel good when there is carbohydrate in yourself. So apageragan au mainly protein daigide irvanaga the entire game routine required that end of the phase. So we had to keep it that way. That is how usually things work in my training, mostly namana bodybuilding tule. In that case akalna diet tunderege kannad neer baru they literally give up on salt, carbohydrate. akalna tetti chicken breast tattunda churu vegetables of fiber digestion boda ina ate broccoli cauliflower pardu akalna life. but erege onchuru it better ittu erege athulu ondu madde dependa your requirement was different in fitness level ittinek but energy consumption had to be low. Point is simple, energy in and energy out. In a game pattern ತೋರಪೊಂಡ those last phases were very difficult. 3 sets of 20 reps and a lot of super sets and drop sets. ನಮ್ಮ ಕಂಬೈನ್ ಮಾಡ್ತದ ಮಸ್ತ್ ಗೇಮ್ ದತ್ತ. ಇನ್ನ ಗೇಮ್ ರೂಟೀನ್ ನಿಯರ್ಲಿ 45 to 60 minutes ಪೋಂದಿತ್ತಂಡು ಬಟ್ ಆಂಡಲ ಈರ್ನ ಎನರ್ಜಿ ಡೌನ್ ಆಯ್ತು. So that was an indication for me it was working for you. ಓಲಾಂಡ್ ಇರಗ ಡಿಸಿನೆಸ್ ಬ್ಲಾಕಿಂಗ್ ಔಟ್ ಅತಿನ ಎನರ್ಜಿ ಲೆವೆಲ್ ಪ್ರಾಬ್ಲಮ್ ಇನ್ನ ಲಿಫ್ಟಿಂಗ್ ಆವಂದಿಜ್ಜಿ ರೆಗ್ಯುಲರ್ ಬರ್ರೆ ಆವಂದಿಜ್ಜಿ ಇನ್ನ ಮೂಡ್ ಇಶ್ಯೂಸ್ ಎನರ್ಜಿ ಇಶ್ಯೂಸ್ ಅನ್ನಕ ನಾನು ಇಮಿಡಿಯೇಟ್ ಅವಳೊಂಚೂರು ಚೇಂಜಸ್ ಮಲ್ದಿತ್ವೆ. ಸೊ ಎಂಡ್ ಆಫ್ ದ ರೂಟೀನ್ ನೋಡಪ್ ನಿತ್ಯ ಕೂಡ ರಿಪೀಟ್ ಆಗಿರುಂಡು ಇಯರ್ ಎಂಡ್ಗೆ. ಸೊ ವಾಟ್ ಹ್ಯಾಪನ್ಸ್ ದೇರ್ ಇಸ್ ಇನ್ ಕಾರ್ಬೋಹೈಡ್ರೇಟ್ ನಮ್ಮ ವೆರಿ ಲಿಮಿಟೆಡ್. ಸ್ವೀಟ್ ಪೊಟೆಟೊ ದಾಯಪಂಡಾಗ ಇಟ್ ಈಸ್ ಅ ಕಾಂಪ್ಲೆಕ್ಸ್ ಕಾರ್ಬ್. ಇಟ್ ಕೀಪ್ಸ್ ಯು ಫುಲ್ಲರ್ ಫಾರ್ ಅ ಲಾಂಗರ್ ಟೈಮ್.
ರೈಸ್ ಇಸ್ ಆಲ್ಸೋ ಗುಡ್ ಬಟ್ ಇರಿಗೆ ಬ್ರೌನ್ ರೈಸ್ ಇರ್ ಕಮ್ಮಿ ತಿನ್ನೋದು ಇದ್ರೆ ನೆನಪಿ ಯು ಆರ್ ಮೋಸ್ಟ್ಲಿ ಇನ್ ಟು ರೆಡ್ ರೈಸ್. ಬ್ರೌನ್ ರೈಸ್ ಇಸ್ ದ ಪ್ಯೂರೆಸ್ಟ್ ಫಾರ್ಮ್ ಆಫ್ ಆಲ್ ದಿ ಅದರ್ ರೈಸ್. ಬ್ರೌನ್ ರೈಸ್ ತಿಂತೆ ಇತ್ತನ ಮಧ್ಯಾಹ್ನ ಬರ್ತದ ರೈಸ್ ಇತ್ತನ. ಐ ಥಿಂಕ್ ಸಮ್ವೇರ್ ಇನ್ ದ ಮಾರ್ನಿಂಗ್ ಆರ್ ಈವ್ನಿಂಗ್ ಒನ್ ಸ್ನಾಕ್ ವಾಸ್ ದರ್ ವಾಸ್ ಓನ್ಲಿ ಸ್ವೀಟ್ ಪೊಟ್ಯಾಟೊ. ಜಿಂಜಿ ಎಂಗಲ ಲಾಸ್ಟ್ ಫೇಸ್ ಸ್ವೀಟ್ ಪೊಟ್ಯಾಟೊ ಮಾತ್ರ. ಒಂದು ಬ್ರೌನ್ ರೈಸ್ ಬಿಗಿನಿಂಗ್ ಲಾಸ್ಟ್ ಗೆ ರೈಸ್ ಇತ್ತು ಜಿ, ಓನ್ಲಿ ಸ್ವೀಟ್ ಪೊಟ್ಯಾಟೊ ಇತ್ತು. So that was easy to prepare also. Already preparation mess ittande. I have seen your videos you prepare malpuna but last ಗೆ ಅವು ಸೈಕ್ ಆಪುಂಡು. ಪ್ರಿಪೇರ್ ಲ ಮಲ್ಪೋಡು, ಅವನೇ ತಿನ್ನೋಡು ಕೂಡ ಪೋದ್ ಬೆನೋಡು ಬೇಲೆ ಮಲ್ಪೋಡು, ವರ್ಕೌಟ್ ಮಲ್ಪೋಡು. ಸೊ ಸ್ವೀಟ್ ಪೊಟ್ಯಾಟೊ ಅದ ಅಂಡ್ ಕ್ಲೀನ್ ಮಲ್ತಾರೆ ಮಾಲ್ ಕುಕಿಂಗ್ ಮಲ್ತು ಪಾಡ್ಯಾರು ಜೊತೆ ತಿನ್ಯಾರ ಬೊಕ್ಕ ಅವೇನು ವೆರೈಟಿ ಒಂಚೂರು ಎಡ್ಡೆ ಮಲ್ಪೊಲಿ ಒಂಚೂರು ಟ್ರೈ ಕ್ರಿಯೇಟಿವಿಟಿ ಅವ್ ಮಲ್ತದ ಒಂಚೂರು ಎಡ್ಡೆ ಮಲ್ಪೊಲಿ. ರೈಸ್ ಇರಿಗೆ ಸೇಮೆ ಇದು ಹೆಂಚಿನ ಮಲ್ತಾರೆ ರೈಸ್ ಆಪನ್ ಇರಿಗೆ ಸೇಮೆ. ಅವೇ ಸ್ವೀಟ್ ಪೊಟ್ಯಾಟೋನ ಒಂಚೂರು ಅದನ್ನ ಆಲ್ಟರ್ ಮಲ್ಪೋರಿ ಯಾಕ ಅದು ಒಂಜಿ 30 ದಿನ 25 ದಿನ ಇರಾವ್ ಮಲ್ತಾರೆ. ಇಟ್ ವಾಸ್ ಅ ಶಾರ್ಟ್ ಫೇಸ್ ಇರ ಬಂಗಾಂಡ್ ಬಟ್ ವಿ ಟಚ್ 79 out of that. ಅಂದೆ ಅವು ಬೊಕ ಲಾಸ್ಟ್ ದ weight ಕಟ್ ಡೌನ್ ಮನ್ಪೆರೆ ಅಂಡ್ ಅವು ಬಂಗ ಅಪ್ಪುಂಡು ಎಂಕುಲ ಎಕ್ಸ್ಪೆಕ್ಟ್ ಲ ಮಲ್ದಜ ಎಂಕುಲ 84 ಉಡು ಜೇಂಕೊಂದಿತ್ತ ಅವಲ ನಮನ ಕೈಟ್ ಕಾಲಿ 4 ವಾರ ಇತ್ತಿಂದು and we wanted 6 kgs drop and initial target ಇರ್ತನೆ 78 ಬಟ್ ಲಾಸ್ಟ್ ದಟ್ 1 month we decided ಏಪ್ರಿಲ್ ಎಂಡ್ ಜನ ಮೇ ಫಸ್ಟ್ ವೀಕ್ ಒಂದು ಆವಡನ್ ಡಿಸೈಡ್ ಮಲ್ದಿತ್ತ. ಸೊ ಏಪ್ರಿಲ್ ಟಮ ಡಿಸೈನ್ ಮಲ್ತಾ ಬನ್ನೆ 5 kg ದಾಕೆ ಬಂದ ಇರೆಗೇನು ಬಿಗಿನಿಂಗ್ ಬಂದಿತ್ತೆ. ಜನರಲಿ ಇನ್ನ 4 kg ಪರ್ ಮಂತ್ ಇರೆಗೆ ಪ್ರಾಕ್ಟಿಕಲಿ ಅಂಡ್ ಲಾಂಗ್ ಟರ್ಮ್ ಸಸ್ಟೈನಿಂಗ್ ಫ್ಯಾಟ್ ಲಾಸ್ ಅವು ಬಕ್ ಎಂಕುಲು ಲಾಸ್ಟ್ಗೆ 6 kgs ಪೋಡಿತ್ತು. ಐಕಾದ ತೂಕ ಮ್ಯಾಕ್ಸಿಮಮ್ ಎಂಚಿನ ಮಲ್ಪ ಆಪಣ ಐಕೆನ್ 1600 ಕ್ಯಾಲರೀಸ್ ಇದು ಕಾರ್ಬ್ ಆಯ್ನದು ಕಮ್ಮಿ ಇದು ಪ್ರೋಟೀನ್ ಹೈ ಇದು ಇರೆಗೆ ಮ್ಯಾನೇಜ್ ಮಾಡ್ತಾ. ಬಟ್ ಯು ಟಸ್ಟ್ 78 ಬದಲು 79.8 ದನ ಬರ್ತದೆ. ಸೊ ವಿ ವಾಂಟೆಡ್ ಟು ಸಿ ದಟ್ 7 figure on the scale. ಅವು ಆಯ್ ಕೂಡಲೇ ನಮ್ಮ ಡಿಸೈಡ್ ಮಾಡ್ತಾ ಓಕೆ ಲೆಟ್ಸ್ ಟೇಕ್ ಅ ಬ್ರೇಕ್ ಕರೆಕ್ಟ್. ಸೊ ಆ ಟೈಮ್ ಒಂಜಿ ಫೇಸ್ ಒಂಜಿ ವೆಯ್ಟ್ ಸ್ಟಕ್ ಆದಿತ್ತಂಡು 80s ಅಂದ್ 84 ಅನ್ನೋದನ್ನ ಸ್ಟಕ್ ಆದಿತ್ತು ಅಪ್ಪ ಮಂಡಾಳ ಮಾರೆ ನಾನು ಕಮ್ಮಿ ತಿನ್ನೊಂದುಲ್ಲೆ ವೆಯ್ಟ್ ಲ ಕಮ್ಮಿ ಆವೊಂದಿಜ್ಜಿ ಬಟ್ ಇಟ್ ಇಸ್ ನಾರ್ಮಲ್ ಇದೀಗ ಬ್ರೇಕ್ ಲ ಕೊಡ್ತಿದ್ದಪ್ಪ ಅಪ್ಪಗಾರ ಒಂಜಿ ಬ್ರೇಕ್ ಕೊರಿಯರ್ ಆ ಬ್ರೇಕ್ ಆಕ್ಚುಲಿ ಕಮ್ಮಿ ಆಂಡ್ ಅದೇ ನೆನಪಂಡದೆ ಆ ಬ್ರೇಕ್ ಒಂಚೂರು ಕಮ್ಮಿ ಆಂಡ್ ಆ ಬ್ರೇಕ್ ಪಂಡ ಫಸ್ಟ್ ನೆನಪು ಓಡು ಯಾನ್ ಈ ಡಯಟ್ ಪೊಗ್ಗನಾಗ ಜಂಕ್ ಇಸ್ ಗಾನ್ ಅತ ಜಂಕ್ ಇಜ್ಜಿ ಇನ್ನ ಫ್ರೈಡ್ ಪಿದಾಯ್ದ ಸ್ನಾಕ್ ಆರ್ ಪಂಡಿರ ಚಕ್ಕುಲಿ ಅವು ಪೂರ ಇಜ್ಜಿ ಪಿದಾಯ್ ಬೋದು ರೆಸ್ಟೋರೆಂಟ್ ಓಲ್ಲ ತಿಂತಿಜಿ ಮೋಸ್ಟ್ ಫೇವರೇಟ್ ಗೋಬಿ ಮಂಚೂರಿ ರೋಡ್ ಸೈಡ್ ದ ಪೂರ ಬುಡ್ತೆ ಫ್ರೈಡ್ ರೈಸ್ ಕಬಾಬ್ ಲ ಬುಡಿಯ ಪಿದಾಯ್ದ ಜಿಲ್ಲಾಡ ಕಬಾಬ್ ಒಂಜಿ 2 ಪೀಸ್ ಪೂರ ತಿಂತೆ ಐಡ್ಬೇಕು ಒಂದು ಪೂರ ಗಾನ್. ಶುಗರ್ ಮೇರ್ ಫಸ್ಟ್ ಲೆಸ್ ಪಂತಿ ನಾನು ಏನ್ ಅಪ್ಪಗಾನೆ ಸ್ಟಾಪ್ ಮಲ್ದೆ ಹೆಂಗೆ ಚಪ್ಪೆ ಚಾ ಪರ್ಪನ ಹಿಡ್ದು ವಿತ್ ಮಿಲ್ಕ್ ಏನ್ ವಿದೌಟ್ ಮಿಲ್ಕ್ ಹೆಂಗೆ ಬ್ಲ್ಯಾಕ್ ಟೀ ಬ್ಲ್ಯಾಕ್ ಕಾಫಿ ಇಷ್ಟ ಹಾಕೊಂಡು ಅಂಜ ಯಾನ್ ಅವ್ ಮಲ್ತೆ ಶುಗರ್ ಬುಡ್ನಾಗ ಐ ಥಿಂಕ್ ಯಾನ್ ಚೇಂಜಸ್ ಜಾಸ್ತಿ ತುಯ್ನಿ ಫೇಸ್ಡ್ ಅಂಡ್ ಸ್ಕಿನ್. ಕರೆಕ್ಟ್ ಅದೇ ಇಟ್ ಇಸ್ ಸೈನ್ಸ್. ಡೆಫಿನೆಟ್ಲಿ ಶುಗರ್ ಈಸ್ ಅಗೇನ್ ಇಟ್ಸ್ ಲೈಕ್ ಅ ಪಾಯ್ಸನ್. ಇದಕ್ಕೆ ನ್ಯಾಚುರಲ್ ಶುಗರ್ ಬೋರ್ಡು ಫ್ರುಕ್ಟೋಸ್ ಇನ್ನ ಲ್ಯಾಕ್ಟೋಸ್ ಇನ್ನು ಗ್ಲೂಕೋಸ್ ಇನ್ನು ಕಾರ್ಬೋಹೈಡ್ರೇಟೆಡ್ ಫ್ರೂಟ್ಸ್ ಇನ್ನು ಮಿಲ್ಕ್ ಡೈರಿ ಪ್ರಾಡಕ್ಟ್ಸ್ ಮಾತ್ರ ಇರಿಗೆ ಐಟ್ ಶುಗರ್ ಬರ್ಪುಂಡು. ದ್ಯಾಟ್ ಶುಗರ್ ಇಸ್ ಇನಫ್ ಫಾರ್ ಯು. ಮ್ಯಾನ್ ಮೇಡ್ ಶುಗರ್ ಇಸ್ ನಾಟ್ ಗುಡ್. ಇನ್ನು ಕೆಲವು ಮತ್ತು ಇನ್ನು ಐಟಮ್ಸ್ ಇರು ಮಾರ್ಕೆಟ್ ತೆತ್ತೊಂಡ ಐಟ್ ಇನ್ನು ಅಂಚಿ ನಾವು ಕೆಲವು ಸ್ವೀಟ್ನರ್ಸ್ ಮಾತ್ರ ಇಪ್ಪುಂಡು. ಇಫ್ ಯು ಸಿ ದ ಲೇಬಲ್ ಬಿಹೈಂಡ್ ಯು ವಿಲ್ ನೋ ಅವು ಮ್ಯಾನ್ ಮೇಡ್ ಶುಗರ್ಸ್ ಶುಡ್ ಡೆಫಿನೆಟ್ಲಿ ಬಿ ಅವಾಯ್ಡೆಡ್. ಶುಗರ್ ಇರಗೆ ಸ್ಲೀಪ್ ಇಶ್ಯೂಸ್, ಸ್ಟ್ರೆಸ್ ಲೆವೆಲ್ಸ್, ಶುಗರ್, ಎಕ್ಸೆಸಿವ್ ಆಯಿಲ್, ಬ್ಯಾಡ್ ಫ್ಯಾಟ್ ಅಂಡ್ ಆಲ್ ದ್ಯಾಟ್ ಈಸ್ ಯುವರ್ ಪ್ರಾಬ್ಲಮ್. ಅವಲ ಇರಗ ಇನ್ನ ಬಾಡಿ ಹಾಲ್ ಮಲ್ಪರ ಎಕ್ಸೆಸಿವ್ ಶುಗರೇ ಅವು ಓಕೆ ಇತ್ತದ ಜನಕ್ಲು ಜೋಕ್ಲ ಹೈಯೆಸ್ಟ್ ಶುಗರಿ ಫುಡ್ ಲಿಮಿಟ್ ಬೋಡು ಅವೊಂಜಿ ಕ್ರೇವಿಂಗ್ ಇಪ್ಪುಂಡು ಬಟ್ ಆಯ್ಕೆ ಒಂಜಿ ಲಿಮಿಟ್ ಇತ್ತನ ಓಕೆ. ನಮ್ಮ ಕಾಂಡಿಡದ ಬಯ್ಯ ಮುಟ್ಟ ಪೇಸ್ಟ್ರಿ, ಜಿಲೇಬಿ, ಸ್ವೀಟ್ಸ್, ಶುಗರಿ ಫುಡ್ ಅಂದ್ ತಿನ್ನೊಂದೆ ಪೋಂಡ ದಟ್ಸ್ ಅನ್ ಇಶ್ಯೂ. ಡೆಫಿನೆಟ್ಲಿ ಇರೇ ಬೊಕ್ಕೈಟ್ ಫೀಲ್ ಆಂಡತ್ತ ಸ್ಕಿನ್ ಎತ್ ಕ್ಲೀನ್ ಆಂಡ್ ಇನ್ನ ಗ್ಲೋ ಇನ್ನ ಫ್ಯಾಟ್ ಲಾಸ್ ಇನ್ನ ಇರು ಇನಿಷಿಯಲಿ ಬಂದಾಗ ಒಂಚೂರು ಏನಕ್ಕೆ ಡಾರ್ಕ್ ಸರ್ಕಲ್ಸ್ ತೋದಿತ್ತು ಅವು ಚೇಂಜ್ ಆಂಡ್ ಬೊಕ್ಕ ಇರ್ ಖುದ್ದು ಪಣ್ಣ ನೆನಪುಂಡು ಇನ್ನ ಸ್ಕಿನ್ ದ ಗ್ಲೋ ಚೇಂಜ್ ಆತನ್ರು ಅಂದ್ ಹೆಂಗ ಮಸ್ತ್ ಜನ ಪಂಡೆ ಸ್ಪೆಷಲಿ ಎನ್ನ ಫೀಮೇಲ್ ಫ್ರೆಂಡ್ಸ್ ಬತ್ ಪ್ರಾಡಕ್ಟ್ ಯೂಸ್ ಮಲ್ತೀನ ಅದಾದ್ರೆ ಇನ್ನ ಸ್ಕಿನ್ ಗ್ಲೋ ಸುಮಾರು ಜನ ಬಂತಾರೆ ಆಕ್ಚುಲಿ ಸ್ಕಿನ್ ಗ್ಲೋ ತ. ಸೊ ಅವು ಮೋಸ್ಟ್ಲಿ ಶುಗರ್ ಡೌನ್ ಮಲ್ತಿನ ಇಟ್ಟು ನ್ಯೂಟ್ರಿಷನ್ ಮ್ಯಾಟರ್ಸ್ ನೆಟ್ ಯಾನ್ ನನ್ನೊಂಜಿ ಪಾಸಿಟಿವ್ ಕಲ್ತಿನ್ ಪಂಡ ಕುಕ್ಕಿಂಗ್ ಅವು ಒಂಜಿ ಹೆಲ್ಪ್ ಅಂಡ್ ದುಂಬು ಕಿಚನ್ ಹೋದಾತ್ ದಾಲ ಕಜಿಪುರ ಮಲ್ತೊಂದಿಜ್ಜಾಂಡ್ ಈ ಡಯಟ್ ಹೋಗಿ ಬಕ್ಕ ಎಂಕ್ ಮಮ್ಮಿಡ ದಿನೋಲ ಪನ್ಪಿನಿ ಒಂದು ಡಯಟ್ ಚೇಂಜ್ ಅನ್ನಾಗ ಹಿಂಗೆ ಬಿಡ್ಚಿತ್ತನು ಅಂಚೆ ಯಾನೇ ಕುಕ್ಕಿಂಗ್ ಒಂಚೂರು ಕಲ್ತೆ. ಎಗ್ದ ಕಲ್ತೆ, ಚಿಕನ್ದ ಕಲ್ತೆ, ಕೆಲವು ಈ ಬೋನ್ಲೆಸ್ ಚಿಕನ್ ಅವೆ ಚಿಕನ್ ಬ್ರೆಸ್ಟ್ ಪೂರ ಮಲ್ಪನಾಗ ಒಂಚೂರು ಟೈಮ್ ನಾರ್ಮಲ್ ತಿಂಡ ಐದು ಪಕ್ಕ ಎಂಗಲ್ ಕ್ರಿಯೇಟಿವಿಟಿ ಪೂರ ಬರ್ತೀನಿ ಈ ಮಸಾಲ ಕಮ್ಮಿ ಪಡ ಅವು ಇಂಟ್ರೆಸ್ಟಿಂಗ್
ಇರೆಗ್ ಮಲ್ಪ ಪ್ರಿಪರೇಷನ್ ಇಂಟ್ರೆಸ್ಟಿಂಗ್ ಆಂಡ್ ಇತ್ತೆ ಯಾನು ಈ ಮಸಾಲ ಒಂಚೂರು ಕಮ್ಮಿ ಪಾಂಡ ದಾದ ಆಪುಂಡು ತೂಕ ಓ ಇಂಚ ಟೇಸ್ಟ್ ಬರ್ತೇನೆ ನೆಕ್ಸ್ಟ್ ಟೈಮ್ ಈ ಮಸಾಲ ಸೊ ಮಸಾಲಾಸ್ ಎಂಕ್ ಅಲೌಡ್ ಇತ್ತನು ಪಾಡ್ರೆ ಪೊಡಿ ಟರ್ಮರಿಕ್ ಚಿಲ್ಲಿ ಪೌಡರ್ ಕ್ಯುಮೀನ್ ಅವು ಪೂರ ಪಾಡೋನಿತ್ತೆ ಅವು ಎಂಕ್ ಇಂಟ್ರೆಸ್ಟಿಂಗ್ ಓ ಒಂದೇನು ಇಂಚ ಪಾಡ ಓ ಇಂಚ ಟೇಸ್ಟ್ ಒಂದೇನು ಒಂಚೂರು ಸ್ಪೈಸಿ ಮಾಡ್ಬೇಕಾನ ಒಂದು ಪಾಡ್ ಅದೇ ಸೂಪರ್ ಇದು ಎನ್ನ ಮೋಟಿವೇಟೆಡ್ ದಿಯರೆ ಯಾನೊಂಚೂರು ಇನ್ನ ರೆಸಿಪಿ ತೂದು ಯಾನ್ ಒಂಚೂರು ಕಲ್ದೆ ಅವು ಯೋಗಟ್ ಬೊಕ್ಕ ಚಿಕನ್ ಪಾಡ್ದನ ಬಾರಿ ಸೂಪರ್ ಇಟ್ಟಾಂಡು ಅವಲ ಮಾಡಿ ಹೊರ ಆರೆಂಗ್ ಸಪ್ರೇಟ್ ಆಕ್ಚುಲಿ ಕೊಡ್ತೀನಿ ಇಂಚ ಯೋಗಟ್ ನೆಕ್ ಯಾಕೆಂಡೆ ಅವ್ ಚಿಕನ್ ಪಾಡ್ದೆ ಅನ್ಪೋಲಿ ಒಗ ಚಿಕನ್ ಬೋದು ಮೊನ್ನಕು ನಾನು ಕಬಾಬ್ ಫೀಲ್ಸ್ ಲಗ ಬರ್ತೇನೆ ಶೋಕಾಂಡ್ ಎಗ್ ಗುಡ್ಲ ಮಸ್ತ್ ವೆರೈಟಿ ಕಲ್ತೆ ಎಗ್ ದುಂಬು ಡೈರೆಕ್ಟ್ ಇಂಚ ಬಾಯ್ಲ್ಡ್ ಎಗ್ ತಿನ್ನಂತೆ ಐದು ಬೊಕ್ಕ ಅವೇನ್ ಪೂರ ಸ್ಮ್ಯಾಶ್ ಪೂರ ಮಲ್ತದು ಐಕ್ ಟರ್ಮರಿಕ್ ಚಿಲ್ಲಿ ಪೌಡರ್ ಪೂರ ಪಾಡ್ದು ಇಂಚಿನ ಪೂರ ಮಲ್ದೆ ಸೈಡ್ ಬಿಸ್ನೆಸ್ ಸ್ಟಾರ್ಟ್ ಮಲ್ಪಲ್ಲ ಗೋಡಂಗಡಿ ಪಾಡ್ಗನಂದು ಬಾಡಲಿ ಜಿಮ್ಮದಾಕ್ಲೆಗ್ ಮಾತ್ರ ಬಟ್ ಅವು ಒಂಜಿ ಪಾಸಿಟಿವ್ ಈ ಫೀಲ್ಡ್ ಈ ಲೈಫ್ ಸ್ಟೈಲ್ ಏನ್ ಕಲ್ತಿನ ಕುಕ್ಕಿಂಗ್ ಮಸ್ತ್ ಹೆಲ್ಪ್ ಆಂಡ್ ಇತ್ತೆ ಎಂಕ್ ಐ ಕ್ಯಾನ್ ಸರ್ವೈವ್ ಒಂದು ಆನ್ ಮೈ ಓನ್ ಎಂಕ್ ಫೀಲ್ ಆಪುಂಡು ಇತ್ತೆ ಎಂಕ್ ಏರ್ನಲ್ಲ ಹೆಲ್ಪ್ ಒಂದು ಬೊಡ್ಚಿ ಕಿಚನ್ ಟೀಚರ್ಸ್ ಯು ಡಿಸಿಪ್ಲಿನ್ ಅಂದ್ ಇತ್ತೆ ಅವು ಎಂಕ್ ಒರಿಯಾಗ ಇಡೀ ದಿನ ಕಾಂಡಿಡ್ದು ರಾತ್ರಿ ಮುಟ್ಟದ ಡಿಶಸ್ ಎಂಕ್ ಪ್ರಿಪೇರ್ ಮನ್ಪೋಲಿ ಹೆಲ್ದಿ ಅವಲ ಹೆಂಗ್ ಗೊತ್ತುಂಡು ಅವು ಒಂಜಿ ಕಲ್ತೆ ಒಂಜಿ ನೆಗೆಟಿವ್ ಎನ್ನ ಜರ್ನಿಡ್ ಹೆಂಗ್ ಕಾಯಿನಿ ಪಂಡ ಇಟ್ ಈಸ್ ಸೋಷಲ್ ಲೈಫ್ ಆನೆಸ್ಟ್ಲಿ ಪನ್ಪುಂಡ ಅವು ನಾನಾ ಬೆಟರ್ ಅವು ಬಟ್ ಆ ಫೇಸ್ಡ್ ಯಾನ್ ಪಿದೈ ಪೋಂಡ ಯಾನ್ ಡಯಟೆಡ್ ಆಫ್ ಪೋಪೆನಿ ಐಕ್ ಅವು ಒಂಜಿ ಎಫೆಕ್ಟ್ ಆತಂಡು ಜನಕ್ಲೆಗ್ ಇತ್ತೆದಕ್ಲೆಗ್ ಅವು ಗಿವ್ ಅಪ್ ಮನ್ಪೆರೆ ಎನ್ನ ಪ್ರಕಾರ ಜಾಸ್ತಿ ಬಂಗಾವ್ ಆ ಲೈಫ್ ಸ್ಟೈಲ್ ಬಿಕಾಸ್ ಮೋಸ್ಟ್ ಪೀಪಲ್ ಆರ್ ಮಂಡೇ ಟು ಫ್ರೈಡೇ ವರ್ಕಿಂಗ್ ಸ್ಯಾಟರ್ಡೆ ಸಂಡೇ ಎಂಜಾಯ್ ಮಾಡ್ಬೋದು ಸೊ ಯಾನ್ ಸ್ಯಾಟರ್ಡೆ ಈವ್ನಿಂಗ್ ಜಿಮ್ಗೆ ಹೋನಾಗ ದ ಕ್ರೌಡ್ ಯೂಸ್ ಟು ಬಿ ಹಾಫ್ ದ ಆಕ್ಚುಯಲ್ ಕ್ರೌಡ್ ದಯಮಾಡಿ ಮಾತೆಲ್ಲ ಎಂಜಾಯ್ ಮಾಡ್ಬಾರ ಒಂದಿಲ್ಲ ಯಾನ್ ಗೊಬ್ಬೊಂದಿಲ್ಲ ಹೆಂಗಪ್ಪ ಬೇಜಾರ ಒಂದಿತ್ತು ನಾನು ಒರಿಯ ಗೊಬ್ಬುನ್ ಮಾರ ಇಡೆ ಮಾತೆಲ್ಲ ಎಂಜಾಯ್ ಮಾಡ್ತೊಂದಿಲ್ಲ ಇರಂದು ಬಟ್ ಐ ನ್ಯೂ ದಟ್ ಯಾನ್ ಒನ್ ಸ್ಟೆಪ್ ಎದುರುಪ್ಪೆ ಇತ್ತೆ ಕುಲ ಒಂದು ಎನ್ನ ನಾಗ ಹೆಂಗ್ ಕಾಪುಂಡು ಆ ಸ್ಯಾಟರ್ಡೆ ಯಾನ್ ಆ ಸ್ಯಾಕ್ರಿಫೈಸ್ ಬಂದು ಜಿಮ್ಗೆ ಪೋಯಿನ ಪೂರ ಹೆಲ್ಪ್ ಆತನಂದು ಸೊ ಎನ್ನ ಪ್ರಕಾರ ಸೋಷಲ್ ಲೈಫ್ ಎಂಕ್ ಎಫೆಕ್ಟ್ ಆಂಡ್ ಎಂಕ್ ಪಿದೈ ಪೋಂಡ ಬಿಕಾಸ್ ಯಾನ್ ಆತ್ ಸ್ಟ್ರಿಕ್ಟ್ ಇತ್ತೆ ಡಯಟೆಡ್ ಎಂಕ್ ಪಿದೈ ಪೋಂಡ ಯಾನ್ ತಿಂದು ಪೋಪುಂಡು ಆಯಿಲ್ ಇದನ್ನ ತಿಂದು ಪೋಪುಂಡು ಬೊಕ ಫ್ರೆಂಡ್ಸ್ ಫೋರ್ಸ್ ಮನ್ಪೇರು ಎಂಕಲ್ಲ ಫ್ರೆಂಡ್ಸ್ ಎಂಚ ಪಂಡ ಫಿಟ್ನೆಸ್ ಪೊಗ್ಗು ಪನ್ಪುನ ಫ್ರೆಂಡ್ಸ್ ಅತ್ತು ತಿನು ಬ್ರೋ ಪಾರು ಬ್ರೋ ಅನ್ಪುನ ಫ್ರೆಂಡ್ಸ್ ಉಪ್ಪುನು ನಮಡ ಬಡ್ಡ ಜನರಲಿ ಅಡ ಎನ್ನ ಪುಣ್ಯಗ್ ನಮ ನೆಕ್ ಪೊಗ್ಗನಾಗ ಸೌರುಲ ಫಿಟ್ನೆಸ್ ಬಗ್ಗೆ ನೆಹಾಲ್ ಆಲ್ರೆಡಿ ಫಿಟ್ನೆಸ್ ಇರುತ್ತೆ ಸೊ ಒಂದು 2 ಜನ ಎನ್ನ ಯೂಶುವಲ್ ತಿನ್ಪುನ ಪಾರ್ಟ್ನರ್ ಪಿದೈ ಪೋಂಡ ಸೊ ಮುಕುಲ್ಲ ಡಯಟ್ ಪೊಗ್ಗಿನ ಇಟ್ಟು ಅಕ್ಲೆಗ್ ಅರ್ಥ ಒಂದಿತ್ತೇನೆ ಎಂಕಲ್ಲ ಇಲ್ಲ ಬಲ ಚಿಕನ್ ಮಲ್ಪುಗ ಎಂಕಲೆ ಮಲ್ಪುಗ ಅಂಚ ಇತ್ತೇನೆ ಸೊ ಎಂಕಲ್ಲ ಅಂಚ ಮಲ್ತ ಪಿದೈ ಪೋಪುನ ಪೂರ ಕಮ್ಮಿ ಮಲ್ತ ಜನಕ್ಲೆಗ್ ನನೊಂಜಿ ಇಂಚ ಎನ್ನ ಫ್ರೆಂಡ್ಸ್ ಪೂರ ಅವ ಒಂದು ದಾದ ತಿಕ್ಕುಜ ಮಾರೆ ಇತ್ತೆ ಫ್ರೆಂಡ್ಶಿಪ್ ಪೋಂಡ ದೂರ ಇಂಚ ಮೇನ್ ರೀಸನ್ ವಾಸ್ ಫುಡ್ ಪಕ್ಕ ಅರ್ಥ ಅಂಡ್ ಅಗ್ಲೆ ಎಕ್ಸ್ಪ್ಲೇನ್ ಅರ್ಥ ಆಪುಂಡು ಅಂಚಿನ ಫ್ರೆಂಡ್ಸ್ ಇಕ್ಕುನ ಬಾರಿ ಕಮ್ಮಿ ಹೂ ವಿಲ್ ಪ್ರಮೋಟ್ ಫಿಟ್ನೆಸ್ ಡಯಟ್ ಮನ್ಪು ಎಂಕ್ಲೈಟ್ ಅವು ಕಾನ್ವರ್ಸೇಷನ್ ಬ್ರೋ 200 grams ಪ್ರೋಟೀನ್ ಕ್ರೇಜಿ ಮಾರೆ ನೆಯಾಲ್ ಪ್ರಬತ್ ಪನ್ಪಿ ದಾದೆನ್ ಬುನಿ ಪ್ರೋಟೀನ್ ಇತ್ತೆ ಪ್ರೋಟೀನ್ ಪೌಡರ್ ಅವು ಎಡ್ಡಂಡ ಆಯ್ಗ ಒಂಜಿ ಸ್ಕೂಪ್ ಅಂತ ಕೊರ್ಪುಂಡು ಪ್ರೋಟೀನ್ ಒಂಜಿ ಸ್ಕೂಪ್ ಮಾಡ್ದೆ ಆಯ್ಗ ಪ್ರೋಟೀನ್ ಕೊರ್ಪುಂಡು ಆಯ್ತು ತಿಂದು ಪರ್ದು ಪನ್ಪುಂಡು ಎಡ್ಡಂಡಿ ಇನ್ನ ಪ್ರೋಟೀನ್ ಎನ್ನ ಟ್ರೈ ಮಾಡಿ ನೆಕ್ಸ್ಟ್ ಆಯ್ ಬತ್ತಂಬರ್ಪಿ ಪ್ರೋಟೀನ್ ಫ್ರೀ ತಿಕ್ಕನ ಮಾತಲ್ಲ ಬರ್ಬೇಕು ನೆಕ್ಸ್ಟ್ ಟೈಮ್ ಆಯ್ ಬತ್ತಂಬರ್ಪಿನಿ ನೆಕ್ಸ್ಟ್ ಟೈಮ್ ಆಯ್ ರೆಸಿಪಿ ಕಡಪುಡ್ನು ಒಂದು ಚಿಕನ್ ಟ್ರೈ ಮಲ್ಪುಂದು ಎಡ್ಡೆಂಡು ಎನ್ನ ರೆಸಿಪಿ ತುದಾಯ್ ಪನ್ಪಿನಿ ರೆಸಿಪಿ ಕಡಪುಡು ಎಂಕ್ಲೆಗ್ ಒಂದು ಫನ್ ಆಂಡ್ ಪಿದಾಯ್ಬೋದು ಜಾಲಿ ಮನ್ಪು ಹಿಡ್ದು ಒಂದು ಫನ್ ಆಂಡ್ ಬಟ್ ಒಂದೇನು ಏತ್ ಜನಕ್ಲೆಗ್ ಒಂದು ಫನ್ ಆಪುಂಡು ಗೊತ್ತಜಿ ಬಿಕಾಸ್ ಪೀಪಲ್ ಆರ್ ಯೂಸ್ ಟು ದಟ್ ಪಿದಾಯ್ಬೋದು ಜಾಲಿ ಮನ್ಪುನ ಅಡೆದ ಕ್ಯಾಲರೀಸ್ ಫುಡ್ ಸೈಡ್ ಫುಡ್ ತಿನ್ಪುನ ಜಾಸ್ತಿ ಸೊ ಒಂಜಿ ನಿಕಲ್ ಸೀರಿಯಸ್ಲಿ ಎನ್ನಲಕ ಟಾರ್ಗೆಟ್ ಇತ್ತದು ಪೋಪುಂಡ ಐ ಥಿಂಕ್ ಸಮ್ವೇರ್ ಇಟ್ ಮೈಟ್ ಎಫೆಕ್ಟ್ ಸೋಷಲ್ ಲೈಫ್ ನಿಕ್ಲೆಗ್ ಖಾಲಿ ಲೈಫ್ ಸ್ಟೈಲ್ ಲಕ ಓಕೆ ಸ್ಯಾಟರ್ಡೆ ಸಂಡೇ ಚೀಟ್ ಡೇಸ್ ಲಕ ಇತ್ತಂಡ ಐ ಥಿಂಕ್ ಅಪಗ ನಿಕ್ಲೆಗು ವರ್ಕೌಟ್ ಅವು ಅದೇ ಟೆಂಪರರಿ ಎನ್ನ ಫೇಸ್ ಒಂದಿರ್ನ ಸ್ಯಾಕ್ರಿಫೈಸ್ ಉಂಡತೆ ಟೆಂಪರರಿ ಈರ್ನ ಬಾಡಿ ಈರ್ನ ಇಲ್ಲು ಈರ್ನ ಪರ್ಮನೆಂಟ್ ರೆಸಿಡೆನ್ಸ್ ಈರ್ನ ಇಲ್ಲದ ಒಂಚೂರು ಕಜಾವಿತ್ತುಂಡು ಅವೇನ್ ಮಾತ ಒಂಚೂರು ದೆತ್ತ ಕಜಾವಂಡು ಇತ್ತ ನನ್ನ ಪೇಂಟಿಂಗ್ ಆಯರುಂಡು ಒಂಚೂರು ಆಲ್ಟ್ರೇಷನ್ ನನ್ನ ಒಂಚೂರು ಆಯರುಂಡು ಅವು ಆಯ್ಬೊಕ್ಕ ಈರು ವಾರಡೋರ ಸೋಷಲ್ ಲೈಫ್ ಮಲ್ಪಲೆ ದಾಲ ಪ್ರಾಬ್ಲಮ್ ಇಜ್ಜಿ ಈರ್ನ ಬಾಡಿ ವೇಟ್ 25-40 kg ಎಕ್ಸ್ಟ್ರಾ ಇತ್ತಂಡ ಅವೇನು ಗೇನ್ ಮಲ್ಪರೆ 15 ವರ್ಷ 10 ವರ್ಷ 12 ವರ್ಷ ತಾಗದಿಪ್ಪು ಅವನ್ ದೆಪ್ಪರಲ್ಲಿ ನಮ್ಮ ಬತ್ತದು 3 ತಿಂಗಳು 6 ತಿಂಗಳು ದೆಪ್ಪ ಅಂತ ಪನ್ಪ ಬಟ್ ಈರೊಂಜಿ ಐಕೆ ಅದೇ ಒಂಜಿ ಪ್ರಾಕ್ಟಿಕಲ್ ಟೈಮ್ ಫ್ರೇಮ್ ಕೊರೋಡು 1 ವರ್ಷ ಯಾನ್ ಗೇನ್ ಆಯ್ನ 25-30-45 kg ಅನ್ 1 ವರ್ಷ 2 ವರ್ಷ ಕಮ್ಮಿ ಮಲ್ಪ ಆ 1 ವರ್ಷ 2 ವರ್ಷ ಎಂಚಿನ ಮಾತೇನ ಹ್ಯಾಬಿಟ್ಸ್ ಹಿಡ್ದು ಏನು ಹಾಲು ಮಲ್ದೆ ಅವೇನು ಒಂಚೂರು ಕಂಟ್ರೋಲ್ ಮಲ್ಪೆ ಅವು ಆಯ್ ಬೊಕ್ಕ ಯು ಸ್ಟಿಲ್ ಹ್ಯಾವ್ ಲೈಫ್
ಯು ಕ್ಯಾನ್ ಸ್ಟಿಲ್ ಎಂಜಾಯ್. ಇಂದು ಇನ್ನ ಡಿಸಿಷನ್ ಟೆಂಪ್ರರಿ. ಇದಕ್ಕೆ ಒಂದು ಆಲ್ಮೋಸ್ಟ್ ಆಲ್ ದಿಸ್ ನ್ಯೂಟ್ರಿಷನ್ ಇನ್ನ ಪ್ರಿಪರೇಷನ್ ಇನ್ನ ಸೋಷಿಯಲ್ ಲೈಫ್ ಆಲ್ ಇನ್ನ ಒಂಚೂರು ಟೈಮ್ ಇದೆ ಅವು ಇನ್ನ ಅಚೀವ್ ಆಯ್ತು ಕೂಡಲೇ ಇಟ್ಸ್ ಅ ನಾರ್ಮಲ್ ಲೈಫ್. ಎಂಚೇರು ತುಂಬ ಎಂಚಾಯ್ತಾರೆ ಅಂಚನೆ ನಮ್ಮ ಏಪಾಗ್ಲ ನಾವು 5 ಫಂಡಮೆಂಟಲ್ಸ್ ಚೇಂಜ್ ಆರಬಲ್ಲಿ. ಲೈಫ್ ಸ್ಟೈಲ್ ಹ್ಯಾಬಿಟ್ಸ್ ಆವಡು, ಸ್ಲೀಪ್, ಸ್ಟ್ರೆಸ್, ನ್ಯೂಟ್ರಿಷನ್ ಆ್ಯಂಡ್ ಎಕ್ಸಸೈಸ್ ಹ್ಯಾಬಿಟ್ಸ್ ಒಂದಂಚಾಂಡ ಯು ಆರ್ ಬೌಂಡ್ ಟು ಫೇಲ್ ಅಗೇನ್. ಈ ಎಂಚಿನ ಈ ಹಾರ್ಡ್ ವರ್ಕ್ ಮಲ್ದಾರು ಓವರ್ ಅ ಪೀರಿಯಡ್ ಆಫ್ ಅವೇರಿಗೆ 6 months 10 months ಅವೇರ್ ಕೂಡ ಬ್ಯಾಕ್ ಟು ಸ್ಕ್ವೇರ್ ಆಯ್ಪಣ್ಣಾಗ ಕೂಡ ವೇಟ್ ಗೇನ್ ಹಾಕ್ಬಿಡು ಕೂಡ ಏನು ಹ್ಯಾಬಿಟ್ ಇರು ಕೂಡ ಸ್ಟಾಪ್ ಮಲ್ಪಡು ಕೂಡ ಪೋಡು. ಸೊ ಒಂಜಿ ಪ್ರಾಕ್ಟೀಸ್ ಮಲ್ಪಡಾತೆ ನಮ್ಮ ಆಕ್ಟಿವ್ ಇಪ್ಪಡು. ಜನಕಲ್ನೈತೆ ಪ್ರಾಬ್ಲಮ್ ಅದೇ ಎಂಜಾಯ್ಮೆಂಟ್ ಜಾಸ್ತಿ ಇಪ್ಪುಂಡು, ಸೋಷಿಯಲ್ ಲೈಫ್ ಜಾಸ್ತಿ ಇಪ್ಪುಂಡು. ನಮ್ಮನ ಏತ್ ಆಪ್ಷನ್ಸ್ ಉಂಡು ಬಿದ್ದಾಯ್ತೇನಾರೆ ಆ್ಯಂಡ್ ಕುಡ್ಲ ಇಸ್ ನೋನ್ ಫಾರ್ ಫುಡ್ ಆ್ಯಂಡ್ ಲೋಕಲ್ ಕ್ವಿಸಿನ್ಸ್. ಇಟ್ಸ್ ರಿಯಲಿ ನೈಸ್ ದಾಲ ಮಲ್ಪರ ಆಪುಜಿ. ಸೊ ಯು ವಿಲ್ ಎಂಡ್ ಅಪ್. ಬಟ್ ಐ ಥಾಟ್ ಈಗ ಒಂಚೂರು ಎಕ್ಸಸೈಸ್ಲ ಇರ್ತುಲೆ ಫ್ರೈಡೇ ಸ್ಯಾಟರ್ಡೇ ಮಂಡೇ ಟ್ಯೂಸ್ಡೇ ಎನಿ ಡೇ ಪತ್ಲೆ restaurant bars will always be full because people enjoy eating. We love to. Naramani, what's there in life? You want to enjoy eat and all that. But exercise pannaga it's a work. Avu maltanda ee retla tinle etla gamat malple no problem. Kelavon diet alcohol, smoking, sugar ಒಂದು ಮಾತ್ರ ನಮ್ಮನ್ನ ಸ್ಲೋ ಪಾಯ್ಸನ್ಸ್. ಮೇರಿಂಗ್ ಫಸ್ಟ್ ಬಂದಿತ್ತೀರ ಆಲ್ಕೋಹಾಲ್ ಅಂಡಲ್ಲ 10 days ಗೋರ ನೋ ಪ್ರಾಬ್ಲಮ್. ಸ್ಮೋಕಿಂಗ್ ಅಂಜಿ ಬಲ್ಲಿ ಅವೇ ಸ್ಮೋಕಿಂಗ್ ಆಲ್ಕೋಹಾಲ್ ಮಾತೈತಾನೆ ನಾನು ಎಂಟರ್ಟೈನ್ಲ ಮಲ್ಪುಚಿ ಇರೇಗ ಒಂಚೂರು ಟೈಮ್ ಕೊರ್ಪ ಐಡ್ ಒಂಚೂರು ಮೆಲ್ಲ ಪಿದೇ ಬರ್ರೆ ಅವಳ ಇರು 15 20 ದಿನ ಆಯ್ಬೊಕ್ಕಲ್ಲ ಇರು ಒಂಜಿ ಫುಲ್ ಪ್ಯಾಕ್ ಹೋಯ್ತಂದುಲ್ಲಾರು ಬಾಯ ಬನ್ನಂಗ ಒಂಜಿ ಬಾಟಿ ಫುಲ್ ಪೋಂದುಂಡು ಬೊಕ್ಕ ನಂಗೆ ಅವು ಪ್ರಾಬ್ಲಮ್ ಹಾಕೊಂಡು ಇನ್ನ ಲೈಫ್ ಇನ್ನ ಬಾಡಿದು ಲೈ ಆಲ್ಕೋಹಾಲ್ ಆವಡು ಅಥವಾ ಇನ್ನು ಟೊಬ್ಯಾಕೋ ಥಿಂಗ್ಸ್ ಆವಡ್ದಲ್ಲ ಇತ್ತನ್ನ ಇಟ್ ಬಿಕಮ್ಸ್ ಅ ಬಿಗ್ ರಿಸ್ಕ್. ಅಂಚದಲ್ಲ ಇತ್ತನ್ನ ಜಿಮ್ಗಳ ಪೋಡ್ಚಿ ಹೋದೇರೇನಿಲ್ಲ ರಿಸ್ಕ್ ಪಾವಡ್ಚಿ ಎಂಜಾಯ್ ಮಲ್ಪಲೆ ಈಗ ಎಂಚ ಮಲ್ಪರೆ ಮಲ್ಪಲೆ. ದಟ್ಸ್ ಅ ಬ್ಯಾಡ್ ಥಿಂಗ್ ಟು ಡೂ ಡೆಫಿನೆಟ್ಲಿ. ಓಕೆ ಒಂದು ನಮ್ಮ ಟ್ರಾನ್ಸ್ಫಾರ್ಮೇಷನ್ ಒಂಜಿ 4 months ಆಲ್ಮೋಸ್ಟ್ ಕವರ್ ಮಲ್ತ ಡಯಟ್ ಆ್ಯಂಡ್ ವರ್ಕೌಟ್ ಬೊಕ್ಕ ಎಂಕ್ ಸೈಕಾಲಜಿಕಲಿ ಎಂಚ ಫೀಲ್ ಆವೊಂದಿತ್ತಲ್ಲ ಅವಲ ಒಂಚು ಟಚ್ ಮಂತ ಮೂಡ್ ಸ್ವಿಂಗ್ಸ್ ಪೂರ ಇತ್ತಂಡು ಫ್ರಸ್ಟ್ರೇಟ್ ಆವೊಂದಿತ್ತಂದ ಬಣ್ಣ ತಿನ್ರೆ ಆವೊಂದಿಜ್ಜಾಂಡು ಇಷ್ಟದ ಬೊಕ್ಕ ಸೋಷಿಯಲ್ ಲೈಫ್ಲ ಏನ್ ಪಂಡೆ ಎಂಕ್ ಪರ್ಸ್ನಲಿ ಎಫೆಕ್ಟ್ ಆಂಡ್ ಪಿದೈ ಪೋನಾಗ ಈವೆಂಟ್ಸ್ ಫ್ರೆಂಡ್ಸ್ ನೊಟ್ಟಿಗೆ ಒಂಚೂರು ಡಿಸ್ಟೆನ್ಸ್ ಆಂಡ್ ದೈ ಪಂಡಕ್ಲೇನು ಮೀಟ್ ಆವೊಂದಿಜ್ಜಾಂಡ್ ಆಬ್ವಿಯಸ್ಲಿ ಇಲ್ಲಾಡ್ ಬರ್ತದೆ ಇಲ್ಲದ ಫುಡ್ ತಿಂತ ಆ್ಯಂಡ್ ಇಂಚ ಪಿದೈ ಪೋದು ಒಂಜಿ ಗಮ್ಮತ್ ಮಲ್ಪುನ ಅವು ಒಂಜಿ 4 months ಪೋಂಡು. ಬಟ್ ಐ ಆಮ್ ಶೋರ್ ಈ ವರ್ಷದ ಅವು ಸ್ಯಾಕ್ರಿಫೈಸ್ ನೆಕ್ಸ್ಟ್ ಹೊರ ಲೈಫ್ ಸ್ಟೈಲ್ ಒಂಜಿ ಸೆಟ್ ಆಂಡ ಐ ಥಿಂಕ್ ಅವು ಪೂರಲ್ಲ ಮಲ್ಪೊಲಿ. ಆ್ಯಂಡ್ ಈ ವರ್ಷದ ಒಂಜಿ ಗೋಲ್ ಉಂಡು. ಇಟ್ ಈಸ್ ಗುಡ್ ಯಾನು ಈ ಲೈಫ್ ಸ್ಟೈಲ್ನ 100% ಪ್ರಮೋಟ್ ಮಲ್ಪ ದಯಪಂಡ ನೆಟ್ ಪರ್ಸ್ನಲಿ ಕಲ್ಪನಲ ಉಂಡು ಡಿಸಿಪ್ಲಿನ್ ಆ್ಯಂಡ್ ಆಲ್ ಆಫ್ ದ್ಯಾಟ್ ಪ್ಲಸ್ ಹೆಲ್ದಿಲ ಮಸ್ತ್ ಹೆಲ್ದಿ ಮಾತ ಆಸ್ಪೆಕ್ಟ್ ಒಂಜಿ ನ್ಯೂಟ್ರಿಷನ್ದ ಕವರ್ ಮನ್ಪುಂಡು. ಈಜಿನ ನಮ್ಮ ತಿನ್ನಾಗ ಮೋಸ್ಟ್ಲಿ ಪ್ರೋಟೀನ್ ಕಾಪ್ಸ್ ಜಾಸ್ತಿ ಉಪ್ಪು ಪಂಡ ಅವೇ ಉಪ್ಪು ಫೈಬರ್ಸ್ ಉಪ್ಪು ಅಂದು ನೆಟ್ಟಿಯಾನ್ ಕಾನ್ಸಂಟ್ರೇಟ್ ಮಲ್ತು ತಿನ್ಪಿನತೆ ಅಪ್ಪಗೆ ಹೆಂಗೆ ಗೊತ್ತು ನಾ ಒಂದು ಫೈಬರ್ ಒಂದು ಬೋರ್ಡು ಅವು ಪೂರ. ಸೊ ಹೆಲ್ತ್ ವೈಸ್ಲ ಮಸ್ತ್ ಹೆಲ್ದಿ ಕುಕ್ಕಿಂಗ್ ಕಲ್ಪೊಲಿ ಬೊಕ್ಕ ಐಟ್ಲ ಒಂಜಿ ಕ್ರಿಯೇಟಿವ್ ಆವೊಲಿ ಒಂಜಿ ಕ್ರಿಯೇಟಿವಿಟಿ ಅವು ಕಿಕ್ ಆಪುಂಡು. ಕುಕ್ಕಿಂಗ್ ಬಿಕಮ್ಸ್ ಲೈಕ್ ಅ ಪ್ಯಾಷನ್ ಸಮ್ ಹೌ ಒಂಜಿ ಒಂದು ದಾದ ಮಾರೆ ಒಂದು ಸ್ಪೆಷಲ್ ಯೂಟ್ಯೂಬ್ ಹಿಡಿದು ಪಿನ್ ರೆಸಿಪಿ ಹೆಲ್ದಿ ರೆಸಿಪೀಸ್ ಐಟ್ ಒಂಜಿ ಹೊಸತ್ ಹೊತ್ತು ಒಂದು ಪಾಡಲಿ ಅಕ್ಕ ಮೇಡಕ್ಕೆ ಏನು ಒಂದೇನು ಪೂರ ಯೂಸ್ ಮಾಡ್ಬೋದು ಒಂಚೂರು ಪಾಡ್ಲಿ ಅವೇನು ಯೂಸ್ ಮಾಡ್ಬೋದು. ಸೊ ದ್ಯಾಟ್ ಬಿಕೇಮ್ ಅ ಥಿಂಗ್ ಯಾನ್ ಅವು ಪೂರ ಹೆಂಗೆ ಮಸ್ತ್ ಇಂಟ್ರೆಸ್ಟ್ ಏನ ಏಕೆ ಅನ್ಪನು ಹೆಂಗೆ ಕುಕ್ಕಿಂಗ್ಲ ಮಸ್ತ್ ಇಷ್ಟ ಅಂಡ್ ಪಿದೈದ ಕ್ರೇವಿಂಗ್ಸ್ ಕೆಲವು ಸಲ ಅಂಡ್ ಲಾಸ್ಟ್ ಪೂರ ಜಾಸ್ತಿ ಅಂಡ್ ಆ್ಯಕ್ಚುಲಿ ಕ್ರೇವಿಂಗ್ಸ್ ಅವು ಏನು ಆಡ ಪಂದಿತ್ತೆ ಕ್ರೇವಿಂಗ್ಸ್ ಜಾಸ್ತಿ ಅಂಡ್ ಬಟ್ ಏನು ತಿಂತೀಜಿ ಪಿದೈ ಆರೇಪ ಬ್ರೇಕ್ ಕೊಡ್ತೇರು ಅಪ್ಪಗ ಮಾತ್ರ ಪಿದೈದ ತಿಂತೀನಿ ಪಿ ಸ್ಟಕ್ ಟು ದ ಡಯಟ್ ಹೊರ ಪೊಗ್ಗಿ ಬಕ್ಕ ಮಲ್ಪೊಡು ಹೊರ ಅರೆಗೆ ಏನು ಕಮಿಟ್ ಆಯತೆ ಒಂದು ಏನು ಮಲ್ತೊಂದುಲ್ಲೆ 4 months ಇಂಕಲ್ ಅವ್ರ ಪ್ಲ್ಯಾನ್ ಕಮಿಟ್ ಆಯ್ಬಕ್ಕ ಮಲ್ಪೊಡೆ ಆತೆ ಇನ್ನಿಕಲ್ಲ ಅಂಚಾನೆ ಇತ್ತ ಫಿಟ್ನೆಸ್ ಒಂದು ಪೊಗ್ಗುಂಡ ಒಂಜಿ ವಾರಡ್ ಪೂರ ಗಿವ್ ಅಪ್ ಮಲ್ಪೊಚ್ಚಿ ರಿಸಲ್ಟ್ಸ್ ತೋಜಿಂದ ಗಿವ್ ಅಪ್ ಮಲ್ಪೊಚ್ಚಿ ಎಂಕೋ 1 month ಹೆಂಗೆ ಗೊತ್ತಾ ಒಂದಿಜ್ಜಾಂಡ್ ಆರು ಪನೊಂದಿತ್ತೇರು 1 month ಇರೆಗೆ ಒಂಚೂರು ಚೇಂಜಸ್ ತೋಜು ಅಂಡ ಜನಕ್ಲೆಗೆ ಆ್ಯಕ್ಚುಲಿ ಕ್ಲಿಯರ್ ಗೊತ್ತಾಪಿನ ಐ ಥಿಂಕ್ 12 weeks 15 weeks 3 months ದ ಬೊಕ್ಕ 3 months ಬೊಕ್ಕ ಆತ್ ಪೇಷನ್ಸ್ ಬೋಡೆ 3 months ಇರ್ ಕೊರೋಡೆ ವಾ ಫೀಲ್ಡ್ ಗ್ಲವಡ್ ಫಿಟ್ನೆಸ್ ಗ್ಲ ಅಂಚಾನೆ ಇನ್ ಯೋರ್ ಕೇಸ್ 3 months ವೇಟ್ ಬತ್ತಂಡ ಅಷ್ಟ ಕೆಜಿ ಬತ್ತಂಡ 16 ತಿಂಗಳು ವೇಟ್ ಮಲ್ಪೊಡೆ ಅಂದ ಅವು ಒಂಜಿ ತೂಡ ಡಿಫ್ರೆನ್ಸ್. ಓಕೆ ಅವು ಹೆಂಗೆ ಗೊತ್ತಿದ್ದಾನೆ ಸಾರಿ ಅಂಡ್ ಆ ಡಿಫ್ರೆನ್ಸ್ ಒಂಜಿ ಪೇಷನ್ಸ್ ಬೋರ್ಡ್ ಒಂಜಿ 1 month ಪೂರ ಗಿವ್ ಅಪ್ ಮಲ್ಪೊಚ್ಚಿ ಪೇಷನ್ಸ್ ಬೋರ್ಡು
ಬೊಕ್ಕ ನಿಕ್ಲ್ನ ತೂಲೆ ಎಂಚ ಡಯಟ್ ಮಲ್ಪೊಲಿ ನಿಕ್ಲ್ನ ಲೈಫ್ ಸ್ಟೈಲ್ಗ್ ಎಕ್ಸ್ಪೆನ್ಸಿವ್ ಉಂದ ಆಪುನ ಡಯಟ್ ಐ ಡೋಂಟ್ ಥಿಂಕ್ ಸೊ. ಎನ್ನ ಡಯಟ್ ಇತ್ತೆ ಎಂಕ್ ಅಡೆ ದುಂಬು ಜಂಕ್ ತಿನ್ನಾಗ ಎಂಕಲ್ ಒಂಜಿ ಮೀಲ್ಗ್ 180 ರೂಪೀಸ್ 200 ರೂಪೀಸ್ ಪೋಂದಿತ್ತದು. ಇಡೇ ಎನ್ನ 30 180 ರೂಪೀಸ್ 30 ಯಾನೊಂಜಿ 6 ಇನ್ ಅ ಡೇ ಕನ್ಸ್ಯೂಮ್ ಮಲ್ತನೆ ಎಂಕೊಂಜಿ 5 ದಿನ ಬರ್ಪುಂಡು. ಆಲ್ಮೋಸ್ಟ್ 1 ವೀಕ್ ಬರ್ಪುಂಡು 180 ರೂಪೀಸ್. ಬೊಕ್ಕ ರೈಸ್ ಗ್ರಾಸರೀಸ್ ವೆಜ್ಜಿಸ್ ಪೂರ ಕ್ಯಾಲ್ಕುಲೇಟ್ ಮಂತಂಡ ಇಟ್ ವಿಲ್ ಸ್ಟಿಲ್ ಬಿ ಲೆಸ್ ದೆನ್ ಎಂಕಲ್ ಜಂಕ್ ತಿನ್ಪುಂಡ ಪಿದೈ ತಿನ್ಪುಂಡ ಆತೆ. ಯಾನೊಂಜಿ ಇಂಚ ಪ್ರಾಪರ್ ಮಂತ್ಲಿ ತೂಂಡ ಎನ್ನ ಡಯಟ್ದ ಇಟ್ ಈಸ್ ನಾಟ್ ಎಕ್ಸ್ಪೆನ್ಸಿವ್. ಎನ್ನ ನಾರ್ಮಲ್ ಫುಡ್ ಇದ್ದಲ್ಲ ಆ್ಯಕ್ಚುಲಿ ಕಮ್ಮಿಯೇ ಬರ್ಪಿನಿ ದಾಯಪಂಡ ಎಂಕ್ಲೆಗ್ ಆಪಿನ ಎಂಚಿನ ಗೊತ್ತ ಡಯಟ್ ಎಕ್ಸ್ಪೆನ್ಸಿವ್ ಅಂದ ದಾಯಪಂಡ ವಿ ಡೋಂಟ್ ಎಂಜಾಯ್ ದಟ್ ಫುಡ್ ಅತೆ. ಇಂಕ ಆಪುಂಡು ಇತ್ತು ಕಾಸ್ಟ್ ಕೊಡ್ದು ನೇನು ತಿನ್ಪಿನ ಅಂದ ಆಪುಂಡು. ಬಟ್ ಆ್ಯಕ್ಚುಲಿ ಅವು ಎಕ್ಸ್ಪೆನ್ಸಿವ್ ಇಜ್ಜಿ ಅವು ಬೊಕ್ಕ ಸ್ಟಾರ್ಟಿಂಗ್ ಪೂರ ಮಜಾ ಆಪುಂಡು ತಿಂದ್ರೆ ಎಲ್ಲ ನಿಕಲ್ನ ಕ್ರಿಯೇಟಿವಿಟಿ ಮಿತ್ ಆ್ಯಕ್ಚುಲಿ ಮಜಾ ಆಪುಂಡು. ಶುಗರ್ ಹೆಂಗೆ ಕಟ್ ಡೌನ್ ಮಲ್ದೆ ಆ್ಯಂಡ್ ಐ ಫೀಲ್ ಲೈಕ್ ಐ ವಿಲ್ ಫಾರ್ ಎವರ್ ಕಂಟಿನ್ಯೂ ದಿಸ್ ಹ್ಯಾಬಿಟ್ ದ್ಯಾಟ್ ಶುಗರ್ ಕಮ್ಮಿ. ಅಫ್ಕೋರ್ಸ್ ಏನು ಎಂಕಲ್ ಬ್ರೇಕ್ ದೆಪ್ಪನಾಗ ಇಲ್ಲಾಡ್ ಮಮ್ಮಿ ಸಕ್ಕರೆದ ಚಾಮ್ ಅಂತ ಕೊಡ್ತೇವೆ. ಇಟ್ ಬಿಕೇಮ್ ಲೈಕ್ ಎಂಚ ಗೊತ್ತನೆ ಎಂಕಲ್ ಒಂಜಿ ಪಿದಾಯ್ಬೋದು ಮಿಲ್ಕ್ ಶೇಕ್ ಪರ್ಪ ಒಂತಿನವ ಇಲ್ಲ. ಐ ಫೀಲ್ ಅವಲ್ಲ ಓಕೆ. ಲಾಸ್ಟ್ ಟೈಮ್ ಒಂಜಿ ಡಾಕ್ಟರ್ ಬಂದಂಗಲ್ಲ ಆರ್ ಮೇಜರ್ಲಿ ಪನ್ನಿ ಅವೇ ಶುಗರ್ ಕಟ್ ಡೌನ್ ಅನ್ಕಂಟ್ರೋಲ್ಡ್ ಶುಗರ್ ಈಸ್ ವೆರಿ ಬ್ಯಾಡ್ ಅಂದ್. ಸೊ ಎಂಕವು ಇಷ್ಟ ಅಂಡ್ ವಿದೌಟ್ ಶುಗರ್ ಲೈಫ್ ಇಸ್ ಅ ಗುಡ್ ಲೈಫ್. ಸ್ಕಿನ್ ಪೂರ ಖುಷಿ ಅಂಡ್ ಎಂಕ್ ಒನ್ಸ್ ಆರ್ ಟ್ವೈಸ್ ಒಂಜಿ ಪಿಂಪಲ್ ಬತ್ತುಪ್ಪು ನಾವು ಚಿಕನ್ ಜಾಸ್ತಿ ಅದ ಗೊತ್ತು ಬೊಂಡ ಬರೋದಿತ್ತೆ ಬೊಂಡ ಬಡತ್ತೆ ಬೊಂಡ ಬರೋಡು. ಸೊ ಅವಲ್ಲ ಬೇತೆಂಚಿನುಂಡು ಏನ್ ಯಾನ್ ಕವರ್ ಮಲ್ಪಂದಿನ 4 months ಫ್ಯಾನ್ ಫಾಲೋಯಿಂಗ್ ಜಾಸ್ತಿ ಐನ ಬಂತು ಜಾರು ನೆತ್ತಲ ಒಂಜಿ ಆಕ್ಚುಲಿ ಸೀಕ್ರೆಟ್ ಉಂಡು ಎನ್ನ ಹೆಲ್ತ್ ಪೂರ ಒಂಜಿ. ಯಾನ್ ಆಕ್ಚುಲಿ ಜಾನ್ವರಿಡ್ ಒಂಜಿ ವಿಡಿಯೋ ಪಾಡಿತ್ತೆ ಡ್ಯಾನ್ಸ್ ವಿಡಿಯೋ ಐತ ಕಮೆಂಟ್ಸ್ ಎನ್ನ ಡಾನ್ಸ್ ಇಡ್ದು ಜಾಸ್ತಿ ಎನ್ನ ಬಂಜಿಗೆ ಕಮೆಂಟ್ ಬತ್ತನು ಗೊತ್ತಾಂಡೆ ಎಂಚಿನ ಬಂಜಿ ಕಂಜಿ ಆತಂಡು ಅಂಚಿನ ಪೂರ ಬತ್ತಂಡು. ಸೊ ಯಾನ್ ಆ ಪರ್ಸನ್ ಹತ್ತು ಕಮೆಂಟ್ಸ್ ಇಡಕ್ಲೆಗ್ ರಿಪ್ಲೈ ಕೊರ್ಪಿನಿ ಡೋಂಟ್ ಬಾಡಿ ಶೇಮ್ ಇಂಚ ಅಂಚ ಪನ್ಪೆರೆಜ್ಜಿ ಎಂಕ್ಲೆಗ್ ಅವು ಈಸಿ. ನಾನು ನೋಡಿ ಪಂಡ್ರೆ ಅಂಚ ಲೆಪ್ಪೊಚ್ಚಿ ಬಾಡಿ ಶೇಮ್ ಮಲ್ಪೊಚ್ಚಿ ಪಂಡ್ರೆ ಈಸಿ. ಆಂಡ ಎಂಕ್ ಗೊತ್ತುಂಡು ಯಾನು ಒಂದು ತೋರಾತೀನಿ ದಾಲ ಜೆನೆಟಿಕ್ಸ್ ದತ್ ಯಾನ್ ಓವರ್ ಹ್ಯಾಬಿಟ್ಸ್ ಯಾನ್ ಜಾಸ್ತಿ ತಿಂದು ಮುಂದೇನು ಹೆಂಗೆ ಕಮ್ಮಿ ಮಲ್ಪೋಲಿ ಐಕ್ ಯಾನ್ ಎಫರ್ಟ್ಸ್ ಪಾಡ್ದು ನಾಟ್ ಟು ಪ್ರೂವ್ ದ್ಯಾಟ್ ಪರ್ಸನ್ ಅಂಕಲ್ ಕಮೆಂಟ್ ಪಾಡ್ದಿನ ಐಕ್ ಎಂಕ್ ಆಬ್ವಿಯಸ್ಲಿ ಉಲಾಯ್ಡ್ದು ಎನ್ನ ಹೆಲ್ತ್ ಸರಿ ಮಲ್ಪೊಡೊಂದು. ಆಂಡ ಅಲ್ಪಲ ಎಂಕ ಆಂಡ್ ಎಂಕ್ ಏನಾನು ವೀಡಿಯೋ ಎಡ್ತು ಏರೆ ಇಷ್ಟ ಆಯ್ಚಿ ಮೇಜರ್ಲಿ ಅಕ್ಲ ಕಾಮೆಂಟ್ಸ್ಲ ಬತ್ತನು ದೇ ಮೇ ನಾಟ್ ಸ್ಟಾಪ್ ಅಕ್ಲ ಕಾಮೆಂಟ್ಸ್ ಬೇತೆದಾಲ ಬರು ನಾನು ಓಕೆ. ಆಂಡ ಎಂಕ್ ಉಲಾಯ್ಡ್ದ ಆಂಡ್ ಒಂಜಿ ಸಪುರಾವಡ್ ಮಾರೆ ಡ್ಯಾನ್ಸ್ ವಿಡಿಯೋಡು ಎನ್ನ ಡ್ಯಾನ್ಸ್ ಹಿಡ್ದು ಎನ್ನ ಎಕ್ಸ್ಪ್ರೆಷನ್ಸ್ ಹಿಡ್ದು ಜಾಸ್ತಿ ಫೋಕಸ್ ಬಂಜಿಗೆ ಪೋಂದು ಪಾಡ ಅದೇ ಸಮಥಿಂಗ್ ರಾಂಗ್ ಅಂತ. ಸೊ ಯಾನ್ ಐಕ್ ಇತ್ತೆ ಚೇಂಜ್ ಮಾಡ್ತೀನಿ 5 ಬಕ್ಕಡೆ ಡ್ಯಾನ್ಸ್ ವಿಡಿಯೋ ಕರೆಕ್ಟ್ ಮಲ್ತೀನಿ ನನ್ನ ಮಲ್ಪನಾಗ ಬಂಜಿ ಒಂಚೂರು ಆಡು ನಾ ಕಮ್ಮಿ ಇಪ್ಪು ದುಬ್ಬು ಫುಲ್ ಶೇಕ್ ಆದಂತಾನೆ ಇತ್ತು ಒಂಚೂರು ಕಮ್ಮಿ ಇಪ್ಪು. ಆ್ಯಂಡ್ ಅವೊಂಜಿ ಉಂಡು ಜನಗಳ ಕಾಮೆಂಟ್ಸ್ ಇತ್ತೆ ಸೋಷಿಯಲ್ ಮೀಡಿಯಾ ಪುನಃ ಜನಗಳ ಕಾಮೆಂಟ್ಸ್ ಬರ್ಪುಂಡು ತೋರಾಯ ಮೋನೆ ಮಲ್ಲ ಆತನ ಇಂಚಾತನ ಅಂಚಾತನೆ ಇತ್ತೆ ತುಲೆ ಗಡ್ಡಲ ಪೂರ ಎಡ್ಡೆ ಫಿಟ್ ಆಗ್ಬಿಡ್ದು ಗಡ್ಡ ಬರ ಇಂಚೆತ್ತೇನೆ ಅವಲ ಪೂರ ಉಂಡು ಮಸ್ತ್ ಪಾಸಿಟಿವ್ಸ್ ಉಂಡು. ಒಂಚೂರು ಪೇಷನ್ಸ್ ಒಂಚೂರು ಡೆಡಿಕೇಶನ್ ಇತ್ತಂಡ ಭಾರಿ ಖುಷಿ ಆಪುಂಡು. ಇತ್ತೆ 4 months ಟ್ರಾನ್ಸ್ಫಾರ್ಮೇಷನ್ ಆಂಡ್ ಫ್ಯಾಟ್ ಲಾಸ್ ಆಂಡ್ ಇತ್ತದ ಎನ್ನ ಪ್ಲ್ಯಾನ್ ಒಂಚೂರು ಡಿಫ್ರೆಂಟ್ ಉಂಡು. ಎಂಕ್ ಇತ್ತೆ ತಿನ್ನೋಲಿ ಆ್ಯಕ್ಚುಲಿ ತಿನ್ನೋಲಿ ಎಂಕ್ ಇಲ್ಲ ಅಡ್ಬೋದು ಏನ್ ಇಲ್ಲ ಮಮ್ಮಿ ಮಲ್ ತಿನ್ನೋ ಪೂರ ತಿನ್ನೋದಿಲ್ಲ ಮೀನು ಅರೆಗ್ಲ ಖುಷಿ ಒಂದುಂಡು ಇವ ದಿನ ಒಣಸಿಗೆ ಬರೋದಿಲ್ಲ ಎಂದು ಇತ್ತದ ಹೌದಾದೆ ಪ್ಲ್ಯಾನ್ 2 months ಎಂಕ್ ತಿನ್ನೋಲಿ ಹೌದಾದೆ ತುಲೆ ಜನರಲ್ ಅದೊಂದು ಫ್ಯಾಟ್ ಲಾಸ್ ಆನಾಗ ಯು ವಿಲ್ ಫೀಲ್ ವೀಕ್ ಅಟ್ ದಿ ಎಂಡ್ ಆಫ್ ದ ಪ್ರಾಸೆಸ್. ಇನ್ನ ಸ್ಟ್ರೆಂತ್ ಲೆವೆಲ್ ಕಮ್ಮಿ ಆಂದಿಪ್ಪುಂಡು ದಾಯಪಂಡ ಇರ್ ಕಮ್ಮಿ ತಿನ್ನೊಂದಿತ್ತಾರು ಹೆವಿ ಲೋಡ್ ಪಾಡೊಂದಿತ್ತಾರು ಇರಿಗೆ ಒಂಚೂರು ಸಾಕಾದಿಪ್ಪುಂಡು. ಇನ್ಸೈಡ್ ಜಿಮ್ ಬತ್ತಿ ಕೂಡಲೇ ಆಸ್ ಐ ಸೆಡ್ ಇನ್ ದ ಬಿಗಿನಿಂಗ್ ಜಿಮ್ ಬನ್ನಿ ಕೂಡಲೇ ಜನಕಲ್ನ ಮೈಂಡ್ ಸೆಟ್ ಬಿಗ್ ಬಾಡೀಸ್. ಜಿಮ್ ಇಸ್ ದ ಪ್ಲೇಸ್ ಟು ಬಿಲ್ಡ್ ಯೋರ್ ಮಸಲ್ಸ್. ಆ ಮಸಲ್ಸ್ ಇರಿರು ಕಾಂಪಿಟೇಟಿವ್ ಲೆವೆಲ್ ದೆತ್ತೊಂದು ಪೋಲೆ ಜನರಲ್ ಫಿಟ್ನೆಸ್ ಲೆವೆಲ್ ದೆತ್ತೊಂದು ಪೋಲೆ ಅವು ಇರ್ನೇನು ಅಪ್ರೋಚ್. ಸೊ ಫಾರ್ ವಾಟ್ ಯು ಡಿಡ್ was a fat loss. ಈ ಫ್ಯಾಟ್ ಲಾಸ್ ಜರ್ನಿಡ್ ಇನ್ನು ಮಸಲ್ ಹಾಲಾಯ್ರ ಎಂಕ್ಲು ಬಿಡ್ತಜ ವಿತ್ ರೈಟ್ ಪ್ರೋಟೀನ್ ವಿತ್ ಬ್ಯಾಲೆನ್ಸ್ಡ್ ಕಾರ್ಬೋಹೈಡ್ರೇಟ್ ವಿತ್ ಫ್ಯಾಟ್ಸ್ ಅಂಡ್ ವಾಟ್ ಎವರ್ ಇನ್ನ ಮಸಲ್ ನಮ್ಮ ಹಾಲಾಯ್ರ ಬಿಡ್ತಜ. ಇರ್ನ ಇತ್ತೆ ಒಂದು ಗೇಮ್ ಮಲ್ಪನಾಗ ಏನೊಂದು ಬೈಸೆಪ್ಸ್ ಪಂಪ್ ಆವಡು ಇನ್ನ ಶೋಲ್ಡರ್ ಆವಡು ಮತ್ತ ನಮ್ಮ ಮಿರರ್ ತೋಜನ್ ಬೊಕ್ಕ ಇರಗ್ಲ ಎಸ್ ಇರ್ನ ಅವನ ರೀಲ್ ಗೊತ್ತಾಗ್ಬಿಡು. ಸೊ ದ ಹೋಲ್ ಪರ್ಪಸ್ ಆಫ್ ಡೂಯಿಂಗ್ ಜಿಮ್ ಆಕ್ಟಿವಿಟಿ ಈಸ್ ಟು ರಿಟೈನ್ ಮಸಲ್ ಮಾಸ್. ವಾ ಕಾರಣನಾಗ್ಲ ಇರ್ನ ಮಸಲ್ ಕಮ್ಮಿ ಇರಬಲ್ಲ ಆ್ಯಂಡ್ ಮಸಲ್ ಎಂಚ ಪಣ್ಣಾಗ ಇಟ್ ಈಸ್ ಲೈಕ್ ಅನ್ ಇಂಜಿನ್ ಆಫ್ ಯೋರ್ ವೆಹಿಕಲ್. ಇನ್ನ ಮಸಲ್ ಇನ್ನ ಇಂಜಿನ್ ಏತ್ ಮಲ್ಲ ಉಂಡ ಆತ್ತೇರೆ ಫ್ಯೂಲ್ ಬೋರ್ಡ್ ಆ ಗಾಡಿ ರನ್ ಮಲ್ಪರೆ. ಯೋರ್ ಬಾಡಿ ಈಸ್ ಯೋರ್ ವೆಹಿಕಲ್ ಅಂಡ್ ಯೋರ್ ಮಸಲ್ಸ್ ಆರ್ ಯೋರ್ ಇಂಜಿನ್ಸ್. ಆ ಇಂಜಿನ್ ಮೇಂಟೈನ್ ಮಲ್ಪಡ ಆತ್ ತಿರುಗಿ ಎನರ್ಜಿ ಬೋಡು
ವೆಯ್ಟ್ ಬರ್ಪನ ಫುಡ್. ಸೊ ಇನ್ನು ಮಸಲ್ ಕ್ವಾಲಿಟಿ ಎಡ್ಡೆ ಇತ್ತಂಡ ಇರ್ ತಿಂತಿನ ಮೆಟಾಬಲಿಸಮ್ ವಿಲ್ ಬಿ ಬೆಟರ್, national metabolism rate will be better. So that is why your next phase is to, we have a long term goal by this year end. I don't know if I can announce goal undu. By year end we want to have you on the podcast with the bear shirt. So that the whole intention is to ensure in a muscle quality like tojodu. And I told you we Abs need to see your abs, ಬಿಸ್ಕೆಟ್ಸ್. yes, your ab biscuits, we need to see that. ಮಾತೆರ್ನಲ್ಲ ಒಳ್ಳೆ ಆ್ಯಪ್ಸ್ ಉಂಡೆ, ಮಾತೆರ್ನಲ್ಲ ಬಂಜಿದ ಮೆತ್ತೊಂಜಿ ಸ್ಕಿನ್ದ ತಿರ್ತೊಂಜಿ ಸಬ್ ಕ್ಯೂಟಿನಸ್ ಫ್ಯಾಟ್ ಅಂದುಂಡು ಅವು ದೆತ್ತನ ನಂಗೆ ತಿಕ್ಕನ ಮಸಲ್ದ ಡೆಫಿನಿಷನ್ ಅವು ನಮ್ಮ ಬಿಲ್ಡ್ ಆವಡಂಡ ಫಸ್ಟ್ ಹ್ಯಾವ್ ಟು ಡೆವಲಪ್ ಯುವರ್ ಸ್ಟ್ರೆಂತ್. ಈ ನೆಕ್ಸ್ಟ್ 2 months ಏನು ಕಂಪ್ಲೀಟ್ ಆಗಿ ಫೋಕಸ್ ಮಾಡ್ತಂದ್ರೆ ಇನ್ನ ಸ್ಟ್ರೆಂತ್ ಇಡು. ಆಯ್ಕೆ ಇನ್ನ ವೆಯ್ಟ್ ಬ್ಯಾರಿಯರ್ಲದೈತೆ ಈರೆಗೆ ಎಂಚಿನ ಬೋರ್ಡುಲ್ಲ ತಿನ್ನೋಲಿ ಪಣ್ಣಾಗ ಏನಿರಗೆ ಬ್ರಾಕೆಟ್ ಕೊಡ್ತೆ 85 kgs ಮಿತ್ತಿನ ವೇಟ್ ಬರಬಲ್ಲಿ ಓಕೆ ನಾ ಕ್ಯಾಲರಿ ಇಂಟೇಕ್ 2200 ಕ್ಯಾಲರೀಸ್ ಉಂಡು. ಸೊ ಆಕ್ಚುಲಿ ನಮ್ಮ ವೆಯ್ಟ್ ಗೇನಗ ಆತ ಎರಡ ಕಾಂಪಿಟೇಟಿವ್ ಲೆವೆಲ್ ಪೋಂಡ 3500 ನಾವು ಕ್ಯಾಲರೀಸ್ 4000 ಕ್ಯಾಲರೀಸ್ ಮತ್ತು ಬಾಡಿ ಬಿಲ್ಡರ್ ಅನ್ಕೊ ತಿನ್ಪೇರು. ಬಟ್ ಫಾರ್ ಇನ್ ಯೋರ್ ಕೇಸ್ ನಮ್ಮ ಇನ್ನ ಫ್ಯಾಟ್ ಲಾಸ್ ಕಂಟ್ರೋಲ್ ಡೇ ಪಡು ಫ್ಯಾಟ್ ಜಿಂಜರಬಲ್ಲಿ ಮಸಲ್ ಇನ್ನ ಮಸ್ಕ್ಯುಲರ್ ಕ್ವಾಲಿಟಿ ಇನ್ನ ಬೆಟರ್ ಆವಡು, ಮಸಲ್ ಕ್ವಾಲಿಟಿ ಎಡ್ಡೆ ಆವಡು, ಪ್ಲಸ್ ಇನ್ನ ಸ್ಟ್ರೆಂತ್ ಡೆವಲಪ್ ಆವಡು. 2 ತಿಂಗಳು ಮಸಲ್ ಆತ್ ಗೇನ್ ಆಪುಜಿ ನ್ಯಾಚುರಲಿ ಸ್ಪೀಕಿಂಗ್. ಸೊ ಹಿರೇಗೆಂಕುಲು ಏತಿರ್ನ 2 ತಿಂಗಳು ಏತ್ ಕೆಪಾಸಿಟಿ ಉಂಡು ಒಂಜಿ ಟಾರ್ಗೆಟ್ ಕೊಡ್ತೇನೆ. ವೆಯ್ಟ್ ಲಿಫ್ಟಿಂಗ್ ಈತ್ ಹಾಕೋಡು ಈತ್ ಪೋಡು ಕೆಲವು ಲಿಫ್ಟೆಡ್ ಈತ್ ಟಾರ್ಗೆಟ್ ರೀಚ್ ಔಟ್ ವೆಯ್ಟ್ ನಾನು ಪಂತೇನೆ. ಸೊ ಅವು ರೀಚ್ ಆಗಿ ಕೊಡ್ಲೆ ವಿ ನೋ ಯುವರ್ ಮಸಲ್ ಹಸ್ ಡೆವಲಪ್ಡ್. ಆ ಮಸಲ್ ಡೆವಲಪ್ ಆಯ್ಬೊಕ್ಕ ನಂಗೆ ನನೊಂಜಿ ರೌಂಡ್ ಫ್ಯಾಟ್ ಲಾಸ್ ಅನ್ನಾಗ ಆಯ್ನ ಮಸಲ್ದ ಕ್ವಾಲಿಟಿ ಪೊರ್ಲು ಬೇತೇನೆ. ಸೊ ಆಯ್ತು ಒಂಜಿ ಡೆಫಿನೇಷನ್ ಏನಿಗೆ ಇತ್ತೆ ನೆಕ್ಸ್ಟ್ ನಮ್ಮನ ರೂಟೀನ್ ನಮ್ಮನ ಆ್ಯಪ್ಸ್ ದ ಸಪ್ರೇಟ್ ಡೆವಲಪ್ಮೆಂಟ್ ಉಂಡು ಬೇಲುಂಡು. ಇಡಮುಟ್ಟ ಏನಾರಿಗೆ ಸಪ್ರೇಟ್ ಆದ ಆ್ಯಪ್ಸ್ ಹೆವಿ ಕ್ರಂಚಸ್ ಲೆಗ್ ರೇಸ್ ದಲ್ಲ ಕೊಡ್ತುಜಿ ನಮ್ಮನ ಕೋರ್ ಕಾರ್ಡಿಯೋ ರೂಟೀನ್ ಇಡೇ ನಮ್ಮ ಮ್ಯಾನೇಜ್ ಮಾಡ್ತಾನೆ. ದಾಪಣ್ಣ ಉಲ್ಲ ಆ್ಯಪ್ಸ್ ಮಾತಿರ್ನಲ್ಲ ಉಂಡು ಅವು ತೋಜನಾಂಡ ನಮ್ಮನ ಮಿತ್ತದ ಫ್ಯಾಟ್ ಲೇಯರ್ ಪೋಡು. ಸೊ ರೈಟ್ ನೌ ಮೈ ಗೋಲ್ ವಿತ್ ಯು ಈಸ್ ಟು ಡೆವಲಪ್ ಸ್ಟ್ರೆಂತ್ ಟು ಎನ್ಹ್ಯಾನ್ಸ್ ಎಕ್ಸಿಸ್ಟಿಂಗ್ ಮಸಲ್ ಮಾಸ್. ದಟ್ ಈಸ್ ಅವರ್ ಗೋಲ್. ಐಟಿನ 2200 ಕ್ಯಾಲರೀಸ್ ದೀತೆ, ಬ್ಯಾಲೆನ್ಸ್ಡ್ ಕಾರ್ಬೋಹೈಡ್ರೇಟ್ ಪ್ರೋಟೀನ್ ಫ್ಯಾಟ್ ಮಾತ್ರ ಬ್ಯಾಲೆನ್ಸ್ ದೀತೆ. ಇನ್ನ ಇಲ್ಲದವನಸ್ ಮಮ್ಮಿ ಮಲ್ತೆನ ಇದವಲಂಡ ಪೋಂಡ ಮದುವೆ ಫಂಕ್ಷನ್ದಲ್ಲ ಪೋಂಡಲ್ಲ ಅವಲ್ಲ ತೂದು ಕೆಲವು ಫಂಡಮೆಂಟಲ್ಸ್ ಉಂಡು. ಅವಾಯ್ಡ್ ಮಲ್ಪಡ ಅವೇನು ಅವಾಯ್ಡ್ ಮಾಡ್ತದೆ, ಬಾಕಿ ದೇರ್ ಎಂಜಾಯ್ ಮಲ್ಪಲೆ ಆಲ್ಕೋಹಾಲ್ ಸ್ಮೋಕ್ ಆಮತ್ತ ಬಿಡ್ದು ಎಂಜಾಯ್ ಮಲ್ಪಲೆ. ದೆನ್ ಎಂಡ್ ಆಫ್ 2 months ವಿ ವಿಲ್ ನೋ ವೇರ್ ಯು ಸ್ಟ್ಯಾಂಡ್. ಇನ್ನು ವೇಯಿಂಗ್ ಸ್ಕೇಲ್ ವೇಟ್ ಓಲ್ ಉಂಡು, ಇನ್ನು ಲಿಫ್ಟಿಂಗ್ ಇಡು ವಾ ಲೆವೆಲ್ ಇರು ಮುಟ್ಟದಾರು ಆಯ್ತ ಪ್ರಕಾರ ಇನ್ನು ಫೈನಲ್ ಫೇಸ್ ನಮ್ಮ ರೆಡಿ ಮಲ್ಪ. ಆ ಫೈನಲ್ ಫೇಸ್ ದ ಗೋಲ್ ನಮ್ಮ ಇತ್ತೆ that you should be able to pop your biscuits. ಯಬ್ಬಾ ಅಪಂಡ ಈ ವರ್ಷದ ಉಲಾಯ್ ಒಂಜಿ ಆ್ಯಪ್ಸ್ ಬರ್ಪುಡೆ ಆಕ್ಚುಲಿ ಫಾಲೋ ಮಲ್ತಂಡ ಬರ್ಪುಡೆ ಪವರ್ ಹೌಸ್ ಆ್ಯಪ್ಸ್ ಇಂಚಿನ ಮಾರ ಯಾನ್ ಎನ್ನದಿನೇಜ್ ಎಂಕ್ ಅವಲ ಉಪ್ಪುಂಡು ಅತೈತೆ ಮಸ್ತ್ ಟೈಮ್ ತೋರೈತಿನಕ್ಲೆ ಆಕ್ಲೆ ಗೊತ್ತೇ ಉಪ್ಪುಜಿ ಯಾನ್ ಒಂಜಿ ವೆಯ್ಟ್ ಲಾಸ್ ಮನ್ಪೋಲಿಯಾ ಫ್ಯಾಟ್ ಲಾಸ್ ಮಲ್ಪೋಲಿಯಾ ಯಾನ್ ಬೆಸ್ಟ್ ಶೇಪ್ ತೋಜೋಲಿಯಾ ಅಂದ್. ಸೊ ನಿಕ್ಲೆಗ್ ಆಪುಂಡವು ಎಂಕ್ ಯಾನೊಂದು ಆ್ಯಕ್ಚುಲಿ ಎನ್ನ ಆಲ್ಮೋಸ್ಟ್ 3rd ಟ್ರಾನ್ಸ್ಫಾರ್ಮೇಷನ್. ಸೊ ಫಸ್ಟ್ ಟೈಮ್ ಆನಾಗ ಎಂಕ್ ಅಂಚೆತ್ತುನು ಎಂಕ್ ಚಪುರ ಆಯರ ಆಪುಣ ಅಂದ್ ಆ್ಯಕ್ಚುಲಿ ಆಪುಂಡು ಆನಾಗ ಮಸ್ತ್ ಖುಷಿ ಆಪುಂಡು. ಮೇಜರ್ಲಿ ನಿಗನ ಕಾನ್ಫಿಡೆನ್ಸ್ ಒಂಜಿ ಟೀ ಶರ್ಟ್ ಪಾಡೋನ್ ಪೋನಾಕ ಶರ್ಟ್ ಪಾಡೋನ್ ಪೋನಾಕ ಒಂಜಿ ಆಪುನ ಖುಷಿ ಉಂಡತೆ ಅವು ಬೇತೆ. ಆ ಕಿಕ್ಗೋಸ್ಕರ ನಮ್ಮ ಈತು ಭಂಗ ಬರ್ಪುಂಡು, ಆ ಕಾನ್ಫಿಡೆನ್ಸ್ ಬರೋಂಡತೆ ಮಸ್ತ್ ಖುಷಿ ಆಪುಂಡು. ಸೊ ಅವು ಆಪುಂಡು ಏರ್ಲ ಎನ್ನೊಚ್ಚಿ ನಡ್ದಂತು ಆಪುಜಿಂದು ಕೆಲವು ಒಂದು ಉಪ್ಪುಂಡು ಜೆನೆಟಿಕ್ಸ್ ಹಾರ್ಮೋನಲ್ಸ್ ಅವು ಹೆಂಗ್ ಗೊತ್ತಜ್ಜಿ ಕೆಲವು ಇಶ್ಯೂಸ್ ಕೆಲವನ್ನ ಥೈರಾಯ್ಡ್ ಮಾತ ಇತ್ತಂಡ PCOD PCOS ಮಾತ ಇತ್ತಂಡ ಒಂಚೂರು ಭಂಗ ತಿಂಗಳು 4 kg ಆಪುನಲ್ಪ 1.5 kg 2 kg ಆಪುಂಡು ಕೂಡ ಆಯ್ತು ಅಪ್ರೋಚ್ಲೆ ಬೇತೆ ಐಟಿರ್ ಜಾಸ್ತಿ ಸ್ಟ್ರೆಸ್ ಮಲ್ಪರ ಆಪುಜಿ. ಕೆಲವು ಫೂಡ್ಲ ನಮ್ಮ ಮಸ್ತ್ ನಮ್ಮ ಜಾಗ್ರತೆ ಮಲ್ಪಡು. ಥೈರಾಯ್ಡ್ ಇತ್ತನಕ್ಲೆ ಡಯಟ್ ಪ್ಲಾನ್ ಡಿಫ್ರೆಂಟ್ ಉಂಡು, ಅಕ್ಕಲ್ನ ಸೆಲೆನಿಯಮ್ ಅಕ್ಕಲ್ನ ಐಯೋಡಿನ್ ಅವು ಮತ್ತು ಲೆವೆಲ್ ಬೇತೆನೆ ಇಪ್ಪುಂಡು. ಸೊ ಆಯ್ತ ಅಪ್ರೋಚ್ ಬೇತೆ ಎವ್ರಿ ಗೈ ಇಸ್ ಡಿಫ್ರೆಂಟ್. ಇತ್ತೆ ಈರ್ನ ಪ್ಲಾನ್ ಜನಕುಲ್ ಇತ್ತೆ ತೂಯಿನಕುಲ್ ಮಾತ ಅವೇನೆ ಫಾಲೋ ಮಲ್ಪರೆ ಆಪುಂಡು ಅಂತ ಬಂದ್ರೆ ಆಪುಚಿ ಅಂದ್ ಅವೇನೆ ಎನ್ನ ಡಯಟ್ ನಾನು ಅವೇನೆ ಕಾಪಿ ಪೇಸ್ಟ್ ಮಲ್ಪು ರಿಕ್ವೈರ್ಮೆಂಟ್ ಆರ್ನ ಎಂಚಿನ ಓಯಿಟಾರಿಗೆ ಸರಿ ಆಪುಂಡು ಸರಿ ಆಪುಜಿ ಆರ್ನ ಲೈಫ್ ಆರ್ ಪಣ್ಣಿ ಪ್ರಕಾರ ಏನ್ ಮಲ್ದೆ. ಸೊ ಏರ್ ವ್ಯೂವರ್ಸ್ ಉಳ್ಳರು ಅಕ್ಕಲ್ನ ಹೆಲ್ತ್ ಕಂಡೀಷನ್ಸ್ ಹಾಕಲ್ತು ಜನರಲ್ ಅದೊಂದು ಅಕ್ಕಲೊಂಜಿ ಮೆಡಿಕಲ್ ಟೆಸ್ಟ್ ಬ್ಲಡ್ ಟೆಸ್ಟ್ ಮಾತ ಮಲ್ತದು ಎಡ್ಡೆ ಟ್ರೈನರ್ನ ಗೈಡೆನ್ಸ್ ತೆತ್ತದು. ದೇಪಣ್ಣ ಜನಕುಲ್ ಜಿಮ್ ಪೋಯಿ ಕೊಡ್ಲೆ ಹೊಟ್ರಾಸಿ ದಾರಾಬಾರ ಒಂಜಿ ಜಂಗಲ್ ಆನಿಮಲ್ ಬಿಡ್ತಿಲ್ಲ ತಡಬಡ ಪೂರ ಮಲ್ಪನೆ 2 ವಾರ ಇಂಚಿನ ಮತ್ತೆ ಎಕ್ವಿಪ್ಮೆಂಟ್ ಯೂಸ್ ಮಲ್ಪರ ಮಲ್ಪೇರ್ ಒಂಜಿ ತಿಂಗಳದ ಬಕ್ಕ ಇಜ್ಜಿ. ದಟ್ ಈಸ್ ನಾಟ್ ದ ವೇ ಇಟ್ ವರ್ಕ್ಸ್. ಅರ್ಥ ಮಲ್ತಾನಲ್ಲ ಕೆಲವು ಫೌಂಡೇಶನಲ್ ಫಂಡಮೆಂಟಲ್ಸ್ ಉಂಡು ಅವೇನ್ ಇರೇ ಗೊತ್ತಿಪ್ಪು. ಬ್ರೀದಿಂಗ್ ಮೈಂಡ್ ಮಸ್ತ್ ಪಾಸ್ ಸ್ಪೀಡ್ ಟೆಂಪೋ ಮಸ್ತ್ ನಮ್ಮ ಇರೆಗ್ ಏನ್ ಪಂಡಿತ್ತ ಅವು ಜಾಸ್ತಿ ಸ್ಲೋ ಟೆಂಪೋ ಕಂಟ್ರೋಲ್ ಅವು ಮಾತ ನಮ್ಮ ಕಲ್ತಂಡ ಇರೆಗ್ ಒಂಜಿ ಆಯ್ತ ಬ್ಯೂಟಿ ಇರೆಗ್ ಅರ್ಥ ಆಪು ವೇಟ್ ಟ್ರೈನಿಂಗ್
ಬೊಕ್ಕ ಐತೇನು ಎಂಕುಲೈತೆ ಜಿಮ್ಮದ ಬಗ್ಗೆ ಪಾತಂದಿಲ್ಲ ಬಟ್ ಎಂಕಲ ಜನರಲ್ ಇಂಟೆನ್ಷನ್ ಫಿಟ್ನೆಸ್. ಸೊ ಫಿಟ್ನೆಸ್ ಪನ್ನಾಗ ಖಾಲಿ ಜಿಮ್ಮೇ ಅಂದತ್ತು. ಯೋಗ ಈಸ್ ದೇರ್, ಡ್ಯಾನ್ಸ್ ರೂಟೀನ್ ಈಸ್ ದೇರ್, ಯುವರ್ ಸ್ವಿಮ್ಮಿಂಗ್ ಈಸ್ ದೇರ್, ಸ್ಪೋರ್ಟ್ಸ್ ಈಸ್ ದೇರ್. ಸೊ ಜನರಲ್ ಆದಿರಿಗೆ ಎಂಕ್ ಜಿಮ್ ಪೋರೆ ಬಡ್ಚಿ ಮಾರ ಎಂಕ್ ಸ್ಟಾರ್ಟ್ ವಿತ್ ಸಮಥಿಂಗ್. ಸ್ಟಾರ್ಟ್ ವಿತ್ ಅಣ್ಣ ಪೊಗ್ಗುಲಿ ಹೋಗ್ಲಿ, ಸ್ಟಾರ್ಟ್, ಗೆಟ್ ಅಪ್, get out of the bed. First thing you have to do is get out of the bed. The biggest, hardest, difficult lift in life is that lift that you make from the bed. ಅವಳ ಈಸಿ ದಂಡ್ ಅವಳ ಈಸಿ ದಂಡ್. That is the most difficult. In a comfort level ಇದೆ ಬರ್ತದೆ. Start something. ಕೆಲವರಿಗೆ ಸ್ಪೋರ್ಟ್ಸ್ ಲೈಕ್ ಕ್ರಿಕೆಟ್, ಫುಟ್ಬಾಲ್, ವಾಲಿಬಾಲ್, ಬ್ಯಾಡ್ಮಿಂಟನ್, ಸ್ವಿಮ್ಮಿಂಗ್, ಡೂ ದ್ಯಾಟ್. ಕೆಲವರು ವಾಕ್ ಇಸ್ ನಮ್ಮ ಲೇಡೀಸ್ ಪೂರ ಒಂದೊಂದು ನಾನು ಪನ್ಪೆ. ಹ್ಯೂಮನ್ ಬಾಡಿ ಇಸ್ ಮೆಂಟ್ ಫಾರ್ ವಾಕಿಂಗ್. ಇರೆ ವಾಕೇ ಮಲ್ದ ಜನ ಬಕ್ಕದಾಗಿರಿ ನರಮನಿ. ಯು ಹ್ಯಾವ್ ಟು ವಾಕ್, ಬಟ್ ದ್ಯಾಟ್ ಯು ಡೋಂಟ್ ಕನ್ಸಿಡರ್ as an exercise. Walking is a basic activity of your body. It's a mechanism. You brisk walk malpora. Brisk walk malple. Aita bokka next level dada jog malpora. That is a little intense routine than walking. Incline walk. ಅವು ಮತ್ತೊಂಚೂರು ಇನ್ನು ಹಾರ್ಟ್ ರೇಟ್ ಒಂಚೂರು ಅಬೌವ್ ನಾರ್ಮಲ್ ಲೆವೆಲ್ ಒಂಚೂರು ಅನ್ಕಂಫರ್ಟೇಬಲ್ ಲೆವೆಲ್ ಪೋಂಡ ಮಾತ್ರ ಇರಗ ಅವು ಫ್ಯಾಟ್ ಲಾಸ್ ಪ್ರಾಸೆಸ್ ಸ್ಟಾರ್ಟ್ ಆಪ್ನ. ಬಟ್ ವಾಕಿಂಗ್ ಇಸ್ ದ ಬೇಸಿಕ್ ಥಿಂಗ್ ಪೀಪಲ್ ಡು. ಕೆಲವರು ಇಲ್ಲ ರೀ ನಾನು ವಾಕಿಂಗ್ ಮಲ್ಪೆ ಒಂಚೂರು ಕಮ್ಮಿ ತಿನ್ಪೆ ಆಯ್ತಾಂಡ್ ಏಪ ಇರಗ ಸ್ಟ್ರೆಂತ್ ಇಜ್ಜ ನಮ್ಮನ ಐತೆ ಪ್ರಾಯ ಅನಾಗ 60, 65, 70 ಅನಾಗ ನಂಗೆ ಲಕ್ಕದು ಕುಲ್ಲರೆ ಮತ್ತು ಬಂಗ ಆಪ್ನು. ದಟ್ ಮೀನ್ಸ್ ಯು ಆರ್ ಮೆಸ್ಡ್ ಅಪ್. ಇರ್ನೆಲ್ಲಡು ಇರ್ತೊಂದುಲ್ಲ ಅಜ್ಜಿ ಅಮ್ಮ ಡ್ಯಾಡಿ ಎರಡಾಕ್ಲೆ ಲಕ್ಕದ ಕುಲ್ಲರೆ ಬಂಗ ಅವನೊಂದು ದೇ ಮೆಸ್ಟ್ ಇಟ್. ನಮ್ಮನ ಲಕ್ಕದು ಉಂತಾರೆ ಅದು ಜಂಪ್ ಹಾಕಿರ ನಂಗೆ ಈಸಿ ಆವು, ಅಚ್ಪ ಎಲ್ಪ ಆಡಲ್ಲ ನಂಗೆ ಈಸಿ ಆವು. That shows that you are strong, and that happens through intense routine. Could be like gym. ಮಾತೆಲ್ಲ ಆಯ್ತಾಯ್ತಾ ಬ್ಯೂಟಿ ಉಂಡು. ಯೋಗದ ಬ್ಯೂಟಿ ಯೋಗದ ಹೊರಲು, ಡ್ಯಾನ್ಸ್ದೊಂಜಿ ಡ್ಯಾನ್ಸ್ ಬ್ಯೂಟಿ ಬೇತೆ, ಸ್ಪೋರ್ಟ್ಸ್ದ ಬ್ಯೂಟಿ ಬೇತೆ, ಜಿಮ್ದ ಬ್ಯೂಟಿ ಬೇತೆ. ಜಿಮ್ ಆಪ್ನ ಅವಲಾಪುಜಿ ಅವಲಾಪನ ಮೂಲಾವು ಫಿಸಿಕಲ್ ಫಿಟ್ನೆಸ್ ಇಂಪ್ರೂವ್, ಬಟ್ ಸ್ಟ್ರೆಂತ್ ಡೆವಲಪ್ಮೆಂಟ್, ಮಸಲ್ ಕ್ವಾಲಿಟಿ ಡೆವಲಪ್ಮೆಂಟ್, ಬೋನ್ ಡೆನ್ಸಿಟಿ ಡೆವಲಪ್ಮೆಂಟ್ ಆಯ್ತ ಬೆನಿಫಿಟ್ ಇರಿಗೆ ಆಪ್ನ ಜಿಮ್ ಒಂದೊಂದು ಜನರಿಗೆ ಪ್ರೌಡ್ಲಿ ಪನ್ಪೆ. ಸೊ ಆಯ್ಕದು ಸಮ್ ಆಕ್ಟಿವಿಟಿ ಟೇಕ್ ಅಪ್, ಸ್ಟಾರ್ಟ್ ಸಮ್ವೇರ್ ವಾಟ್ ಯು ಎಂಜಾಯ್. ಆಯ್ತಾ ಬಕ್ಕ ಜಿಮ್ ಬೋಡಾಂಡ ಜಿಮ್ ಬೋಂಡ ಅಂಡು. ಎಸ್ ಇತ್ತೊಂದು ಲಾಸ್ಟ್ ಪಾರ್ಟ್ ಆಫ್ ದ ಕಾನ್ವರ್ಸೇಷನ್. ಇಂದು ದಯಪಂಡ ಎನ್ನ ಐತೆ ನಮ್ಮ ಪಾಡ್ಕಾಸ್ಟ್ದ ಆಡಿಯನ್ಸ್ ಇತ್ತೆಂಗಲ್ ನೆಟ್ ತೂನಾಗ ಒಯ್ಟ್ ನಮ್ಮ ಅನಾಲಿಟಿಕ್ಸ್ ತೂನಾಗ 35-40+ ದ ಲೇಡೀಸ್ ಮೇಜರ್ಲಿ ಉಲ್ಲೇರು ಅಂಚ ಜೆಂಟ್ಸ್ ಉಲ್ಲೇರು. ಸೊ ಅಕಲ್ ಇತ್ತೆ ಒಂಜಿ ಈ ಪಾಡ್ಕಾಸ್ಟ್ ತೂದು ಯಾನ್ಲ ದಾಲ ಮಲ್ಪೊಡು ಒಂಜಿ ಮೋಟಿವೇಟ್ ಆಯರ್ ಫಿಟ್ನೆಸ್ ಮಲ್ಪೊಡು ಅಣ ದಾದ ಮಲ್ಪುನು ಐ ಆಮ್ ಅ ಹೋಮ್ ಮೇಕರ್ ಎಂಕ್ ಈತೆ ಟೈಮ್ ಉಪ್ಪುನು ಇಲ್ಲಡು ಉಪ್ಪೋಡು ಇಂಚ ಮಲ್ಪೊಡು ಅಂಚ ಮಲ್ಪೊಡು ಪಂಡ ಈರ್ನ ಒಂಜಿ ಬೇಸಿಕ್ ಟಿಪ್ ದಾದೆ ಫಾರ್ 35-40 year olds. Fitness is not a rocket science. Complicate or energy, it is very complicated. It is not complicated at all. Basically you have to start moving. ನಮ್ಮನ ಲೈಫ್ ಸ್ಟೈಲ್ ಎಂಚ ನಮ್ಮ ಲಕ್ಷ್ಯ ಜನರಲ್ ಐತೆ 30-45+ ಲೇಡೀಸ್ ಅಂದೇನ್ಲೆ ನಮ್ಮ ಲಕ್ಷ್ಯ ಹೌಸ್ ವೈಫ್ ಆಂಡ ಇಲ್ಲದಲ್ಲ ಬೇಲ್ಯಾಂಡ್ ಜೋಕಲ್ನ ಕಡಬಡೆ ಬಕ್ಕ ಇಂಕಲ್ನ ಇಲ್ಲಾಂಡು ಮುಗಿನ್ ಆ ಟೈಮ್ ಇಡ ನಿಕ್ಲು ಇಲ್ಲಡೆ ನಮ್ಮನ ಕೆಲ ರೂಟೀನ್ ಉಂಡು. ಬಾಡಿ ವೇಟ್ ರೂಟೀನ್ಸ್ ಉಂಡು ಮಲ್ಪೊಲಿ, ರೆಸಿಸ್ಟೆನ್ಸ್ ಬ್ಯಾಂಡ್ಸ್ ಅಂತ ತಿಕ್ಕೊಂಡು ಅವೆನ್ಯೂಸ್ ಮಲ್ಪೊಲಿ. ಇರೇ ಜಿಮ್ ಪೋಯರ ಒಂಚೂರು ನರ್ವಸ್ ಆಪರ್ ಪೋಯರ ಬೊಡ್ಚಿ ಡೋಂಟ್ ವರಿ, ಆಟ್ ಹೋಮ್ ಯು ಕ್ಯಾನ್ ಸ್ಟಾರ್ಟ್ ಸಮಥಿಂಗ್. ಓವಾಂಡ್ ಒಂಜಿ ಸರ್ಕಲ್ಡ್ ಇರ್ನ ಟ್ರೈನರ್ಶಿಪ್ಪು ಅತ್ತೆ ಏರಾಂಡ ಫಿಸಿಕಲ್ ಇನ್ಸ್ಟ್ರಕ್ಟರ್ ಅದಲ್ಲ ಫಿಟ್ನೆಸ್ ಕನ್ಸಲ್ಟೆಂಟ್ ಏರಾಂಡ್ ಇತ್ತಂಡ ಕಾಂಟ್ಯಾಕ್ಟ್ ದೆಮ್ ಫಾರ್ ಬೇಸಿಕ್ ರೂಟೀನ್ಸ್. ಒಂಜಿ ಹ್ಯಾಬಿಟ್ ಬಿಲ್ಡ್ ಮಲ್ಪಲೆ. ಆ ಹ್ಯಾಬಿಟ್ ಬಿಲ್ಡ್ ಆಯ್ಬೊಕ್ಕ ಇರೇಗ ಆಯ್ತು ಒಂಜಿ ರಿಸಲ್ಟ್ ಸಿಕ್ಕನಾಗ ಆಟೋಮ್ಯಾಟಿಕ್ ಯು ವಿಲ್ ಚೇಂಜ್ ದಟ್ ಮೈಂಡ್ ಸೆಟ್. ಬೊಕ್ಕ ಈರ್ನೊಂಜಿ ಪ್ರಿಫರೆನ್ಸ್ ಇಪ್ಪುಂಡು. ವೆನ್ ಯು ಆರ್ ಯಂಗರ್ ಯು ಆರ್ ಅ ಸ್ಪೋರ್ಟ್ಸ್ ಪರ್ಸನ್ ಆರ್ ಯು ಆರ್ ಅ ಡ್ಯಾನ್ಸರ್, ಸ್ಟಾರ್ಟ್ ಸಮಥಿಂಗ್. ಇರೇಗ ವೈಟ್ ಕಂಫರ್ಟೇಬಲ್ ಆಪುಂಡು ಆಯ್ತು ಸ್ಟಾರ್ಟ್ ಮಲ್ಪಲೆ. ಇತ್ತೆ ನಮ್ಮನ ಇವನ್ ಜೆಂಟ್ಸ್ ಫಾರ್ ದ್ಯಾಟ್ ಮ್ಯಾಟರ್ ನಮ್ಮ ಮಸ್ತ್ ಬಿಸಿ ಇಪ್ಪ ಎವ್ರಿ ಡೇ ಮಲ್ಪೊಡಂದು ಇಜ್ಜಿ. ದಿಸ್ ಇಸ್ ಒನ್ ಮೋರ್ ಪ್ರಾಬ್ಲಮ್. ಜಿಮ್ ಪೋಂಡ ಅದನ್ನು ಶುರು ಮಲ್ತನ ಎವ್ರಿ ಡೇ ಮಲ್ಪೊಡಂದು ಇಪ್ಪುಂಡು 3 times a week. ಕೆಲವೊಂದು ಒಂದೊಂದು ಪ್ರಾಬ್ಲಮ್ ಜನ ಟೈಮ್ ಇಜ್ಜಿ ಮಾರೆ ಬೇಲೆ ನಿದ್ರೆ ಟೈಮ್ ಇಜ್ಜಿ ಎಕ್ಸಸೈಸ್ ಹೋಲ್ತರು ಮಲ್ಪನ. ಆಲ್ ವಿ ನೀಡ್ ಈಸ್ 30 minutes. ಶರಣ್ ವ್ಯೂವರ್ಸ್ ನಂಗೆ ಪನ್ಪನ ಆಲ್ ವಿ ನೀಡ್ ಈಸ್ 30 minutes 3 to 4 times a week in the first 3 months or 6 months. ಆ 3 months to 6 months ಫೇರಿಯ ಡ್ಯೂರೇಷನ್ ಇಡು ವಾರ್ಡ್ 3 ದಿನ ಕೊರ್ಲೆ 30-40 ನಿಮಿಷ ವರ್ಕೌಟ್ ಮಲ್ಪಲೆ ಮೈಂಡ್ಫುಲ್ ಈಟಿಂಗ್ ದಿಲೆ. ದ ಟ್ರಿಕ್ ಇಸ್ ಫುಡ್. ಫುಡ್ ಒಂಜಿ ಕಂಟ್ರೋಲ್ ತಿಲೆ. ಕೆಲವು ನಮ್ಮ ಪನ್ನೆ ಐತೆ ಶುಗರ್, ಸ್ವೀಟ್, ಸಾಲ್ಟ್ಸ್ ಆ್ಯಂಡ್ ಆಲ್ ದ್ಯಾಟ್. ಅವೇನು ಮೈಂಡೆಡ್ ದೀದ್ ಅಪ್ರೋಚ್ ದಿಲೆ ಆಟೋಮ್ಯಾಟಿಕಲಿ ಇರಿಗೆ ರಿಸಲ್ಟ್ ತೋಜುಂಡು. ಬೊಕ್ಕ ಐಡ್ದು ಬರ್ಪುನ ಇನ್ನ ಹೆಲ್ತ್ ಬೆನಿಫಿಟ್ಸ್ ಉಂಡತೆ ಅವು ಲೈಫ್ ಟೈಮ್ ಓಲ್ಪಿದೆ ಹಾಕೊಂಡಲ್ಲ ತೂದು ಬೊಕ್ಕ ಜೋಕ್ಲೆಗ್ಲ ನಮ್ಮ ಇತ್ತೆ ನಮ್ಮನ ಪ್ರಾಬ್ಲಮ್ ಜೋಕ್ಲು ನಮ್ಮನ್ನು ತೂದು ಕಲ್ಪನಾ
ಆ ಹ್ಯಾಬಿಟ್ಸ್ ನಮ್ಮ ಚೇಂಜ್ ಮಾಡ್ಬೋದು. ನಮ್ಮ ಜಾಸ್ತಿ ಮೊಬೈಲ್ಡ್ ಕೊಲ್ಯ, ನಮ್ಮ ಒಟ್ರಾಸಿ ತಿನ್ನೊಂದಿಲ್ಲ, ನಮ್ಮ ಒಟ್ರಾಸಿ ಬರೋದಿಲ್ಲ, ನಮ್ಮನ್ನ ಸೋಷಿಯಲ್ ಲೈಫೇ ಜಾಸ್ತಿ ಒಂದೊಂದು ಅಕ್ಕಲದು ದವೇ ಕಲ್ಪನಾ. ಪ್ರಮೋಟ್ ದೆಮ್ ಇನ್ ಟು ಎಕ್ಸಸೈಸ್. ದಾಲ ಜನ ಜೋಕ್ಲಿಂಗ್ ಬುಡ್ಲೆ ಬಿದ್ದೆ, ಲೆಟ್ ದೆಮ್ ಪ್ಲೇ. ನಮ್ಮ ಎಂಚ ಮಿತ್ ಗ್ರೋ ಆಯ್ನ ಲೈಕ್ ವೆನ್ ವಿ ವರ್ ಸ್ಮಾಲ್ ವಿ ಯೂಸ್ ಟು ಪ್ಲೇ ಲಾಟ್ ಆಫ್ ಸೈಕ್ಲಿಂಗ್, ಜಂಪಿಂಗ್ ದ ವಾಲ್ಸ್, ಎಂಚಿನ ಮರ ಲಾಗುನ ಎಂಚಿನ ಲಗೋರಿ ನಮ್ಮ ಮರಕೋತಿ ಆಟ ನಮ್ಮ ಬಿಲ್ಡಿಂಗ್ ದ ಸೆಕೆಂಡ್ ಫ್ಲೋರ್ ಬೋದಿತ್ತು ಲಾಗುನ ಸ್ಯಾಂಡ್ ದ ಮಿತ್ ಎಂಚಿನ ಮಾತ. ಸೊ ಪ್ರಾಬ್ಲಮ್ ಇಸ್ ಬಟ್ ಪ್ಲೇ. ದ ಪೇರೆಂಟ್ಸ್ ಶುಡ್ ಎನ್ಕರೇಜ್ ದೇರ್ ಚಿಲ್ಡ್ರನ್ ಟು ಪ್ಲೇ. ಇದೇ ಜನರಲ್ ಕಡೆ ಬಿಟ್ಟರೆ ಕ್ಲಬ್ ಜಾಯಿನ್ ಮಲ್ಪಾಲೆ. ಬ್ಯಾಡ್ಮಿಂಟನ್ ಕ್ಲಬ್, ಕ್ರಿಕೆಟ್ ಕ್ಲಬ್, ಫುಟ್ಬಾಲ್ ಕ್ಲಬ್, ಸಮ್ ಕ್ಲಬ್, ಫಿಸಿಕಲ್ ಆಕ್ಟಿವಿಟಿ ಬೋರ್ಡು ಇತ್ತೆ. ನಮ್ಮನ್ನ ಯಂಗ್ ಗರ್ಲ್ಸ್ ಇನ್ ದ 16s or 17s ದೇ ಡೆವಲಪ್ PCOD, PCOS. ವೈ? ಬಿಕಾಸ್ ಆಫ್ ಲ್ಯಾಕ್ ಆಫ್ ಆಕ್ಟಿವಿಟಿ. ನನ್ನೊಂದು ಮೈಂಡ್ ಸೆಟ್ ಪೊಂಡಲ್ಲ ಅಂಚ ಏನಿತ್ತು ಜಾಸ್ತಿ ತಿಂಡ ಏನ ಫಿಗರ್ ಅಲ್ಲವ ಏನ ಹಿಪ್ ಟು ವೇಸ್ಟ್ ರೇಷಿಯೋ ಒಂದು ಮಾತಿಪ್ಪುಂಡು ಅವು ಹಾಲು ಹಾಪುಂಡ ಅಂತ ನಮ್ಮ ತಿಂಜಾಂಡಲ್ಲ ನಂಗೆ ಪ್ರಾಬ್ಲಮೇ. ವೆನೆವರ್ ಯು ಥಿಂಕ್ ಐ ವಿಲ್ ನಾಟ್ ಈಟ್, ಒಂದೊಂದು ಟೆಂಡೆನ್ಸಿ ಉಂಡು ನಾನು ಜಾಸ್ತಿ ತಿನ್ನ ಮರ ವೆಯ್ಟ್ ಗೇನ್ ಹಾಕೊಂಡು ನಾನು ಖಾಲಿ ಒಂದೇ ಸರ್ತಿ ತಿನ್ಪನ ಮಧ್ಯಾಹ್ನ ಜಾಸ್ತಿ ಅಂತ ತಿನ್ಪುಜಿ ಅವಳ ಪ್ರಾಬ್ಲಮೇ. ಯುವರ್ ಬಾಡಿ ಗೆಟ್ಸ್ ಇನ್ ಟು ಎನರ್ಜಿ ಸೇವ್ ಮೋಡ್. ಈರ್ ಅಪರೂಪ ವರ್ಕೌಟ್ ಮಾಡ್ತಾರೆ, ಅಪರೂಪ ಕಮ್ಮಿ ತಿನ್ಯಾರು ಈರ್ನ ಬಾಡಿದಾದೇನೊಂದು ನಿಂಬೆ ಅಪರೂಪ ವರ್ಕೌಟ್ಲ ಮಾಡ್ತಂದಿಲ್ಲೇ ನಿಂಬೆ ಹೊರ ತಿನ್ಪುಜೆ. ಸೊ ಪ್ರತಿ ಟೈಮ್ ಇರ್ ತಿನ್ನಾಗ ಇರ್ನ ಬಾಡಿದಾದ ಮಾಡ್ಕೊಂಡು ಇಟ್ ವಿಲ್ ಸೇವ್ ಆಲ್ ದ್ಯಾಟ್ ಫುಡ್ ಆಸ್ ಅ ಸ್ಟೋರ್ಡ್ ಫ್ಯಾಟ್ ಎನರ್ಜಿ. ದಾಗ ಇಂಬೆ ಏಪ ವರ್ಕೌಟ್ ಮಲ್ಪೆ ಇಂಬೆ ಏಪ ತಿನ್ಪಜಿ ಎಂಕೆ ಗೊತ್ತಜಿ ಇಂಬೆ ತಿಂತಿನ ಮಾತೆ ನಾನು ಸ್ಟೋರ್ ಮಲ್ತಿಪ್ಪೆ ಅಂದ್ರೆ ಸ್ಟೋರ್ ಮಲ್ತೊಂದು ಇಪ್ಪುಂಡು. ಬೊಕ್ಕೆನ ಇನ್ನ ಸ್ಟ್ರೆಸ್ ಲೆವೆಲ್ ಇನ್ನ ತಿನ್ಪುನ ಮಾತ ಫ್ಲಕ್ಚುಯೇಷನ್ಸ್ ಅಂಡ್ ಇನ್ನ ಕಾರ್ಟಿಸೋಲ್ ಹಾರ್ಮೋನ್ಸ್ ಅಂದುಂಡು ಐಡ್ದಿರಿಗೆ ದಾದ ಹಾಕೊಂಡು ಇನ್ನ ಸ್ಟೋರೇಜ್ ಆಫ್ ಯುವರ್ ಫ್ಯಾಟ್ ಬಿಕಮ್ಸ್ ಇವನ್ ಮೋರ್ ಲಾರ್ಜ್ ಸ್ಕೇಲ್. ದೆನ್ ಕಮ್ಸ್ ಯುವರ್ PCOD, PCOS ಅಂಡ್ ಆಲ್ ದ್ಯಾಟ್ ಇಶ್ಯೂ. ಸೊ ಜನಕಲ್ನ ಮೈಂಡ್ ಸೆಟ್ ದಾದೆ ತಿನ್ರಬಲ್ಲಿ ಅವ ಮಾತ ತಿನ್ನೋಡೆ ಈಟ್ ವಾಟ್ ಯು ನೀಡ್. So I recommend everybody to take up this 3 times a week minimum. Some activity, whatever they enjoy. It could be dance, sports, early morning brisk walk. Malplay. Aita bakka olirege edda guidance tikkundu patonle. Yera na fitness council aklen patonle aklen namit bharosa dile ಮೂಜಿ ತಿಂಗಳು ಆದಿ ತಿಂಗಳು ಕೊರ್ಲೆ ಐತೊಟ್ಟಿಗೆ ಕಲ್ತೊನ್ಲೆ. ಇದಿತ್ತೆ ಮೂಜಿ 4 ತಿಂಗಳು ಇರ್ಲ ಮಸ್ತ್ ಕಲ್ತಾರ ಎನ್ನ ಟಾರ್ಗೆಟ್ ಇರ್ನೊಟ್ಟಿಗೆ ಒಂಜುಂಡು ಬೈ ದಿಸ್ ಇಯರ್ ಎಂಡ್ ಈ ಜರ್ನಿನ ಒರಿಯೇ ಅದು ಇದಿರ್ಬೋದು. ಈ ರೇಂಗ್ ಫೋನ್ ಮಲ್ಪೋ ನೋಡು ರೋನ್ ಎನ್ನ ಇಂಥ ವರ್ಕೌಟ್ ಪ್ಲಾನ್ ಒಂದು ಎಂಚ ಗ್ರೇಟ್ ಮಾರ ಅಂತ ನೋಡಿ. ಸೊ ದ್ಯಾಟ್ ಈಸ್ ದ ಮೈಂಡ್ ಸೆಟ್ ದ್ಯಾಟ್ ಎವ್ರಿಬಡಿ ಶುಡ್ ಡೆವಲಪ್. ಓಲ್ ಪೋಪಾರು ಅವೇನು ಅವ್ಳು ಕಲ್ತೊನ್ಲೆ ದ್ಯಾಪಣ ಅವೇನು ಇರ್ಬೇಕ ಇರಲೆ 4 ಜನ ಗೀರ್ ಯು ವಿಲ್ ಟೆಲ್ ಯುವರ್ ಫ್ರೆಂಡ್ಸ್. ದಟ್ ಈಸ್ ಹೌ ವಿ ಕ್ಯಾನ್ ಬಿಕಮ್ ಅ ಬೆಟರ್ ವರ್ಲ್ಡ್, ಹೆಲ್ದಿಯರ್ ವರ್ಲ್ಡ್. We can see less of people ending up in the hospitals and with many chronic diseases. So avu onji nang kanda bari fitness da apundu ಡೆಫಿನೆಟ್ಲಿ ಆಪುಂಡು. ಈರೆಗೆ ಐತ ಫೀಲ್ ಆಲ್ರೆಡಿ ತಿಕ್ಕದುಂಡು ಹೆಲ್ತ್ ವೈಸ್. ಹಿಂಗೆ ಬಾರಿ ಖುಷಿ ಆಗುಂಡು. ಅವೇ ವಿ ಆರ್ ಕಮಿಂಗ್ ಟು ದಿ ಎಂಡ್ ಆಫ್ ದ ಪಾಡ್ಕಾಸ್ಟ್. ಥ್ಯಾಂಕ್ ಯು ಸೋ ಮಚ್. ಈರೆಕ್ ಇಡೆಮುಟ ಬತ್ತಿನೈಕ್ ಅಂಚಾನೆ ನಮ್ಮ ಈ ಜರ್ನಿಗೆ ಒಂಜಿ ಹೆಲ್ಪ್ ಮಲ್ತಿನೈಕ್ ಆ ಒಂಜಿ ಮೈಂಡ್ ಸೆಟ್ ಚೇಂಜ್ ಮಲ್ತಿನೈಕ ಒಂಜನ್ನ ತಲೆತೊಲೆ ಪಾಡ್ನೈಕ ಆ ಫಿಟ್ನೆಸ್ ಅನ್ನು ಫಾಲೋ ಮಾಡ್ಬೋಡು. ಇತ್ತೆ ಹಿಂಗೆ ಫುಡ್ ತೂನಗಾನೆ ಒಂಜಿ ಅಂದಾಜಿ ಹಾಕೊಂಡು ಒಂದು ತಿನ್ನೋಡು, ಒಂದು ತಿಂದ್ರೆ ಬಲ್ಲಿ ತಿಂಡಲ್ಲ ಈತೆ ತಿನ್ನೋಡು, ಈ ಕ್ವಾಂಟಿಟಿ ಇಡು ತಿನ್ನೋಡು. ಅವು ಪೂರ ಖುಷಿ ಆಪುಂಡು. ಆ್ಯಕ್ಚುಲಿ ಅವು ಪೂರ ಕಲ್ತಿ ಪಕ್ಕ ಖುಷಿ ಆಪುಂಡು. ಒಂಜಿ ಸೈನ್ಸ್ ಕಲ್ತಿಲಕ ಆಪುಂಡು ಕೂಡ. ಬಟ್ ಪ್ರಾಕ್ಟಿಕಲಿ ಇನ್ನೆಂತು ನಾಗ ಒಂದು ತಿನ್ನೋಡು, ಒಂದು ಬೊಡ್ಚಿ ಈತ ತಿನ್ನೋಡು, ಒಂದು ತಿಂಡ ಈತ ಮಲ್ಪೋಡು ಇಂಚ ಅಂಚ ಪೂರ ಅವೈಕೊಂಜಿ. ಥ್ಯಾಂಕ್ ಯು. ಆ ಮೈಂಡ್ ಸೆಟ್ ಪಾಡ್ನೇಕ ಹಿಂಗೆ ಇತ್ತಲ್ಲಿ ನೆನಪುಂಡು. ಯಾನ್ January 1 ಈರೇನು ಮೀಟ್ ಅನ್ನಾಗ ಯಾನ್ ಸ್ಟೇಟ್ ಇತ್ತೆ ಅಂದು ಅಡೆಡ್ದು ಇತ್ತೆ ತೂನಂಗೆ ಹಿಂಗೆ ಭಾರಿ ಖುಷಿ ಆಪುಡು. ಎನ್ನ ಒಂಜಿ ಮಿರಡು ತೂಯಾರೆ ಮಸ್ತ್ ಖುಷಿ ಆಪುಂಡು. ಎನ್ನ ಡ್ರೆಸ್ ಪೂರ ಇತ್ತೆ ಲೂಸ್ ಆಪುಡು, ಈಗ ಬೇತನೆ ಶಾಪಿಂಗ್ ಆವಡು ಆ್ಯಂಡ್ ಮಸ್ತ್ ಖುಷಿ ಆಪುಂಡು. ಇತ್ತಂಜಿ ಶರ್ಟ್ ಪೂರ ಪಾಡ್ಕಾಸ್ಟ್ ಪೂರ ಕುಲ್ನಂಗೆಲ್ಲ ಖುಷಿ ಆಪುಂಡು. ಜನಕಲ್ಲಿ ತೂಪಿನಕ್ಲ ಪನ್ಪೇರು ಇತ್ತು ಶೋಕ್ ತೋಜೋ ಮಾರೆ ಅದೇನೆ ಮೇಂಟೈನ್ ಮಲ್ಪ ಒಂದು ಪೂರ ಪನ್ಪೇರು. ಸೊ ಓವರ್ ಆಲ್ ವೆರಿ ಗುಡ್. ಹೆಂಗೆ ಭಾರಿ ಖುಷಿ ಆಂಡ್ ಐಕ್ ಈರೆಗೆ ಥ್ಯಾಂಕ್ ಯು. ಅಂಚನೆ ಇರ್ ಓಪನ್ ಆಯ್ತು ತುಂಬ ಒಂಜಿ ಗಿಫ್ಟ್ ಉಂಡು ಈರೆಗೋಸ್ಕರ. ಕ್ರಾಫ್ಟ್ ಸೈಂಟಿಸ್ಟ್ ಅನ್ವಿತಾ ಆಚಾರ್ಯ ಅನೈತಿರ ಪಾಪ ನಿದ್ರೆಡುಲ್ಲೇರ ಅಂದ್ ಇರೆಗೋಸ್ಕರ ಯು ಕ್ಯಾನ್ ಅನ್ಪ್ಯಾಕ್ ದಿಸ್ ಹಿಯರ್ ರೈಟ್ ನೌ. ಯಾ ವಾವ್ ಒಂದಾದನ ಸ್ಪೆಷಲ್ ಇಪ್ಪಂಜನದೆ ಸ್ಪೆಷಲ್ ರೈಟ್. ನಮ್ಮ ಗೆಸ್ಟ್ ನಕ್ಲೆ ಬರಪ್ಪ ನಮ್ಮನ ಬೇಲೆ ಆಯ್ತು ಶರಣ್. ಉಂಡು ನಮ್ಮನ ಟಾರ್ಗೆಟ್ ಮುಗಿದು ಜಿ. ಎನ್ನ ಲೈಫ್ ಲವ್ ತ ರಿಲೇಶನ್ಶಿಪ್ ಇಜ್ಜಿನಲ್ಲ ಈರ್ನೊಟ್ಟಿಗೆ ಒಂಜಿ ರಿಲೇಶನ್ಶಿಪ್ ಕಮಿಟ್ಮೆಂಟ್ ಡೆಫಿನೆಟ್ಲಿ. ಆಲ್ರೈಟ್, ಲೆಟ್ಸ್ ಸಿ ವಾಟ್ ಶರಣ್ ಗಾಟ್ ಫಾರ್ ಮೀ. మరి ಕ್ಯೂರಿಯಾಸಿಟಿ ದಾದ ಗೊತ್ತಾರಂತ ನಮ್ಮ 100K ಎಲ್ಲ ಸೆಲೆಬ್ರೇಟ್ ಮಾಡಿದೆ ಜಿಮ್ ಮಾಡಿ. ಓ
ಯಾ ಕರೆಕ್ಟ್ ಅಪ್ಪ ಒಂಜಿ bite cake 100 ಕೈನ ನಮ್ಮನ ಜಿಮ್ಮದ ಟೈಮ್ ಅದೇ ಓ ದಟ್ಸ್ ರಿಯಲಿ ನೈಸ್ ಆಫ್ ಯು ಬ್ರೋ ವಾವ್ ನೈಸ್ ಒಂದು ಥ್ಯಾಂಕ್ ಯು ಎಂಕ್ಲ ಮೇರ್ ಕೊಡ್ತಿನ ಫಸ್ಟ್ ಗಿಫ್ಟ್ ಡ್ರೀಮ್ ಕ್ಯಾಚರ್ ಮಸ್ತ್ ಲಕ್ಕಿ ಆದುಪ್ಪು ನೈಸ್ ಒನ್ ಡ್ರೀಮ್ ಐಟ್ ಕ್ಯಾಚರ್ ಮಸ್ತ್ ವೆರಿ ಉಂಡು ನೈಸ್ ಸೈನ್ಸ್ ಉಂಡು ಐ ಐಟ್ಲ ವುಡ್ ಲೈಕ್ ಟು ನೋ ಮೋರ್ ಅಬೌಟ್ ದಿಸ್ ಐಕ್ ಆಡ ಇದಕ್ಕೇನಲ್ಲಿ ಐಟ್ ಬರ ಕೆಲವು ಸೈನ್ಸ್ ಉಂಡು ಬಾರಿ ಪೊರ್ಲುಂಡು ಮಾತ್ರ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ಬೀಯಿಂಗ್ ಆನ್ ಅ ಶೋ ಪೋಪ್ನೈಡ್ ದುಮ್ಮದಾಲ ಪಂಡ ಜನಕ್ಲೆಗ್ Coconut Dumbu, yes. First of all, Sharan, thank you. Because first of all, to decide to change yourself takes a lot of guts. So, here our decision maltar. So, I'm extremely thankful for you and to your dedication. Onde near continue malple. Enk namana jimmudula onjundu. Nama onje ಏನನ್ನ ಟ್ರಾನ್ಸ್ಫಾರ್ಮೇಷನ್ maltinda enkulu guru ಆ ಟ್ರಾನ್ಸ್ಫಾರ್ಮೇಷನ್ ಆಯ ನಮ್ಮನ ಶಿಷ್ಯ ಬೊಕ್ಕ ಬಾಡಿ ಬಿಲ್ಡಿಂಗ್ ಲೆವೆಲ್ಡ್ ಅವು ಬೇತೀನಿ ಅವು ಗುರು ನಂಗೆ ದೇವರ ಲೆಕ್ಕ ಬಟ್ ಎನ್ನ ಎಕ್ಸ್ಪೆಕ್ಟೇಷನ್ ಅವತ್ತು ಯಾನ್ ಇರೆಗೆ ದಾದ ಮೂಜಿ 4 ತಿಂಗಳು ಪಂದು ಕೊಡ್ತೆ ಇರೆಗೆ ದಾದ ರಿಸಲ್ಟ್ ಬೈದುಂಡು ಅವೆ ನೀರು ನನ್ನ ಆಜಿ ಎನ್ಮ ತಿಂಗಳು ಅವೆ ನನ್ನಲ್ಲ ನಮ್ಮ ಶಾಪ್ ಮಲ್ಪರಂಡು ಬೊಕ್ಕ ಅವೆ ನೀರು ಲೈಫ್ ಟೈಮ್ ಅವೆ ನೀರು ಎತ್ತಂದೇವುಡು ನಮ್ಮ 10-15-20 ವರ್ಷ ಆಂಡಲ್ಲ ಈನ ಫಿಟ್ನೆಸ್ ಲೆವೆಲ್ ಟಾಪ್ ನಾಚ್ ಇಪ್ಪಡು ಒಂಚೂರು ನಾಲ್ ನನಗೆ ಜಂಚಿಂಚಿ ಓಕೆ ಬಟ್ ನಮ್ಮ ನಾರ್ಮಲ್ ವೆಯ್ಟ್ ಹಿಡಿದು ನನ್ನ ಕೂಡ ಒಬಿಸಿಟಿ ಬರ್ರವಲ್ಲಿ ಅಂದು ಅವಂಜಿ ಏನ ಗೋಲ್ ಉಪ್ಪುಂಡು ಒಬೆಸಿಟಿ ಈಸ್ ಅ ಪ್ರಾಬ್ಲಮ್ ಈರು ಒಬೆಸಿಟಿ ಬರ್ರೇಜ್ ಈರು ಬಂದಾಗ ಏನಡ ಒಬಿಸ್ ಲೆವೆಲ್ ಇತ್ತಾರೆ ಇತ್ತೆ ನಾರ್ಮಲ್ ವೆಯ್ಟ್ ಉಳ್ಳಾರು ಈ ನಾರ್ಮಲ್ ವೈಟ್ನ ಈ ವೆಯ್ಟ್ ನೀರು ಕಂಟಿನ್ಯೂಸ್ ಮಾಡ್ತದೆ ಲೈಫ್ ಟೈಮ್ ಜೋಡು ಅವು ಹೆಂಗೆ ಕೊಂಚ ಗುರುದಕ್ಷಿಣೆ ಲೆಕ್ಕ ಓ ಎಸ್ ಈರು ಆ ಫಿಟ್ನೆಸ್ನ ಎದುರು ದತ್ತೊಂದು ಪೋಲೆ ಇರೇನು ತೂದು ಈರ್ನ ಫಾಲೋವರ್ಸ್ ಈರ್ನ ವ್ಯೂವರ್ಸ್ ಈರ್ನ ಫ್ಯಾಮಿಲಿ ಈರ್ನ ಫ್ರೆಂಡ್ಸ್ ಇರಡ್ದು 10 ಜನಲ ಚೇಂಜ್ ಆಂಡ ನಂಗೆ ಐಡ್ದು ಮಲ್ಲ ದಾಲೇಜ್ ಎನ್ನ ಕಂಪ್ಲೀಟ್ ಪ್ಯಾಷನ್ ಎಂಕಲ್ನ 1 more rep ಜಿಮ್ದ ನಮ್ಮನ 1 more rep ಟೀಮ್ ಎಂಕಲ್ನ ಮಾತಿನಲ್ಲ ಪ್ಯಾಷನ್ ಒಂಜೆ ಫಿಸಿಕಲ್ ಟ್ರಾನ್ಸ್ಫಾರ್ಮೇಷನ್ ಅಬ್ಬೊಡ್ದು ನಮ್ಮನ್ನ ಕಾಂಪಿಟೇಟಿವ್ ಬೇತೆ ಉಂಡು ಬಟ್ ನಮ್ಮನ್ನ ಹೈಯೆಸ್ಟ್ ಪ್ರಿಫರೆನ್ಸ್ ಫಿಸಿಕಲ್ ಟ್ರಾನ್ಸ್ಫಾರ್ಮೇಷನ್ ಬೆಟರ್ ಹೆಲ್ತ್ ಬೆಟರ್ ಬಾಡಿ ರೀಕಾಂಪೋಸಿಷನ್ ಎರೆಗ್ಲ ಬಾಡಿ ಒಂದು ಬಾಡಿ ಶೇಮಿಂಗ್ ಪನ್ಪನತ್ತು ಏರ್ಲ ಒಂದು ಮಲ್ ಪಡ್ಸಿಕ್ಕಿ ಏನೋ ಎಂಕುಲು ಫ್ಯಾಟ್ ಆಗಿ ಕುಡ್ಲೇದಾದ ಪ್ರಾಬ್ಲಮ ಒಂದು ಎಂಚ ಬನ್ನಾಗ ಅವರಿಗೆ ಕುರ್ಚಲೆ ಈ ಪರ್ಪುನ మరి ಪರ್ನಾಗ ಬಾರಿ ಕಾಮಿಡಿ ಆಪುಂಡು ಈ ಪರೊಂದು ಇಪ್ಪಲ ಅನ್ಪಂಡ ಹೀಸ್ ಗಾನ್ ಸಿಮಿನಲ್ಲಿ ಒರೇ ತೋರ ಇತ್ತಂಡ ಅತ್ತು ಓರ್ವೇಟ್ ಇತ್ತಂಡ ಈ ತೋರನೆ ಪೊರ್ಲು ತೋರನೆ ಇಪ್ಪಲ ಬಂಡಾಗ ಇಟ್ ಈಸ್ ರಾಂಗ್ ಈರ್ನ ಹೆಲ್ತ್ಗೆ ಅವ ಪ್ರಾಬ್ಲಮ್ ಸೊ ಇಫ್ ಎಟ್ ಆಲ್ ಯು ಬಿಲಾಂಗ್ ಟು ಅಬೌವ್ ನಾರ್ಮಲ್ ವೆಯ್ಟ್ ಮೇಕ್ ಅ ಚೇಂಜ್ ಒಂಜಿ ಸ್ಟೆಪ್ ದತ್ತೊನ್ಲೆ ಈರ್ನ ಲೈಫ್ಗೆ ಈರ್ನ ಹೆಲ್ತ್ಗೆ ಈರ್ನ ಫ್ಯಾಮಿಲಿಗೋಸ್ಕರ ಆ ಸ್ಟೆಪ್ ದತ್ತೊನ್ಲೆ 10 ವರ್ಷ ನಮ್ಮ ಜಾಸ್ತಿ ಇಪ್ಪ ಹೆಲ್ದಿ ಇಪ್ಪ ಎಲ್ಪತ್ತೈನ್ ಏಜ್ ಅಂಡಲ್ಲ ನಮ್ಮ ಎಲ್ಲೆ ವಿ ಶುಡ್ ಬಿ ಏಬಲ್ ಟು ಡೂ ಅವರ್ ಓನ್ ಜಾಬ್ ನಮ್ಮನ್ನ ಜೋಕುಲು ಕುಕ್ ಮಲ್ತು ಕೊರ್ಪೇರು ಅತ್ತು ಅಕ್ಕುಲ್ ಎಂಕಲ್ನ ಕೇಟೆಕ್ ಮಲ್ಪೇರು ಅವು ಭರವಸೆ ಇಪ್ಪಡು ಗುಡ್ ಬಟ್ ಐತಮಿತ್ ಡಿಪೆಂಡ್ ಆದಿಪ್ಪರ ಬಲ್ಲಿ ಯು ಶುಡ್ ಬಿ ಏಬಲ್ ಟು ಡೂ ಯುವರ್ ಓನ್ ಥಿಂಗ್ಸ್ ಏಜ್ ಆದಲ್ಲ ನಮ್ಮನ ಬೇಲೆ ನಮ್ಮ ಮಲ್ತದು ಎಲ್ಲೇ ಓಲಾಂಡ ಪ್ರಪಂಚದ ಪರ್ಯಟನೆ ಮಲ್ತನಿತ್ತಲ್ಲ ನಂಗೆ ಪೋದು ಪೋಪನದು ಕಾನ್ಫಿಡೆನ್ಸ್ ಬೋಡು ದಟ್ ಹ್ಯಾಪನ್ಸ್ ಓನ್ಲಿ ವೆನ್ ಯು ಆರ್ ಸ್ಟ್ರಾಂಗ್ ಸೊ ಇಟ್ಸ್ ವೆರಿ ಇಂಪಾರ್ಟೆಂಟ್ ಯು ಡೆವಲಪ್ ಯುವರ್ ಸ್ಟ್ರೆಂತ್ ಕೀಪ್ ಸ್ಟ್ರಾಂಗ್ ಆ್ಯಂಡ್ ಸೇಮ್ ಥಿಂಗ್ ಗೋಸ್ ಟು ಯು ಕೀಪ್ ಸ್ಟ್ರಾಂಗ್ ಫಾರ್ ಎವರ್ ಎಸ್ ನಿಂಗಳ ಪೂರ ಸಪೋರ್ಟ್ ಇತ್ತಂಡ ನಮ್ಮ ಒಂದೇನು ಕಂಟಿನ್ಯೂ ಮನ್ಪಲ್ಲಿ ಹೆಂಗೆ ಇಷ್ಟ ಅಂಡ್ ಈ ಒಂಜಿ ಲೈಫ್ ಸ್ಟೈಲ್ ಯಾನ್ ಡೆಫಿನೆಟ್ಲಿ ಕಂಟಿನ್ಯೂ ಮನ್ಪೆ ಇದಕ್ಕೆ ಥ್ಯಾಂಕ್ ಯು ಮುಲ್ಪ ಮುಟ್ಟ ಬತ್ತದು ಇದು ಜನಕ್ಲೆಗ್ಲ ನಮ್ಮ ಒಂಜಿ ಟ್ರಾನ್ಸ್ಫಾರ್ಮೇಷನ್ ಥ್ರೂ ಫಿಟ್ನೆಸ್ ಜನಕ್ಲೆಗ್ ಶೇರ್ ಮಾಡ್ತೀನಿ ಥ್ಯಾಂಕ್ ಯು ಥ್ಯಾಂಕ್ ಯು ಥ್ಯಾಂಕ್ ಯು ಸರ್ ಥ್ಯಾಂಕ್ ಯು ವೆರಿ ಮಚ್